ನಮಸ್ಕಾರ ವೀಕ್ಷಕರೇ, ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಕಾರ್ಯಕ್ರಮ ಒಂದು ವಿಶೇಷವಾಗಿರುವಂತಹ ವಿಭಿನ್ನವಾಗಿರುವಂತಹ ಒಬ್ಬ ಸಾಧಕನ ಬಗ್ಗೆ, ಅದೇ ರೀತಿ ನಮ್ಮ ಸಮಾಜದಲ್ಲಿ ಎಲ್ಲರಿಗೂ ಕೂಡ ಮಾದರಿಯಾಗಿರುವಂತಹ ಒಬ್ಬ ವ್ಯಕ್ತಿಯ ಬಗ್ಗೆ. ಸಮಾಜ ಸೇವಕ ಅನ್ನುವಂಥ ಹೆಸರೇನಿದೆ ಸ್ವಲ್ಪ ಓಲ್ಡ್ ಆಗುತ್ತೆ, ಯಾಕಂದ್ರೆ ಇವರ ವ್ಯಾಖ್ಯಾನವನ್ನ ಕೊಟ್ರೆ, ಯಾಕಂದ್ರೆ ಇವರು ಮಾಡಿರುವಂತಹ ಕೆಲಸ ಅಂಥದ್ದು ಅನ್ನುವಂಥದ್ದು. ಇಡೀ ನಮ್ಮ ತುಳುನಾಡಿಗೆ ಹೆಮ್ಮೆ ತಂದಂತಹ ಯುವಕ ಈತ. ಅದೇ ರೀತಿ ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನುವಂತಹ ಒಂದು ಮಾತೇನಿದೆ, ಆ ಮಾತು ಈಗ ಸತ್ಯ ಆಗಿದೆ ಅನ್ನುವಂಥದ್ದು ಕರಾವಳಿ ಭಾಗದ ಜನರು ಹೇಳ್ತಾ ಇದ್ದಾರೆ. ಅದೇ ರೀತಿ ಕರಾವಳಿ ಭಾಗದ ಅನೇಕ ನೂರಾರು ಮುದ್ದು ಮಕ್ಕಳು ಅನಾರೋಗ್ಯಕ್ಕೆ ತುತ್ತಾದಾಗ ಅವರ ನೋವನ್ನ ಅಳಿಸಿದಂತಹ, ನಗುವನ್ನ ಅರಳಿಸಿದಂತಹ ಒಬ್ಬ ಅದ್ಭುತವಾಗಿರುವಂತಹ ಹೃದಯವಂತ ಈತ. ಅದೇ ರೀತಿ ನಮ್ಮ ತುಳುನಾಡಿನ ಕಂಪನ್ನ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಪಸರಿಸಿದಂತಹ ಅದ್ಭುತವಾಗಿರುವಂತಹ ಸಾಧಕ ಈತ. ಹೆಮ್ಮೆಯಾಗುತ್ತೆ ಈತನ ಬಗ್ಗೆ ಹೇಳಲಿಕ್ಕೆ. ಅಶಕ್ತರ ಬೆಳಕು ಅನ್ನುವಂತಹ ಟೈಟಲ್ ಅನ್ನು ನಾವು ಕೊಟ್ಟಿದ್ದೇವೆ. ಅಶಕ್ತರ ಬೆಳಕು ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾ. ಅಶಕ್ತರ ಬೆಳಕು ಅಂತ ಬಂದಾಗ ಪ್ರತಿಯೊಬ್ಬರ ಬದುಕಿನಲ್ಲಿ ಕತ್ತಲು ಕವಿದ ಮೇಲೆ ಬೆಳಕು ಬಂದೇ ಬರುತ್ತೆ. ಆ ಬೆಳಕನ್ನ ಪ್ರಥಮವಾಗಿ ಕೊಡುವಂಥವನು ಸೂರ್ಯ ಅನ್ನುವಂಥದ್ದು. ಆ ಸೂರ್ಯನಿಗೆ ಇನ್ನೊಂದು ಹೆಸರಿದೆ, ರವಿ ಅನ್ನುವಂಥದ್ದು. ಈ ರವಿ ಉಡುಪಿಯ ರವಿ, ಕಟಪಾಡಿಯ ರವಿ, ನೂರಾರು ಮುದ್ದು ಮಕ್ಕಳ ಮುಖದಲ್ಲಿ ನಗುವನ್ನ ಮೂಡಿಸಿದಂತಹ ಒಬ್ಬ ಅದ್ಭುತವಾಗಿರುವಂತಹ ಹೃದಯವಂತ. ಈತನ ಬಗ್ಗೆ ನಮ್ಮ ಇಡೀ ಕರಾವಳಿಗೆ ಗೊತ್ತಿದೆ, ಸಮಾಜಕ್ಕೆ ಗೊತ್ತಿದೆ, ಇದೀಗ ಇಡೀ ನಮ್ಮ ದೇಶಕ್ಕೆ ಗೊತ್ತಾಗಿದೆ ಒಂದು ಅದ್ಭುತವಾಗಿರುವಂತಹ ಅಂತಾರಾಷ್ಟ್ರೀಯ ಮಟ್ಟದ ರಿಯಾಲಿಟಿ ಶೋ ಮೂಲಕ. ಈ ಎಲ್ಲಾ ವಿಚಾರದ ಬಗ್ಗೆ ಮಾತಾಡಬೇಕು. ಒಂದು ಕ್ವಿಕ್ ರೌಂಡ್ ಅಪ್ ಬರ್ತಾ ಇದೆ. ಯಾರು ಈ ಬೆಳಕು, ಯಾರು ಈ ರವಿ, ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಕರಾವಳಿಯಲ್ಲಿ ಜನಸೇವೆ, ಸಮಾಜ ಸೇವೆ ಎಂದಾಗ ಮೊದಲು ಮುನ್ನೆಲೆಗೆ ಬರುವ ಹೆಸರು ರವಿ ಕಟಪಾಡಿ. ಸ್ವಂತಕ್ಕೆ ಒಂದು ಸೂರನ್ನ ಕಟ್ಟಿಕೊಳ್ಳದೇ ಇದ್ರೂ ಈ ಯುವಕ ಲಕ್ಷಾಂತರ ರೂಪಾಯಿ ಹಣವನ್ನ ಜನರಿಂದ ಸಂಗ್ರಹಿಸಿ ಬಡವರ ಮಕ್ಕಳ ಚಿಕಿತ್ಸೆಗೆ ನೆರವು ನೀಡಿದ್ದಾರೆ. 2014-15ನೇ ಸಾಲಿನಲ್ಲಿ ತನ್ನ ಈ ಸೇವಾ ಚಟುವಟಿಕೆಯನ್ನ ಆರಂಭಿಸಿದ ರವಿ ಕಟಪಾಡಿ ಈವರೆಗೆ ಒಟ್ಟು 54 ಲಕ್ಷಕ್ಕೂ ಅಧಿಕ ಹಣವನ್ನ ಬಡವರಿಗೆ ಹಂಚಿದ್ದಾರೆ. ಹಾಗಂತ ಇವರೇನು ಕೋಟ್ಯಾಧಿಪತಿಯಲ್ಲ. ಹೊಟ್ಟೆಪಾಡಿಗಾಗಿ ಕೂಲಿ ಕೆಲಸ ಮಾಡುವ ರವಿ ಕಟಪಾಡಿ ಉಡುಪಿಯ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಸಂದರ್ಭದಲ್ಲಿ ಚಿತ್ರ ವಿಚಿತ್ರವಾದ ವೇಷಗಳನ್ನ ಧರಿಸಿ ಜನರಿಂದ ಹಣವನ್ನ ಸಂಗ್ರಹಿಸುತ್ತಾರೆ. ಬಳಿಕ ಈ ಹಣವನ್ನ ಬಡವರಿಗೆ ವಿತರಣೆ ಮಾಡ್ತಾರೆ. ರವಿ ಕಟಪಾಡಿಯವರ ಈ ಸೇವೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾಧ್ಯಮಗಳ ಗಮನ ಸೆಳೆದಿದ್ದು, ಮೊನ್ನೆ ರಾಷ್ಟ್ರೀಯ ಚಾನೆಲ್ ಒಂದರ ಕೌನ್ ಬನೇಗಾ ಕರೋಡ್ಪತಿ ಕಾರ್ಯಕ್ರಮದಲ್ಲಿ ಇವರ ಸಾಧನೆಯನ್ನ ಗುರುತಿಸಲಾಯಿತು. ಈರ್ ಕ್ವಶನ್ಗೆ ಆನ್ಸರ್ ಬಂದು ಪನ್ಪಿನ ಮಲ್ಲ ಪ್ರಶ್ನೆ ಆಯ್ತು. ಈರ್ ಮಲ್ದಿನ ಕೆಲಸ ಎಂಕಲ್ ವರ್ಲ್ಡ್ಗೆ ತೋಜೋ ಪನ್ಪಿನ ಒಂಜೇ ಕಾರಣ ಎಂಕಲ್ ಈರನ್ ಲೆಪ್ಪಡವನ್ ಬಂಡೇರು ಎಂಕಲ ಒಪ್ಪಿಯ ಖುಷಿ ಅಂಡ್ ಅಗ್ಲಿ ಬತ್ತೇರು ವಿಡಿಯೋ ಪೂರ ಮಲ್ತೇರು. ನಿಜವಾದ ಯಾನ್ ಇನಿಕ್ ಈತ ಮಿತ್ತುಪೋದು ಒಂದು ಈತ ಜೋಕ್ಲೆಗ್ ಒಂದು 22 ಜೋಕ್ಲೆಗ್ 54 ಲಕ್ಷ ಕೊರತೆ ಪಂಡ್ರೆ ಕಾರಣ ಒಂದು ಪೂರ ನಿಗಲ್ನ ಸಹಕಾರ ಇರು ಪತ್ರಿಕಾ ಮಾಧ್ಯಮ ಜನಕುಲ್ನ ನಿಗಲ್ ಪೂರ ಈತ ಸಪೋರ್ಟ್ ಮಲ್ತಿನೇಟು. ಇನಿಕ್ ಯಾನೊಂಜಿ ನಮ್ಮ ತುಳುನಾಡದ ಆಯ್ಬೋದು ಬಚ್ಚನ್ ಸರ್ನ ಎದುರು ಕುಲ್ಲುದು ಮಾತೇರು ಬರ್ಪಿನ ಅವಕಾಶ ಮಲ್ತು ಕೊರಿಯಾರು. ಅವ್ಲು ಪೋಯ್ ತಟ್ಟು ಎಂಕ್ ನಿಜವಾದ ಒಂಜಿ ನಮ್ಮೊಂಜಿ ಸ್ವರ್ಗದೊಲೆ ಕುಲ್ದಿನ ಕಾಂಡು ಬಚ್ಚನ್ ಸರ್ ಎದುರು ಬತ್ತೀರ. ಆರು ಎದುರು ಬಂದ ಎಂಕ್ ನಿಜ ಕನ್ನಡ ಪೂರ ನೀರು ಬಂದ ದಯಪಂಡ ಅರೇನು ಎತೋ ಜನ ತೂವೋಡು ಬಂದು ಕಾತೊಂದುಲ್ಲೇರಿಗೆ ಆಯ್ತ ಮದ್ದೆಡಿ ಯಾನೋರಿ ಎಂಚೆ ಎಂಟ್ರಿ ಆಯ್ತಾನಂದು ಹೆಂಗೆ ಗೊತ್ತಜ್ಜಿ ಮಸ್ತ್ ಖುಷಿ ಆತನು. ಅರ್ನಕ್ಕೇನ ಪಾತೇರ ಆರ್ನೋ ಆರು ಎಂಚ ಪಾತೇರುವೇರು ಎಂಚೊಲ್ಲೇರು ಪಂಡ ಆರು ಪೂರಗಳೆಲ್ಲ ರೆಕ್ಸ್ಪೆಕ್ಟ್ ಕೊರದೆ ಪಾತೇರು. ಅಂಚೆನ ಎನ್ನೊಟ್ಟು ಕುಡಂಜಿಷ್ಟ ಆರು ಬಣ್ಣ ಅನುಪಮ್ ಕೇರಿಸಾರು ಆರ್ಲ ಮಸ್ತ್ ಎಡ್ಡೆತ್ತಿನಾರೆ ಎಡ್ಡೆಡು ಎನ್ನ ಆಗಲ್ಲ ಕ್ವಶನ್ ಹೆಂಗೆ ಹೂವು ಅರ್ಧ ಜಿತಿಲ್ಲ ಅವೇನು ಬಿವ್ರ ಮೇರೆ ಹೆಂಗೆ ಅರ್ಥ ಮಲ್ಪದು ಕೊರ್ತಿನಾರು. ರವಿಯವರ ಸಾಧನೆಯ ಪುಟಗಳನ್ನ ಗಮನಿಸಿ ಈ ಕಾರ್ಯಕ್ರಮದ ನಿರೂಪಕರಾದ ಅಮಿತಾಬ್ ಬಚ್ಚನ್ ಅವರು ಮೆಚ್ಚುಗೆ ಸೂಚಿಸಿದ್ದಾರೆ. ರವಿಯವರ ಕೋರಿಕೆಯ ಮೇರೆಗೆ ತುಳುವಿನಲ್ಲಿ ಮಾತನಾಡುವ ಮೂಲಕ ಬಚ್ಚನ್ ಅವರು ಕರಾವಳಿಯ ಪ್ರಾದೇಶಿಕ ಭಾಷೆಗೂ ಗೌರವ ಸಲ್ಲಿಸಿದ್ದಾರೆ. ಹೆಚ್ಚೇನು ಓದಿರದ ಅತ್ಯಂತ ಬಡ ಕುಟುಂಬದಿಂದ ಬಂದಿರುವ ರವಿಯವರಿಗೆ ಭಾಷಾ ಜ್ಞಾನದ ಕೊರತೆ ಇರೋದ್ರಿಂದಾಗಿ ಈ ಸ್ಪರ್ಧೆಯಲ್ಲಿ ರವಿಯವರಿಗೆ ಸಹಾಯಕರಾಗಿ ಖ್ಯಾತ ನಟ ಅನುಪಮ್ ಖೇರ್ ಅವರನ್ನ ಕಾರ್ಯಕ್ರಮ ಆಯೋಜಕರು ನೇಮಿಸಿದ್ರು. ರವಿಯವರ ಜೊತೆ ಗುಜರಾತಿನ ಸಮಾಜ ಸೇವಕಿ ಮಹಿಳೆಯೊಬ್ಬರು ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ್ದು, ಇಡೀ ದೇಶದಲ್ಲೇ ತಮ್ಮ ವಿಶಿಷ್ಟ ಸಾಧನೆಯಿಂದಾಗಿ ಈ ಇಬ್ಬರು ಸಾಧಕರು ಕರೋಡ್ಪತಿ ವೇದಿಕೆಯನ್ನ ಅಲಂಕರಿಸಿದ್ರು. ಇವರಲ್ಲಿ ಒಬ್ಬರು ನಮ್ಮ ಕರುನಾಡಿನ ರವಿ ಕಟಪಾಡಿ ಅನ್ನೋದೇ ನಮ್ಮ ಹೆಮ್ಮೆಯ ಸಂಗತಿ. ಇಬ್ಬರು ಸಾಧಕರು ಸೇರಿ ಒಟ್ಟು 25 ಲಕ್ಷ ರೂಪಾಯಿಯನ್ನ ಗೆದ್ದಿದ್ದು,
ಸುಮಾರು 10 ಲಕ್ಷದಷ್ಟು ಹಣ ರವಿ ಕಟಪಾಡಿಯವರಿಗೆ ಸಿಗುವ ಸಾಧ್ಯತೆ ಇದೆ. ಆದ್ರೆ ಇವರ ಮಾನವೀಯತೆಯ ಪರಾಕಾಷ್ಠೆ ನೋಡಿ. ರವಿ ಕಟಪಾಡಿ ಈ ಹಣವನ್ನ ಕೂಡ ಬಡ ಮಕ್ಕಳ ಚಿಕಿತ್ಸೆಗೆ ನೀಡಲು ಮುಂದಾಗಿದ್ದಾರೆ. ಅಂಚೆ ಪೂರ ಗೊಬ್ಬುದಾಯ್ಬಕ್ಕ ಎಂಕೆಲಿಗೆ 25 ಲಕ್ಷ ತಿಕ್ಕೊಂಡು ಆ 25 ಲಕ್ಷಡು 12 ಲಕ್ಷ ಒಂಜಿ ಮೇಡಮ್ ಹೋಗ್ಕೊಂಡು 12 ಲಕ್ಷ ಎಂಕ ಬರ್ಕೊಂಡು 8% ಕಟ್ಟದು ಬತ್ತಿನ ದುಡ್ಡು ಯಾನು ಪಾಪದ ಏರ್ ಬಂಗದ ಜೋಕ್ಲಿರ್ ಅಗಲಿಗೆ ಆಪರೇಷನ್ಗ ಏನಿ ಕಾಂಡಲ್ಲ ಒಂಜಿ ಆಪರೇಷನ್ಗೆ ಎಜುಕೇಷನ್ ಅತ್ತು ಆಪರೇಷನ್ಗೆ ಐಕಲ್ ನೆಜಿನ ಮರ್ದಗೆ ಏನಾಡಲ್ಲ ಕಾಸು ಕೊರಡು ಪಂಡದೆ ನಿರ್ಧಾರ ಮಲ್ದೆ. ಸಮಾಜ ಸೇವೆ ಮಾಡಲು ಅಧಿಕಾರ, ಅಂತಸ್ತು, ದುಡ್ಡು, ದೌಲತ್ತು ಯಾವುದರ ಅಗತ್ಯವೂ ಇಲ್ಲ. ಕೇವಲ ಮಾನವೀಯ ಅಂತಃಕರಣವಿದ್ರೆ ಸಾಕು ಎಂಬ ಸಂದೇಶವನ್ನ ಸಮಾಜಕ್ಕೆ ಸಾರಿರುವ ರವಿ ಕಟಪಾಡಿಯವರಿಗೆ ಲಕ್ಷಾಂತರ ಜನ ಅಭಿಮಾನಿಗಳಿದ್ದಾರೆ. ರಾಷ್ಟ್ರೀಯ ಮಟ್ಟದ ಕಾರ್ಯಕ್ರಮವೊಂದರಲ್ಲಿ ರವಿ ಕಟಪಾಡಿಯವರನ್ನ ಗುರುತಿಸಿರುವುದು ಎಲ್ಲ ಅಭಿಮಾನಿಗಳಿಗೆ ಸಾಕಷ್ಟು ಸಂತೋಷವನ್ನ ಉಂಟುಮಾಡಿದೆ. ಪ್ರಮೋದ್ ಸುವರ್ಣ ಕಟಪಾಡಿ, ನಮ್ಮ ಕುಡ್ಲ ನ್ಯೂಸ್ 24/7 ಉಡುಪಿ. ಇದು ಕರಾವಳಿ ಭಾಗದ ಸಮಾಜ ಸೇವಕರ ಹೆಸರಲ್ಲಿ ಬಂದಾಗ ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಅನ್ನುವಂತಹ ಮಾತು. ಎಸ್, ದಟ್ ಇಸ್ ರವಿ ಕಟಪಾಡಿ. ನಿಜವಾಗ್ಲೂ ಕೂಡ ಹೆಮ್ಮೆಯಾಗುತ್ತೆ ರವಿ ಕಟಪಾಡಿ ಬಗ್ಗೆ. ಯಾಕಂದ್ರೆ ಇವರು ಹೇಳಿಕೊಳ್ಳುವಂತಹ ಶ್ರೀಮಂತ ಅಲ್ಲ, ಕೂಲಿ ಕೆಲಸವನ್ನ ಮಾಡ್ತಾರೆ, ಕಟ್ಟಡ ಕಾರ್ಮಿಕರಾಗಿ ದುಡಿತಾರೆ, ಸೆಂಟ್ರಿಂಗ್ ಕೆಲಸಕ್ಕೆ ಹೋಗ್ತಾರೆ. ಆದ್ರೆ ಇತರರು ಕಷ್ಟದಲ್ಲಿದ್ದಾರೆ ಅಂತ ಬಂದಾಗ ನಮ್ಮ ಸಮಾಜದಲ್ಲಿ ಪುಟ್ಟ ಮಕ್ಕಳು, ಮುದ್ದು ಮಕ್ಕಳು ಅನಾರೋಗ್ಯಕ್ಕೆ ಈಡಾಗ್ತಾ ಇದ್ದಾರೆ, ಅವರು ಅಸಹಾಯಕರಾಗಿದ್ದಾರೆ ಅಂತ ಬಂದಾಗ ಮುಂದೆ ಬರುವಂತಹ ರಿಯಲ್ ಹೀರೋ ಅಂತ ಹೇಳಿದ್ರೆ ರವಿ ಕಟಪಾಡಿ ಅವರು. ಈ ಹಿಂದೆಯೂ ಕೂಡ ನಾವು ಕಾರ್ಯಕ್ರಮ ಮಾಡಿದ್ವಿ ದಿ ರಿಯಲ್ ಹೀರೋ ಅನ್ನುವಂಥ ಹೆಸರಲ್ಲಿ ರವಿ ಕಟಪಾಡಿ ಅವರ ಬಗ್ಗೆ. ಯಾಕಂದ್ರೆ ಇದೀಗ 54 ಲಕ್ಷಕ್ಕೂ ಕೂಡ ಅಧಿಕ ಹಣವನ್ನ ಬಡಬಗ್ಗರಿಗೆ ದಾನವನ್ನ ಮಾಡಿದ್ದಾರೆ. ನಿಜವಾಗ್ಲೂ ಕೂಡ ಹೆಮ್ಮೆಯಾಗುತ್ತೆ. ಅದೇ ರೀತಿ ಇವರ ವೇಷಭೂಷಣಗಳನ್ನು ತಾವೆಲ್ಲರೂ ಕೂಡ ನೋಡಿದಿರ. ವಿಟ್ಲ ಪಿಂಡಿ ಬಂತು, ಉಡುಪಿಯಲ್ಲಿ ಕೃಷ್ಣಗಿರಿ ವಿಟ್ಲ ಪಿಂಡಿ ಬಂತು ಅಂತ ಹೇಳಿದ್ರೆ ಅಲ್ಲಿ ರವಿ ಕಟಪಾಡಿ ಅವರ ವೇಷ ಏಪ ಬರ್ಪುಣು ಅಂತ ಪನ್ಪುನಂಚ ಕಾತೊಂದು ಪುನಃ ಜನಕುಲ ಅಲ್ಲಿ ಪೋಪೇರು. ಸೊ ಅಂಜನೆ ಬರೀ ಮಲ್ಲ ಮಟ್ಟಿಡು ಅಭಿಮಾನಿ ವರ್ಗಲ ಉಂಡು ರವಿ ಕಟಪಾಡಿ ಎಂಕಲ್ನೊಟ್ಟಿಗೆ ಇನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು, ವೆಲ್ಕಮ್ ಮಲ್ಪಡು. ಸೊ ರವಿ ಕಟಪಾಡಿ ಅವರು ಅಶಕ್ತರ ಬೆಳಕು, ದಿ ರಿಯಲ್ ಹೀರೋ ರವಿ ಕಟಪಾಡಿ ಅವರು ನಮ್ಮ ಜೊತೆ ಇದ್ದಾರೆ. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ ರವಿ ಕಟಪಾಡಿ ಅವರಿಗೆ. ಎಂಚೋಲಣ್ಣ ಬಿಂದಾಸ್ ಖುಷಿ ಆಪುಂಡು ರವಿ ಕಟಪಾಡಿ ಪನ್ನಾಗ ಇಂಕುಲು ರೋಲ್ ಮಾಡೆಲ್ ಏರಿಂದು ಪನ್ನಾಗ ನಮ್ಮ ಕುಡ್ಲಡ ಅಥವಾ ನಮ್ಮ ಕೋಸ್ಟಲ್ ಏರಿಯಾಡ್ ರೋಲ್ ಮಾಡೆಲ್ ಸಮಾಜ ಸೇವೆ ಅಥವಾ ಬೇತಕ್ಲಿಗೆ ಹೆಲ್ಪ್ ಮಲ್ಪಟ್ಟು ಫಸ್ಟ್ ಈ ಒಂದು ಲೀಸ್ಟ್ ಡೇ ಬರ್ಪುನಂಚಿನ ಪುದರ್ ರವಿ ಕಟಪಾಡಿ ದಾದಾ ಬಂದ್ ರವಿ ಕಟಪಾಡಿ ಅಣ್ಣ ನಿಜವಾದ ಏನ್ ಪನ್ಪೇವು ಏನ್ ಸಮಾಜ ಸೇವೆ ಮಲ್ತೊಂದು ಡ್ಯೂಟಿ ಇನ್ನೊಂದು ಕರ್ತವ್ಯ ಎನ್ನ ಕರ್ತವ್ಯ ದಯಪಂಡ ದೇವರ ನಂಗೆ ಮಾತಲ್ಲ ಕೊಡ್ತೀರ್ ಕೆಲವರಿಗೆ ಅವು ಕೊಡ್ತುಜೀರ್ ದಯಗಸ ದಗಲ್ಡ ಆಪುಜಿ ಅಂಚಿನಾಗಿಲಿ ನಮ್ಮ ನಾಡ್ದು ಕೊರೊಂದಲ್ಲಿ ಅಂಚಸದ ನಮ್ಮ ಜೀವಮಾನ ಒರಿಯ ಉಪಕಾರ ಮಲ್ಪಲ ಪಂಡದ ಪಪ್ಪ ಬಂದಿತ್ತೀರಿ ಎಂಕ್ ನಿಜವಾದ ಏನ್ ಇನಿಕ್ ಈ ಸ್ಟೇಜಿಗೂ ಎಂಕ್ ಬುದ್ಧಿಪೂರ ಕರೆಕ್ಟ್ ಬರೋದು ನನ್ನ ಪಪ್ಪವನ ಏನಾರ ನನ್ನ ಬೆಸ್ಟ್ ಫ್ರೆಂಡ್ ಅಂದ ಮನ್ವೆ ಬೆನ್ಲ ಬೊಕ್ಕರಿನ ತಿಂಡ್ರೆ ಪೋಡ್ಚಿ ಈ ಬೆನ್ನೆಟ್ ಒಂತೆ ವರ್ಪದು ಕೊರ್ಲ ಐತ ಖುಷಿ ಬೇತೇನೆ ನಿಕ್ ಬಂತೇರಿ ಇನಿಕ್ ಸರಿಯೇ ಬೊಕೊಂಜಾದ ಬಂತೇರಿ ಪಂಡಾರು ಈ ಸಂಪಾದನೆ ಮಲ್ಪನು ಮನುಷ್ಯ ಜನ್ಮ ಬರ್ಪಿನಂಕ ವರನಿ ಇನಿ ಪನ್ಪಿನ ಇನಿಕ್ ಎಲ್ಲೇ ಪನ್ಪಿನ ಸಾವು ಅಂಚಸದು ಈ ಇನಿ ಏನ ಬೆನಿಯ ಎಲ್ಲದ ಬಗ್ಗೆ ನಿಕ್ ಯೋಚನೆ ಮಲ್ಪೊಡ್ಚಿ ಎಲ್ಲ ಏರುಲ್ಲೇರ್ ಏರ್ ಜೇರ್ ಗೊತ್ತುಜ್ಜಿ ಅಂಚದು ಪನ್ ಈ ವರಿಯ ಉಪಕಾರ ಮಲ್ಪಲ ಬೊಕ್ಕ ಈ ಸಂಪಾದನೆ ಮಲ್ಪನು ಕಾಸು ಬಿಲ್ಡಿಂಗ್ ಜಾಗ ಬಂಗಾರ ಓಲತ್ ಜನಕ್ಕಲ ಪ್ರೀತಿ ವಿಶ್ವಾಸ ನಂಬಿಕೆ ದಯಪಂಡ ಅವು ಈ ಪೋಯಡಲು ನಿನ್ನ ಬೆತ್ತಡ್ಡಿ ಬರ್ಕೊಂಡು ಬಂತೀರಿ ಈ ಸೈತಿ ಬೊಕ್ಕ ನಿನ್ನ ಪೆರೋಡ್ ಏತ್ ಜನ ಬರ್ಪಿರ್ತಿಲ್ಲ ಅವು ನಿನ್ನ ಸಂಪಾದನೆ ಮಂತೀರಿ ನಿಜವಾದ ಮನ್ಪೆ ಇನಿಕೆ ಯಾನ್ ಏನಡ ಏನ ಎಂಕ ಇದ ಮುಟ್ಟೆ ಯಾನ್ ಬಂಗದಾಯತಿಂದ ಯಾನ್ ಶ್ರೀಮಂತನಿಂದ ಏನೊಂದಿಲ್ಲ ಬಟ್ ಯಾನ್ ಪೂರಗಲ ಪ್ರೀತಿಗೆ ಎಂದಿದ್ದೀನಿ ಖಂಡಿತ ಯಾನ್ ಶ್ರೀಮಂತೇನೆ ಬಾರಿ ಪುರ್ಲದ ಪಾತ್ರ ರವಿ ಕಟಪಾಡಿ. ಐ ಆಮ್ ವೆರಿ ಸಾರಿ ದಯಪನಾಗ ಕಂಗ್ರಾಚುಲೇಷನ್ಸ್ ಪನ್ನೋಡಿತೀರಿ ಇದಕ್ಕೆ ಪ್ರಥಮವಾದ ಅಡ ರವಿ ಕಟಪಾಡಿ ತೂನಾಗ ಎನ್ನ ಮನಸ್ಸು ಬರ್ಪಣವನ್ನಾಗ ದಯಪನಾಗ ಸಮಾಜ ಅವೇತೋ ಜನರು ನಮ್ಮ ಕಣ್ಣೆದುರುಗುಲ್ಲೇರೆ ಅಥವಾ ನಮ್ಮಲ ಬೆನ್ಪಾತ್ ದಾಲ ಮಲ್ಪ ಬಟ್ ಸಮಾಜಗ ಕೊಡುಗೆ ಉರುಪುನಂಚಿನ ಮನಸ್ಥಿತಿ ಉಪ್ಪುನ್ ಭಾರಿ ಕಡಿಮೆ ಜನ ಅಕ್ಲೇನ್ ದೇವ್ರ ಮೆಚ್ಚುನಂಚಿನ ಕೆಲಸ ಮನ್ಪೇರು. ಸೊ ದಟ್ಸ್ ವೈ ರವಿ ಕಟಪಾಡಿ ಇಸ್ ಹಿಯರ್ ಅನ್ನುವಂತಹ ಮಾತು. ಅಂಡ್ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಇರೇಗೆ ಶುಭಾಶಯ ಅಭಿನಂದನೆ ಮಾತಪ್ಪ ನೋಡಿ ದಯಪನಾಗ ಮಲ್ಲ ರಿಯಾಲಿಟಿ ಶೋ ನಮ್ಮ ಇಡೀ ದೇಶ ತುಪ್ಪನಂಚಿನ ಇಂಟರ್ನ್ಯಾಷನಲ್ ಮಟ್ಟದ ಒಂದು ರಿಯಾಲಿಟಿ ಶೋಡು ಈರ್ ಪಾರ್ಟಿಸಿಪೇಟ್ ಮಲ್ದಾರ ಅದು ಮಾತ್ರ ನಮ್ಮ ತುಳುನಾಡದ ಜವಾನಿಯ ಪಾರ್ಟಿಸಿಪೇಟ್ ಮಲ್ದೆ ಬಂದಾಗ ಇಂಕ್ಲೆ ಮಾತ್ರ ಖುಷಿತ ವಿಚಾರ. ಹೌದು, ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್. ಸೊ ಅದೇ ರೀತಿ ಕಾರ್ಯಕ್ರಮಕ್ಕೆ ಇನ್ನೊಬ್ರು ಗಣ್ಯ ವ್ಯಕ್ತಿ ಇದ್ದಾರೆ, ಅತಿಥಿ ಇದ್ದಾರೆ, ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಬೇಕು ಅವರನ್ನ. ಯಾಕಂದ್ರೆ ರವಿ ಕಟಪಾಡಿ ಅವರನ್ನ ತಾವೆಲ್ಲರೂ ಕೂಡ ನೋಡಿದ್ದೀರಾ. ಅಂದ್ರೆ ಅವರ ಒಂದು ವಿಚಿತ್ರವಾಗಿರುವಂತಹ ಮಾನ್ಸ್ಟರ್ ವೇಷಭೂಷಣಗಳು, ರಾಕ್ಷಸರ ವೇಷಭೂಷಣಗಳ ಮೂಲಕ ಇಂತಹ ಒಂದು ವಿಚಿತ್ರವಾಗಿರುವಂತಹ ಕ್ರೂರವಾಗಿರುವಂತಹ
ಒಂದು ವೇಷಭೂಷಣಗಳು ಎಲ್ಲಿ ಬರುತ್ತೆ ಅಂತ ಹೇಳಿದ್ರೆ ಅದು ಕಲ್ಪನೆ, ಯಾರ ಕಲ್ಪನೆ? ಕಲಾವಿದನ ಕಲ್ಪನೆಗೆ ಸೀಮಿತವಾಗಿರುವಂತದ್ದು. ಕಲಾವಿದನ ಕಲ್ಪನೆ ಏನಿದೆ ಆ ಕಲ್ಪನೆಗೆ ನಿಲುಕಿರುವಂತದ್ದು ಈ ಒಂದು ಚಿತ್ರ ವಿಚಿತ್ರವಾಗಿರುವಂತಹ ವೇಷಭೂಷಣಗಳು. ಇಂತಹ ಚಿತ್ರ ವಿಚಿತ್ರವಾಗಿರುವಂತಹ ವೇಷಭೂಷಣಗಳನ್ನ ಮಾಡಿರುವಂತಹ ಅದ್ಭುತವಾಗಿರುವಂತಹ ಕಲಾವಿದ ಕೂಡ ನಮ್ಮ ಜೊತೆ ಇದ್ದಾರೆ. ರವಿ ಕಟಪಾಡಿಯವರ ಹಿಂದಿರುವಂತಹ ಒಂದು ಕಲೆ ಏನಿದೆ ಆ ಕಲೆಗೆ ಶಕ್ತಿಯಾಗಿರುವಂತಹ ಕಲಾವಿದ ನಮ್ಮ ಜೊತೆ ಇದ್ದಾರೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಬೇಕು ಕಲಾವಿದನನ್ನ. ಅಜಯ್ ಪಿತ್ರೋಡಿ ಅವರು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತ ಅಜಯ್ ಅವರಿಗೆ. ಎಸ್, ರವಿ ಕಟಪಾಡಿ ಅವರನ್ನ ಅನೇಕ ಜನ ನೋಡಿದ್ದೀರಾ, ಆದ್ರೆ ಅವರ ಈ ಒಂದು ಕಲೆ ಏನಿದೆ, ಕಲೆಯ ಹಿಂದಿರುವಂತಹ ಒಬ್ಬ ಕಲಾವಿದ ನಿಜವಾಗ್ಲೂ ಕೂಡ ಹಿಂದೆನೇ ಇರ್ತಾನೆ. ಸೊ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಆ ಕಲಾವಿದ ಕೂಡ ನಮ್ಮ ವೇದಿಕೆ ಮುಂಭಾಗಕ್ಕೆ ಬರಬೇಕು ಅನ್ನುವಂಥ ದೃಷ್ಟಿಯಲ್ಲಿ ಇವತ್ತಿನ ಕಾರ್ಯಕ್ರಮ. ಅಂಡ್ ಕಲಾವಿದ ಕೂಡ ನಮ್ಮ ಜೊತೆ ಒನ್ಸ್ ಅಗೇನ್ ತಮಗೂ ಕೂಡ ಕಂಗ್ರಾಚುಲೇಷನ್ಸ್. ಯಾಕಂದ್ರೆ ತಮ್ಮ ಒಂದು ಕಲೆ ಏನಿದೆ ದೊಡ್ಡ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಈಗ ಗೊತ್ತಾಗ್ತಾ ಇದೆ ಅನ್ನುವಂಥದ್ದು. ತಾವು ಇವರ ಹಿಂದಿರುವಂತಹ ಕಲಾವಿದ, ಏನ್ ಹೇಳ್ತೀರಾ? ನಿಜವಾಗ್ಲಿ ನನಗೆ ತುಂಬಾ ಖುಷಿ ಆಯ್ತು. ಯಾಕಂದ್ರೆ ಇವರೊಟ್ಟಿಗೆ ಕೆಲಸ ಮಾಡ್ಲಿಕ್ಕೆ ತುಂಬಾ ಖುಷಿ ಆಗ್ತದೆ. ಇವರ ಹೆಲ್ಪಿಂಗ್ ನೇಚರ್ ನೋಡಿ ನನಗೆ ಇವರೊಟ್ಟಿಗೆ ಕೆಲಸ ಮಾಡಲಿಕ್ಕೆ ಆಸಕ್ತಿ ಬಂದಿದೆ. ನಾನು ಕೂಡ ಇವರೊಟ್ಟಿಗೆ ಇವರ ಪೇಮೆಂಟ್ ಇದ್ರು ಏನಂತ ಹೇಳ್ತಾರೆ ಅದರ ಅಮೌಂಟ್ ಏನು ನಾನು ತಗೊಳ್ಳೋದಿಲ್ಲ, ಯಾಕಂದ್ರೆ ಇವರು ಒಳ್ಳೆ ಕೆಲಸ ಮಾಡ್ತಾರೆ, ಅದಕ್ಕೋಸ್ಕರ ನಾನು ಕೂಡ ಅವರೊಟ್ಟಿಗೆ ಸಹಾಯ ಇದ್ದೇನೆ. ಓಕೆ ಓಕೆ, ವೆರಿ ಬ್ಯೂಟಿಫುಲ್, ವೆರಿ ಬ್ಯೂಟಿಫುಲ್. ಅಂದ್ರೆ ಕೆಲಸ ಕಾರ್ಯಗಳು ಮಾಡಿದಾಗ ನಿಜವಾಗ್ಲೂ ಒಳ್ಳೆಯ ಮನಸ್ಥಿತಿ ಇರಬೇಕು ಯಾವತ್ತು ಕೂಡ. ಇಂತಹ ಒಂದು ವಿಚಾರದಲ್ಲಿ ಸಮಾಜ ಸೇವೆ ಅಂತ ಬಂದಾಗ ಅನೇಕ ವಿಚಾರಗಳು ಬರುತ್ತೆ. ಅದೇ ರೀತಿ ರವಿ ಕಟಪಾಡಿ ಅವರು ಬರ್ತಾರೆ ಅಂತ ಬಂದಾಗ ಅವರು ಒಳ್ಳೆಯ ಕೆಲಸ, ಪುಣ್ಯದ ಕೆಲಸ ಏನಿದೆ ಈ ಕೆಲಸಕ್ಕೆ ಅನೇಕ ಜನರು, ನಮ್ಮ ತುಳುನಾಡ ಜನರು ಈಗಾಗಲೇ ಹೊಗಳಿಕೆಯ ಪ್ರಶಂಸೆಯ ಮಾತುಗಳನ್ನು ಆಡಿದ್ದೀರಾ. ಅದೇ ರೀತಿ ಇವತ್ತು ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ ರವಿ ಕಟಪಾಡಿ ಅವರು ಇದ್ದಾರೆ ಅಂತ ಬಂದಾಗ ತಮಗೂ ಕೂಡ ಮಾತಾಡಬೇಕು. ಇಂತಹ ಒಬ್ಬ ಅದ್ಭುತವಾಗಿರುವಂತಹ ಸಮಾಜ ಸೇವಕ, ಹೃದಯವಂತ ನಮ್ಮ ಕಣ್ಣ ಮುಂದೆ ಇದ್ದಾನೆ ಅಂತ ಬಂದಾಗ ತಮ್ಮ ಒಳ್ಳೆಯ ಮಾತುಗಳು ನಿಜವಾಗ್ಲೂ ಕೂಡ ಅವರ ಜೀವನದಲ್ಲಿ ಮತ್ತಷ್ಟು ಒಳ್ಳೆಯ ಕಾರ್ಯಗಳನ್ನ ಮಾಡಲಿಕ್ಕೆ ಪ್ರೋತ್ಸಾಹ ಸಿಗುತ್ತೆ, ಪ್ರಶಂಸೆ ಸಿಗುತ್ತೆ. ನೇರವಾಗಿ ಕರೆ ಮಾಡಬಹುದು, ಮಾತನಾಡಬಹುದು ರವಿ ಕಟಪಾಡಿ ಅವರ ಜೊತೆ ಅಂತ ಹೇಳ್ತಾ, ರವಿ ಕಟಪಾಡಿ ನಿಜವಾಗ್ಲೂ ಇದ್ರ ಇರಡಕಿಯನ್ನು ಬನಗ ಲಾಸ್ಟ್ ಟೈಮ್ಲ ಪಾತ್ರದಿತ್ತ ಯಾ ನಿರ್ನೊಟ್ಟಿಗೆ ದಿ ರಿಯಲ್ ಹೀರೋ ಪನ್ಪಂಚಿನ ಟೈಟಲ್ ಇತ್ತ ಅಶಕ್ತರ ಬೆಳಕು ಪನ್ಪಂಚಿನ ಟೈಟಲ್ ಕೊಡ್ತಾ ಒಂದು ಎಂಗುಲ್ ಕೊಡ್ತೀನಿ ಅಂತ ಇಡೀ ತುಳುನಾಡದ ಜನತೆ ಕೊಡ್ತೀನಿ ಅಂಚಿನ ಟೈಟಲ್ ದಾದ ಪನ್ಪರ್ ಇಡೀ ಮಾತಿರ್ಲ ಯು ಆರ್ ಲೈಕ್ ರಿಯಲ್ ಹೀರೋ ಮತ್ತೆ ಏರ್ಲ ಇಜ್ಜೇರ್ ಪನ್ಪಂಚಿನ ವಿಚಾರ ಮಸ್ಜನ ನಾರ್ಮಲ್ ಕೇನಾಗಲ್ಲ ಬರೋದು ಪೇರು ಫಿಲ್ಮ್ ಉಡುಪನಕಲ್ನ ಹೀರೋ ಅಕುಲು ಹೀರೋನ ಎತ್ತು ಈ ಜನ ಅಂತದ್ದು ತೂಲೇನ್ ಆರ್ ನಿಜವಾಯಿನ ಹೀರೋ ಪನ್ಪಂಚಿನ ಪಾತ್ರ ಪನ್ಪೇರು ದಾದ ಪನ್ಪರ್ ನಿಜದ ಮಾತಿರ್ಲ ಇಂಚ ಪನ್ನಗ ಒಂದು ಖುಷಿ ದೇಪಂಡ ಎನ್ನ ಲೈಫ್ ಡಿ ಇಂಚ ಆಪೆನ್ ಎನ್ನ ದಿನ ಹೆಜ್ಜಾನ್ ಎಂಕೊಂಚ ಅದ ಎಲ್ಲಿಪ್ಪನ ಎಂಕೊಂಚ ಆಸೆ ಎತ್ತನ್ ಎರೆಗಾಂಡಲ್ಲಿ ಹೆಲ್ಪ್ ಮಲ್ಪಡೆ ಎನ್ನ ಪಪ್ಪ ಪನ್ಯಕ್ಕನೆ ಹೆಲ್ಪ್ ಮಲ್ಪಡು ದೇಪಂಡ ಎಂಕಲ್ ಬೆಂದ್ ಎರೆಗ್ಲ ಹೆಲ್ಪ್ ಮಲ್ಪೇರು ಸಾಧ್ಯ ಅಜ್ಜಿ ದಯಪಂಡ ಎಂಕಲ್ ಇಂಚ ಮಲ್ತಿಬೇಕು ಎಂಕಲ್ ಫಸ್ಟ್ ಮಲ್ದಿನ ಒಂದು 2017 ಎಲ್ಲಿಯ ಬೇಲೆ ಮಲ್ದಿನಿ 7 ಜನ ತೊಟ್ಟು ಸೇರಿದೆ ಒಂಜಿ ಬಾಲಿಗೋಸ್ಕರ ಒಂಜಿ ಹೆಲ್ಪ್ ಮಲ್ತಿಬೇಕು ಇಂಚೆನೆ ಅವನಾಗ ಒರಿ ಒಂಜಿ ಪುದಾಡ್ ಪಂಡೇರು ಒರಿ ಕಟ್ ಎಡ್ಡೆ ಪುದಾಡಿ ಲೆತ್ತೇರು ಅಪ್ಪಗೆ ಏನು ಎಂಕಲ್ ಮಲ್ದಿನ ಒಂಜಿ ಎಲ್ಲಿಯ ಬೇಲೆ ಅಂಡ ಜನಕುಲ್ ಈ ರೀತಿ ಎಂಕಲ್ ಇನ್ನು ಪ್ರೀತಿ ಇಡು ತೂಂಬೇರು ಪಂಡ ನಿಜವಾದ ಮಲ್ಪೆ ಮನುಷ್ಯ ಅದು ಪುಟಿನೇಕಿ ಸಾರ್ಥಕ ಯಾಪಲ ನಮ್ಮ ಜನಕುಲ್ನ ನಂಬಿಕೆ ಬೊಕ್ಕ ಪ್ರೀತಿ ಸಂಪಾದನೆ ಮಲ್ಪೊಡ್ಗೆ ನಿಜದ ಓಲ್ ಪೋಂಡಲ್ಲ ಇತ್ತೆ ಏನ್ ಬಂದ್ ಬೆಂಕಿ ಒಂಜಿ ಧೈರ್ಯ ಉಂಟು ಬಂಡ ಎನ್ನ ಕಟ್ಟಿ ₹1 ಜಿಡೆ ಓಲನರ್ ಬದು ಹೋಟೆಲ್ ಉಂಡು ಸೀದಾ ಬರ್ಪೇನು ಧೈರ್ಯ ಅನ್ಕೊಂಡು ಬ್ಯೂಟಿಫುಲ್ ಬ್ಯೂಟಿಫುಲ್ ಅದೇ ನಿಜವಾದ್ಲ ಖಂಡಿತ ಇತ್ತೆ ಓಲ್ಪನೆ ಪಾಡು ಮರ ಲಾಸ್ಟ್ ಟೈಮ್ ಒಂಜಿ ಮರ ಹೆಚ್ಚಿಜ್ಜಿ ಒಂಜಿ ಮೂಜಿ ನೀಡ್ದು ಬಸ್ಸು ಬತ್ತೆ ಕುಡ್ಲಾಗ ಏರ್ ಹೆಂಗ್ ಗೊತ್ತಜ್ಜಿ ಒಂಜಿ ಫ್ಯಾಮಿಲಿ ಬತ್ತೀರಿ ಸರ್ ನಮಸ್ಕಾರ ಸರ್ ಬಂದಾಗ ಹೆಂಗ್ ಮಸ್ತ್ ಬೇಜಾರ ದಯಪಂಡ ಯಾನ ಜನಕ್ಲಿಗೆ ಮಾತಾಡಲ್ಲ ಒಂಜಿ ವಿನಂತಿ ಅನ್ನ ದಯಪಂಡ ಏನಂದು ಸರಂದಲ ಬನ್ ಪೂರಾಗ್ಲಿ ಹೆಚ್ಚಿನಾಗ್ಲಿ ಸರ್ ಪೂರ ಅನ್ಪೇರು ಯಾನವ್ರಿ ನಾರ್ಮಲ್ ಮನುಷ್ಯ ನಿಗಲ್ನಕ್ಕ ನಿಜ ವ್ಯಕ್ತಿಯಿಂದ ಎನ್ನಲಿ ನಿಗಲ್ ಅವೇ ಹೆಂಗ್ ಗುರುಪಿನ ಗೌರವವನ್ನು ಎನ್ನುವೆ ದಯ ಗೊತ್ತಂಡೆ ಯಾನು ಈತ ಮಲ್ತೊಂದಿಲ್ಲ ಆರ್ ಮಲ್ಲ ಜನ ನಿಜವಾದ ಮಲ್ಲ ಜನನೇ ಹತ್ತು ನಿಗಲ್ದಲ್ಲ ಮಲ್ಪೇರು ಸಾಧ್ಯ ಉಂಟು ಏರ್ಲ ಮಲ್ಪೋಲಿ ಮನಸ್ಸು ಮಲ್ಪೋಡು ಎಂಕಲ್ಡ ಆಪುಜಿ ಬಂಡದ ಮನ್ಪಂದೆ ಕುಂಡ ಅವು ಆಪಿನೇ ಹೆಜ್ಜೆ ಆಪಗಲ್ಲ ಎಂಕ ಆಪುಂಡು ಆ ಯಾನೇ ಮೂಜಿ ದೋಸ್ತಿನಗಳು ಸೇರಿದು ಏನಾಡ ಒಂಜಿ ಮಲ್ಪೆ ಬಂದು ಒಂಜಿ ನಿರ್ಧಾರ ಮಲ್ತೇಡ ಖಂಡಿತ ಸಾಧ್ಯ ಅಂಚೆನೆ ಯಾಂತಲಿ ಫಸ್ಟ್ ಮಲ್ಪನೆಗೆ ಯಾನ್ 7 ಜನ ಇತ್ತೆ ಅನ್ನೋಟು 100 ಫ್ರೆಂಡ್ಸ್ ಉಳ್ಳೇರೆ ನಾನಲ್ಲ ಬನ್ಪೇರು ಎಂಕಲ್ ಹೆಚ್ಚು ಬರ್ಚಿ ಗಂಗೋಲಿ ಭಟ್ಕಳದಾಗ್ಲಿ ಪುರ ಬನ್ಪೇರು ಸರ್ ನಾವು ನಿಮ್ ಜೊತೆ ಬರ್ತೇವೆ ಅಂತ ಅಕ್ಲು ಬರ್ಪಿನ ಮಲ್ಲ ಪ್ರಶ್ನೆ ಅತ್ತು ಅದ ಯನಂತೂಪಿನ ಬದಲು ಅಕ್ಲೇನ ಆಲ್ರೆಗೆ ಒಂದ್ ಜನ ಓಡಾವ್ ಬಂದ್ಪೇರು ಸರ್ ನಿಮ್ದೊಂದು ಮೆರವಣಿಗೆ ಹೋದಾಗಿ ಹೋಗ್ತದೆ ಏನ್ ಪೇರು ಪೊಲೀಸ್ ತಗ ಬಟ್ ಅಗ್ಲು ಎಂಕಲಿ ಸಪೋರ್ಟ್ ಮಲ್ಪೇರು ಯಾಕೆ ಯಾನೊಂಜಿ ನಾರ್ಮಲ್ ವ್ಯಕ್ತಿ ಏರ್ ರವಿ ನಮ್ಮ ಜನ ಯಾವ ಆತೆ ಮಲ್ಪ ಬಟ್ ಅಗ್ಲು ದೀತೇರೆ ಎಂಕ ಪುದರ್ ಎಡ್ಡೆ ಪುದರ್ ದೀತೇರು ನಿಜವಾದ ಬನ್ಪೆ ಐಟೆ ಅಗಲ್ ಅವು ಪ್ರೀತಿ ದೀತಿನ ಪುದರ್ ಯಾನ್ ಏನ ಪುದರ್ಲಿ ನನಗೆ ತೊಂದರೆ ರೆಡಿ ಇಲ್ಲ ಬಟ್ ಮಲ್ಲ ವ್ಯಕ್ತಿ ನಂತು ವೇರಿಯಬಲ್ ಓಕೆ ಮಲ್ಲ ವ್ಯಕ್ತಿ ತುಗೇರಬಲ್ಲಿ ನಾಡ ತುಳುನಾಡದಕ್ಕೂ ಮಲ್ಲ ವ್ಯಕ್ತಿ ತೊಂದಿಲ್ಲ ಇವನ್ ಇರ್ನ ಮಲ್ಲ ಮನಸ್ಸದಾದುಂಡು ಐಕ್ ಮಲ್ಲ ವ್ಯಕ್ತಿ ಎಂಕುಲ್ ಮಾತು ತಗೊಂದಿಲ್ಲ ನಿಜವಲ್ಲ ಏರೆಗ್ಲ ಬರಂದಿನಂಚಿನ ಬಾರಿ ಪೊರ್ಲುದ ಮನಸ್ಸು ಸೊ ಐಕ್ ಹೃದಯವಂತೆ ಪನ್ಪಂಚಿನ ಪಾತಿರಲ್ಲ ಪನ್ಪೇರ್ ರವಿ ಕಟಪಾಡಿ ಸೊಂಚಿನೆ ಮಸ್ತ್ ಕಾಲ್ ಬರೋದುಂಡು ಪ್ರಥಮ ಕಾಲ್ ಯಾನ್ ಸ್ವೀಕಾರ ಮಲ್ಪಡಾಪಡು ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಯಾನು ಪುರುಷೋತ್ತಮ್ ಮಲಾಲಿ ಪಾತ್ರ ನಮಸ್ತೆ ನಮಸ್ತೆ ಪುರುಷೋತ್ತಮ ಅಣ್ಣ ಯಾನು ಮೊನ್ನ
ಅದೇ ಪ್ರೋಗ್ರಾಮ್ ತಗೊಂಡಿದ್ದೆ ಅಂಚ ರವಿ ಕಟಪಡಿ ಸರ್ ಒಂಚೂರು ಪಾತಾಡೋದು ಉಂಟು ಆರು ಪಂಡರು ಸರ್ ಪಣಚಿ ಪಣಚಿ. ಅಣ್ಣ ಅದಕ್ಕೆ ಒಂಜಿ ಕೊರ್ಪುನ ಗೌರವ ಉಂಟು ಅವು ಎಂಗ್ಲಂದು ಮಲ್ಪಂಚ ಸಾಧ್ಯ ಜಂಚರತ್ನವ್ರು ಸರ್ ಎಂಗ್ಲಿಗೆ ಎಂಗ್ಲೆಗ್ಲ ಸರ್ ಆದ್ರೆ ರವಿ ಬಂಡ ಸೂರ್ಯ ಹಾ. ಬಟ್ ಆರು ಕಟಪಾಟಿ ಉದಯನ ಅಂಚೆ ಸೂರ್ಯ ಜಗತ್ತಿಗೆ ಒಂಜಿ ಬಲ್ಪು ತೋಜ ಒಂದಿಲ್ಲ ಬಾಕಿದ ಜವನಿರಗಿಲ್ಲ ದಯಪನ ನಿಕ್ಲು ಇಂಚ ಇಂಚ ಮಲ್ಪುಲ್ಲೆ ಪುನಃ ನಿಕ್ಲ ಒಂಜಿ ಬಡಪ ಜನಕ್ಲಿಗೆ ಹೆಲ್ಪ್ ಮಲ್ಪರ ಅವನು ಅಂಚ ಮಾಡುದು ಎಂಕ್ಲ ತುಳುನಾಡ ಜನಕ್ಲ ಎಂಕ್ಲ ಒಂಜಿ ಹೆಮ್ಮೆ ಪನ್ನ ಎಂಕ್ಲ ತುಳುನಾಡದ ಒಂಜಿ ಪುದರ್ನಾಡ ಒಂಜಿ ಮಿತ್ತು ಕಾಣ್ತಾರೆ ನಿಜವಾದ್ಲ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಪುರುಷೋತ್ತಮಣ್ಣ ಒಂದು ಬಾರಿ ಪೊರ್ಲುದ ಪಾತೆರ ಸೂರ್ಯ ಪಂಡ ಪುದರ್ಡೆ ಉಂಡು ಬೇತೆಗ್ಲನ ಬಾಳಡು ಒಂಜಿ ಬೆಳಕು ಕೊರ್ಪುನಂಚಿನ ಬಾರಿ ಪೊರ್ಲುದ ಕೆಲಸ ಮತ್ತದಲ್ಲೇ ರವಿ ಕಟಪಾಡಿ ಸೊಂಚಿ ನಮ್ಮ ಕಲಾವಿದರು ಒಂಚೂರು ಪಾತಿರೋಡು ಈ ಒಂಜಿ ವೇಷಭೂಷಣ ಪನ್ನಾಗ ರವಿ ಕಟಪಾಡಿ ಅವರು ತಾವು ನೋಡ್ತಾ ಇರುವಂತಹ ವೇಷಭೂಷಣ ಏನಿದೆ ಒಂದು ಮಾನ್ಸ್ಟರ್ ವೇಷಭೂಷಣ ಆಗಿರ್ಬೋದು ಅಥವಾ ಅಮೇಜಿಂಗ್ ಮಾನ್ಸ್ಟರ್ ಅಥವಾ ಇನ್ನಿತರ ಒಂದು ವಿಚಾರಗಳು ಅಂದ್ರೆ ಅವೇರ್ನೆಸ್ ಕೊಡುವಂತಹ ವೇಷಭೂಷಣಗಳು ಇದು ತುಂಬಾನೇ ಕಷ್ಟ ಇದೆ ಹಾಕ್ಲಿಕ್ಕೆ ಅನ್ನುವಂಥದ್ದು. ಒಂದ್ಸಲ ಈ ಒಂದು ವೇಷಭೂಷಣಕ್ಕೆ ರವಿ ನಿಂತ್ರೆ ಅಲ್ಲಿ ಊಟ ತಿಂಡಿ ಕ್ಯಾನ್ಸಲ್ ಆಗುತ್ತೆ, ಖಾಲಿ ನೀರು ಏನಿದೆ ದ್ರವ ರೂಪದ ಆಹಾರವನ್ನ ಸ್ವೀಕಾರ ಮಾಡ್ತಾರೆ. ಇಂತಹ ಕಟ್ಟುನಿಟ್ಟಿನ ನಿಯಮಗಳನ್ನ ರವಿ ಅವರು ಪಾಲಿಸ್ತಾರೆ. ಹಾಗಂತ ಹೇಳಿದ್ರೆ ಇವರು ತೀರಾ ಶ್ರೀಮಂತ ಅಲ್ಲ, ನಾನು ಆಗ್ಲೇ ಹೇಳಿದಾಗೆ ಬಡವ ಕುಟುಂಬ, ಆದರೂ ಕೂಡ ಇತರರಿಗೆ ಸಹಾಯ ಮಾಡಬೇಕು ಅನ್ನುವಂತಹ ದೃಷ್ಟಿಯಲ್ಲಿ ಅದೇ ರೀತಿ ಇವರೊಂದು ಕಲಾವಿದರ ಬಗ್ಗೆ ಹೇಳಬೇಕು. ಈರ್ ದಾದಾ ಬನ್ಪಡ್ ಸರ್ ಇರೇಗ ರವಿ ಕಟಪಾಡಿ ಅರೆಗೊಂಜಿ ವೇಷ ಪುರಪಾಡ್ನಾಗ ಈ ಮಾನ್ಸ್ಟರ್ನ ವೇಷ ತುಪ್ಪ ಅಥವಾ ಚಿತ್ರ ವಿಚಿತ್ರವೈನ ವೇಷ ತುಪ್ಪ ಈ ಒಂಜಿ ವೇಷ ಈರ್ ಪಾಡ್ನಾಗ ರವಿ ಕಟಪಾಡಿ ಅಂಡ್ ನಿಕಲ್ನ ಒಂಜಿ ಕಲಾವಿದರ ನಿಲೆಟ್ ದಾದಾ ಒಂಜಿ ಕಾಂಟ್ರಾಕ್ಟ್ ಉಪ್ಪು ಆ ಟೈಮ್ ಶುರುಕ್ ಬಂದ ಎಂಕಲ್ ಅವೇನು ಆರು ಎಂಕ್ ಫಸ್ಟ್ ಪನ್ಪೇರು ವೆರೈಟಿ ಅದು ಉಪ್ಪೋಡು ವೇಷ ಆಪಲ ತುವೇರೆಗೆ ಒಂತ ಕ್ರಿಯೇಟಿವ್ ಅದು ಉಪ್ಪೋಡು ಪನ್ಪೇರು ಅಂಚದು ಪನ್ ಎಂಕಲ್ ಆಯ್ನಾತ್ ಕ್ರಿಯೇಟಿವ್ ಅದೇ ನಾಡುವ ವೇಷ ಇಂಗ್ಲಿಷ್ ಮೂವಿ ಆವಡು ಅಥವಾ ಬೇತೆ ಒಂಡಲ ಮೂವಿ ತೂದು ಅವೇನ್ ತೂದು ಎಂಕಲ್ ಅವೇನು ಆಯ್ತ ಬಗ್ಗೆ ಸ್ಟಡಿ ಮನ್ಪ ಫಸ್ಟ್ ಆಫ್ ಆಲ್ ಎಂಕಲ್ ಆಯ್ತಾ ಸ್ಕೆಚ್ ಮಂತದು ಸಾಧಾರಣ ಒಂಜಿ ತಿಂಗಳು ದುಂಬೆ ಎಂಕಲ್ ಪ್ರಿಪೇರ್ ಆಪ ಆಯ್ತಾ ಪಿರಾವಡೆಪ್ಪ ಒಂಜಿ ತಿಂಗಳು ದುಂಬೆ ಓಕೆ ಅಷ್ಟೇ ಮ್ಯಾಪ ಬರ್ಪುನ ಅವಿಡ್ದು ಒಂಜಿ ತಿಂಗಳು ದುಂಬೆ ಎಂಕಲ್ ಆಯ್ತಾ ಪ್ರಿಪೇರ್ ಆದಪ್ಪ ಓಕೆ ಅಂಚ ಆಯ್ತೊಟ್ಟಿಗೆ ಆ ವೇಷದ ಪಿರಾವಡೆ ಎಂಕಲ್ ಆಯ್ತ ಕೆಲಸ ಮಲ್ತೊಂದಪ್ಪ ಸೊ ಎಂಕಲ್ನ ಟೀಮ್ ಬಿಡು ಒಂಜಿ 4-5 ಜನ ಉಲ್ಲೇರು ಜವನೇರು ಏನೇ ಸಾ ಕಲಾವಿದರು ಅಕ್ಲೇನ ಟೀಮ್ ಬಿಡು ಉಲ್ಲೇರು ಅಂಚ ಸಪೋರ್ಟ್ ಮಾಡ್ಪೇರು ಅಕ್ಕಲ್ ಅಂಚ ಟೋಟಲಿ ಅಂಚ ಎಡ್ಡೆ ಒಂದುಂಟು ಪ್ರೋಗ್ರಾಮ್ ಬ್ರಾ ಓಕೆ ಎಪ್ಪದ ಜಾಯಿನ್ ಆಯ್ರು ರವಿ ಕಟಪಾಡಿನ ಕಾಂಟ್ಯಾಕ್ಟ್ ಎಪ್ಪದಿಂಚ ಬರ್ತದೆ ಎಪ್ಪದಿಂಚ ನಿಕುಲ್ ಸೇರ್ದು ಜವನೀರ್ ಸೇರ್ದು ಒಂಜಿ ಯಾನ್ ಬಿಫೋರ್ 1 ಇಯರ್ ಮತ್ತೆ 1 ಇಯರ್ ಓಕೆ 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 ರೈಟ್ ಓ ವೇಷಪುರ ಈ ರವಿ ಕಟಪಾಡಿನೊಟ್ಟಿಗೆ ಇರ್ತಾರೆ ಪಾಡ್ನಾಗ ಯಾನ್ ಮುಂದೆ ಫಸ್ಟ್ ಟೈಮ್ ಮಲ್ದಿನಿ ಅವೆಡ್ ತುಂಬ ಬೇತೆ ಕಲಾವಿದರ್ ಮಲ್ದೇರು ಓಕೆ ಇತ್ತೆ ಈ ಕೆಬಿಸಿಗೆ ಪಾಡ್ನಾಗ ಕೌನ್ ಬನೆಗ ಕರೋಡ್ಪತಿ ಪಾಡ್ನಾಗ ಆಯ್ತು ಒಂಜಿ ವಿಡಿಯೋ ಬರ್ಪುಡು ಮಲ್ಲ ರಕ್ಕಸನ ಒಂಜಿ ವೇಷ ಅವಿ ನೀರ್ ಮಲ್ದಿನ ಅಂದ ವ್ಯಾನೆ ಮಲ್ದಿನ ಎಸ್ ಬ್ಯೂಟಿಫುಲ್ ಬರ್ತೇನೆ ಸರ್ ಇನ್ನೊಂದು ಕರೆ ಇದೆ. ಹಲೋ ಸರ್ ನಮಸ್ತೆ. ನಮಸ್ತೆ ಸರ್ ನಮಸ್ತೆ. ತಮ್ಮ ಹೆಸರು ಎಲ್ಲಿಂದ ಕರೆ ಮಾಡ್ತಾ ಇದ್ದೀರಾ? ರಂಜಿತ್ ಶೆಟ್ಟಿ ಮುಂಬೈಯಿಂದ. ಮುಂಬೈ ಇರ್ದು ರಂಜಿತ್ ಶೆಟ್ಟಿ. ನಮಸ್ತೆ ರಂಜಿತ್ ಅಣ್ಣ. ಪಾತಿರ್ಲೆ ಸರ್ ರವೇಣ ಪಲ್ಲೇನಾ ಮೀಡಿಯಾ ಪುಗಾರುಜಿ ವೈಯಕ್ತಿಕವಾದ ಮಸ್ತ್ ಪುಗಾರು ಎಂಕುಲ್ ಮೀಡಿಯಾ ಬುಡ್ಕ ಓಕೆ ಓಕೆ ವೆರಿ ಗುಡ್ ಅಂಜನೆ ಪಾತಿರ್ ಮೀಡಿಯಾ ಬರ್ತಾರೆ ಎಂಕುಲ್ ತೂಂದುಲ್ಲ ಬೇತೆ ವಿಚಾರ ಓಕೆ ಬಟ್ ರವಿ ಅಣ್ಣ ಈನ ಮಲ್ಪಡ್ಬೋಣ ನೆಕ್ಸ್ಟ್ ದುಂಬುಗು ಇರ್ಲಕ್ಕನೆ ಕೆಲವು ಕಿರ್ತಿರ್ ಮತ್ತೆ ಇರ್ಲಕ್ಕನೆ ಹೆಲ್ಪ್ ಮಲ್ಪಡ್ ಮತ್ತೆ ಏನೋ ಇರ್ತಾರ ರವಿ ಲಕ್ಕನೆ ಎಂಕಲ್ ಯಾವ ಓಡುದು ಅಂಚಿತ್ನಾಗ ನೀರು ಮಿತ್ತಕ ನೋಡ್ ನಾ ದುಂಬುಗು ಖಂಡಿತ ಅದೇ ಪಂಡ ಎಲ್ಲ ರವಿ ಅಣ್ಣನೇ ಮಲ್ತನೆ ರವಿ ಅಣ್ಣನೇ ಮಲ್ಪತ್ತೆ ರವಿ ಅಣ್ಣ ಒಟ್ಟು ಚಿತ್ತಗಳು ಕೂಡ ಮಲ್ಕೊಂಡ್ ಪೋಡ ಅಂಚಿತ್ನ ಎಲ್ಲ ಪೀಳಿಗೆ ಮುಂದುವರಿಯಂ ಪೋಡವು ದೇಪಂಡ ಇರ್ನ ಉದ್ದೇಶ ಏನಪ್ಪ 1 ರೂಪಾಯಿ ಕಂತದ್ದು ಪಾಪದಲ್ಲೇ ಕೊಡ್ತಾಂದು ಖಂಡಿತ ಆ ಎಫ್ ನಾವು ದೇವರನ್ನ ಕೈಟಿಪ್ಪು ಅಡ್ ಬೊಕ್ಕ ದುಂಬುದ ಪೀಳಿಗೆ ಮುಂದುವರಿ ಹೊಡತೆ ಆ ಪೀಳಿಗೆ ನಿಗುಲ್ ಗುಲಿಪ ಅವನ್ ಪೋಡು ಖಂಡಿತ ಸರ್ ಬೇರೆ ಉದ್ದೇಶದಲ್ಲಜಿ ಲೋಕೋರ್ನ ಪುಗಾರ್ ನಗುಲ್ಲೆ ನಾವು ಮೀಡಿಯಾನೇ ಬೋಡುಂದಲ್ಲಜಿ ಬಟ್ ರವಿ ಅಣ್ಣ ಇಂಚಂದು ಇಡೀ ಊರು ಗೊತ್ತದು. ಇದು ಅಮಿತಾಬ್ ಬಚ್ಚನ್ ಅಡೆ ಪೋಯರ ಸೆಕೆಂಡ್ ವಿಷಯ ಅವೆ ದುಂಬೆ ಇರು ಹೀರೋ ಮುಲ್ ನಮ್ಮ ಊರುಗು ತುಳುನಾಡಿಗೆ ಇರು ಹೀರೋನೇ ಯಾಪಲ್ಲ ಅಮಿತಾಬ್ ಬಚ್ಚನ್ ಅಲ್ಪ ಇರ್ನ ಖಾಲಿ ಪರಿಚಯ ಏನಾತಿ ಒಂಚೂರು ಜಸ್ಟ್ ಒಂಜಿ ಮಹಾರಾಷ್ಟ್ರ ಪರಿಚಯ ಅಂಡ್ ಒಂಜಿ ದೇಶದ ಅಲ್ಪ ಪರಿಚಯ ಅಂಡ್ ಇದು ಪೋಯರ ಎಡ್ಡೆ ವಿಚಾರಣೆ ಅವ್ ಇಂತೆ ಕಂತು ಪಾಡುವ ಪೂರ ಕಾಸು ಪಾಪದಾಗಲಿಗೆ ಓಕೆ ಬಟ್ ಇದು ಅಡಿ ಮುಟ್ಟಲ್ಲಿ ಎಸೋ ಬೋಡತ ಆ ಒಂಜಿ ವೇದಿಕೆ ಆ ವೇದಿಕೆ ನಮ್ಮ ತುಳುನಾಡಿಗೆ ದುಂಬು ಇಡ ಮಸ್ತ್ ಕೆಲಸ ಆರಂಡು ಈರನ್ ಕಲ್ತು ಈರ್ನ ತೂದು ಕೆಲವು ಜನ ಕಲ್ತೊಂದಿಲ್ಲ ನಿಖಲ ಪಂತ ಬೊಂಬೈಡ್ಲ ಕೆಲವು ನಿಖಲನ್ ತೂದು ಕೆಲವು ಕಲ್ತೊಂದಿಲ್ಲ ರವೀಣ ಎಂಕಲೆ ಅವರನ್ನು ಮರಿ ಎಂಚೆ ಮಲ್ಪುನು ಎಂಕಲು ಟೀಮ್ ಎಂತೆ ಸತ್ ಮಲ್ಪುನು ದಾದ ಮಲ್ಪ ರವೀಣ ಬಾಂಡಿಂಗ್ ಇನ್ನ ದಾದಾ ಮುರಣಿಂದ ಅಮಿತಾಬ್ ಬಚ್ಚನ್ ಇದ್ರ ಪಾತ್ರ ಎಂಕಲು ತೋನುಲ್ಲ ಒಂಜಿ ನಾರ್ಮಲ್ ಅದ ನಮ್ಮ ಈ ಊರ್ದಗುಲೆಂತೆ ತುಳು ಪಾತಿರ್ವೇರು ಬೊಂಬೈ ನಮ್ಮ ಹಿಂದಿ ಪಾತಿರ್ವೇರತ ನಾರ್ಮಲ್ ತೂಯ ರವೀಣ ಇಸ್ ಗ್ರೇಟ್ ಇದು ನಿಜವಾದ ಗ್ರೇಟ್ ಬೇಗ ಇದು ಬಡವರ್ನ ಸೇವೆ ಮಲ್ಪನೆ ಪುಟ್ಟದಾರಿ ಆಟೋಮೆಟಿಕ್ ಆಗಿ ಹೈಲೈಟ್ ಆಗ್ಬಾರ್ದು ಇದೇ ಗಂಟಲ್ಲ ಒಂಜಿ ವಿಷಯ ಬಂತು ಮೀಡಿಯಾದ ಮುಖಾಂತರ ರವೀಣ್ಣದ ಮೀಡಿಯಾನೇ ಒಂಜಿ ವೇದಿಕೆ ಆಯ್ತು ರವೀಣ್ಣ ಯಾಪನೇ ಹೈಲೈಟ್ ಆಗ್ತದೆ
ಇತ್ತ ಒಂದು ಕಾಲಿ ನಮ್ಮ ನೆಪ ಮಾತ್ರ ಅಲ್ಪ ಕುಲ್ಲದ ಶಿವಾಯಿ ಕರೆಕ್ಟ್ ರವಿನ ಏಪನೆ ಏನಂತ ತೆರೆ ಮರೆ ಆಪತ್ ಬಂದವ ಅವು ಏಪನೆ ಆದತನ ಕರೆಕ್ಟ್ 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 ಒಂದು ರಂಜಿತನ್ ಮಂತ್ನತ್ತ ರಂಜಿತ್ ಒಂಜಿ ಬೊಂಬಾಯ್ಡ್ ಫೋನ್ ಮಲ್ತೆ ಯಾರೇನ್ ಮೆಚ್ಚವನತ್ತ ಕುಲ್ಲದ ಕೆಲ ಜನ ಗೊತ್ತಿಜ್ಜಿ ರವಿ ಏರ್ಪಂಡ ಕೆಲ ಜನ ಗೊತ್ತಾಂಡ ಅಮಿತಾಬ್ ಬಚ್ಚನ್ ನಡೆ ಪೋಯರ್ ಬೊಕ್ಕ ಕೆಲ ಜನ ಗೊತ್ತಾಂಡ ಕಿ ರವಿ ಪಂಡ ರವಿ ಪಂಡ ಏರು ಪಂದ ಇಡೀ ಕುಡ್ಲಗೆ ನೆಡ್ ದುಂಬೆ ಗೊತ್ತಿತ್ತು ನಮ್ಮ ಕರಾವಳಿ ಭಾಗ ಮಾತ್ರ ನೆಡ್ ದುಂಬೆ ಗೊತ್ತಿತ್ತು ಕರಾವಳಿಗೆ ಮಾತ್ರ ಸೀಮಿತ ಇತ್ತು ರವಿ ಪಂಡ ಏರದು ಅಮಿತಾಬ್ ಬಚ್ಚನ್ ನಡೆ ಪೋಯ್ ಬೊಕ್ಕ ಅವು ಈನಾಡು ಪಂಡ ಟ್ವಿಸ್ಟ್ ಅಂಡ್ ಡಬಲ್ ಆಂಡವು ತೂಕ ಜಾಸ್ತಿ ಆಂಡು ಒಂಜಿ ಬಡವರಿಗೆ ಹೆಲ್ಪ್ ಮಲ್ಪನ ತೂಕ ಇಡಿಮುಟ್ಟ ಇಂಚ ಬತ್ತಿರು ದಾದ ಮಲ್ತಿರು ದಾದ ಕತೆ ಆರು ಒಂಜಿ ಇಂಟರ್ವ್ಯೂ ತೂತೇನೆ ಬರ್ನ ಮುಟ್ಲಾರಿಗೆ ದಾದ ಪಾಂಡು ಗೊತ್ತಿತ್ತು ಅನುಪಮ್ ಕೇರ್ ಪನ್ನ ಮುಟ್ಲ ಈನ ಮಲ್ಪು ಈನ ಕ್ವಶನ್ ಆನ್ಸರ್ ಮಲ್ಪು ದಾದ ಸರಿ ಸರಿ ಎಡ್ಡೆ ಕೆಲಸ ಕಟ್ ಮಾಡಿದ ಅಂಚಿನ ಪುಣ್ಯ ಭೂಮಿ ಹಿಡ್ದು ಅಲ್ತರದ್ದು ಬಿಡರ್ದು ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬತ್ತದು ಕಲ್ಲಕ್ಕನೆ ಒಂಜಿ 4 ಜನಕ್ಕೆ ಎಡ್ಡೆ ಕೆಲಸ ಬಾರಿ ಅಪೂರ್ಪ ರವಣ್ಣ ಇರ್ಲಕ್ಕ ಸರಿ ಸರಿ ಸರ್ ಈರೊಂಜಿ ಪಾತೆರ್ನೆಟ್ ಸತ್ಯ ಉಂಡು ಪಾತೆರ್ನೆಟ್ ನಿಜ ನಮ್ಮ ಸಮಾಜಡ ಆಹುಗು ಹೋಗು ದಾದ ಉಂಡ ಇನ್ ಬಾರಿ ಪೊರ್ಲುಡು ಪಾತಿರ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಒಂದು ಮುಂಬೈಡ್ದು ಕಾಲ್ ಮಂತಿನ ಒಂಜಿ ಮೇರ ಅಭಿಮಾನಿ ಪಂಡಂಚಿನ ಪಾತ್ರ ಸರ್ ಇತ್ತೆ ಈ ವಿಚಾರ ಬಂದಾಗ ಇರಡ್ದು ಮಸ್ತ್ ಜನ ಇನ್ಸ್ಪಿರೇಷನ್ ಮೋಟಿವೇಶನ್ ಅದು ಮಸ್ತ್ ಜನ ಇತ್ತೆ ಇಂಚಿನ ಕಾರ್ಯ ಮತದಲ್ಲಿ ಎಸ್ ವೀಕ್ಷಕರು ಗೊತ್ತಿರುವಂತಹ ವಿಚಾರ ನಮ್ಮ ಕರಾವಳಿ ಭಾಗದಲ್ಲಿ ಈಗ ಅನೇಕ ಜನರು ಈ ಜಾತ್ರೆ ಸಮಾರಂಭಗಳಲ್ಲಿ ಕಾಣಲಿಕ್ಕೆ ಸಿಗ್ತಾರೆ ಯಾವ ರೀತಿ ಅಂತ ಹೇಳಿದ್ರೆ ಇದೇ ರೀತಿ ವಿಭಿನ್ನವಾಗಿರುವಂತಹ ವೇಷಭೂಷಣಗಳ ಮೂಲಕ ಕೈಯಲ್ಲಿ ಒಂದು ಡಬ್ಬಿ ಇರುತ್ತೆ ಆ ಒಂದು ಕಾಣಿಕೆ ಡಬ್ಬಿಯಲ್ಲಿ ನಿಮಗೆ ಯಾವುದು ಮನಸ್ಸಿಗೆ ಇಷ್ಟ ಆಗುತ್ತೆ ಎಷ್ಟು ಹಣವನ್ನ ಹಾಕ್ತೀರಾ ಹಾಕಿ ಅನ್ನುವಂಥದ್ದು ಇದು ಪುಟ್ಟ ಮಕ್ಕಳ ಒಂದು ಅನಾರೋಗ್ಯಕ್ಕೆ ಈಡಾದಂತಹ ಮಕ್ಕಳ ಚಿಕಿತ್ಸೆಗೆ ಆಗುತ್ತೆ ಅನ್ನುವಂಥದ್ದು ಇಂತಹ ಅನೇಕ ಯುವಕರು ನಮ್ಮ ಕರಾವಳಿ ಭಾಗದಲ್ಲಿ ನಾವು ಇನ್ನಿತರ ಜಾತ್ರಾ ಸಮಾರಂಭಗಳಲ್ಲಿ ಕಾಣ್ತೇವೆ ಇದಕ್ಕೆ ಪ್ರಮುಖ ಕಾರಣ ಅಂತ ಹೇಳಿದ್ರೆ ಈ ಒಂದು ಬದಲಾವಣೆ ಹಿಂದಿರುವಂತಹ ಶಕ್ತಿ ಅಂತ ಹೇಳಿದ್ರೆ ರವಿ ಕಟಪಾಡಿ ಯಾಕಂದ್ರೆ ಇವರ ಒಂದು ಈ ಸಮಾಜ ಸೇವೆಯನ್ನ ನೋಡಿ ಈ ರೀತಿ ಆಗುತ್ತೆ ಅಂತ ಹೇಳಿ ಗೊತ್ತಾಗುತ್ತೆ ಸೊ ಹಾಗಾಗಿ ಅನೇಕ ಯುವಕರು ಮುಂದೆ ಬರುವಂತದ್ದು ಖುಷಿಯ ವಿಚಾರ ನೆತ್ತ ವಿಚಾರದ ಬಗ್ಗೆ ದಾದ ಬಂದ್ಪರ್ ರವಿ ಕಟಪಾಡಿ ಇರಂತದ್ದು ಮಸ್ತ್ ಯುವಕರು ಬರೋದಿಲ್ಲ ಇರ್ಲ ತುದು ಪರಿತೆ ಅದೇ ಖಂಡಿತ ವೇಷಪುರ ಕೆಲವು ಜನ ಮಾಡೋದಿಲ್ಲ ಖಂಡಿತ ಏನ್ ಬಂದಿತ್ತೆ ಲಾಸ್ಟ್ ಟೈಮ್ ಮಾಧ್ಯಮ ಬಂದಿತ್ತೆ ದಯಪಂಡೆ ನಾನು ಲಿತ್ತೇರಿ ಅಷ್ಟಮಿಗೆ ಒಂದು 2 ದಿನ ಪನಗೆ ನಾನು ಮಾಧ್ಯಮದಾಗ ಲಿಪ್ಪುವೇರಿ ಅದೇ ಏನ್ ಬಂದಿತ್ತೆ ಎಂಕೆಲಿ ಮಾತಗಡಿಗೆ ಬರ್ರಿ ಅಪ್ಪಜಿ ಮಾತ ಜೋಕ್ಲಿಗೆ ಎಂಕಲ್ಲಿ ಹೆಲ್ಪ್ ಮಲ್ಪೇರಿ ಸಾಧ್ಯ ಅಜ್ಜಿ ಅಂಚದ ಪ್ರತಿ ಒಂಜೊಂಜಿ ಊರು ಒಂಜೊಂಜಿ ಟೀಮ್ ಲಾಕದ ನಿಗಲಿ ಎಂಗೆ ಸಪೋರ್ಟ್ ಮಲ್ಪೋರ್ದಿಲ್ಲ ಅಂಚೆ ನಿಗ್ಲ ಅಗಲಿ ಸಪೋರ್ಟ್ ಮಲ್ಪಲಿ ದಯಪಂಡ ಆಗಲಿ ಕೆಲವರನ್ನ ಫಸ್ಟ್ ಪ್ರಯತ್ನ ಸುರುತ ಪ್ರಯತ್ನ ಆಡಿಪುಂಡು ಆಗಲಿ ಎಂಕೆಲಿ ದಾಲ ಕಾಸಾಜಿ ಬಂಡದೇರ್ಲ ಬೇಜಾರ್ ಮಲ್ಪೇರಿ ಬಲ್ಲಿ ಪನ್ಪೇರಿ ರವಿ ಗೀತ ಲಕ್ಷಾಂಡು ಎಂಕೆಲಿ ದಾಲ ತುಜಿ ಬಂಡ್ರಿ ಅಂಚಸ್ ನಿಗ್ಲ ಅಗಲೇ ಸಪೋರ್ಟ್ ಮಲ್ಪಲಿ ದಯಪಂಡ ಎಂಕೆಲಿ ಪೂರ ಕಡೆಗೆ ಪೋರೆ ಅಬಜಿ ಅಂಚಸ್ ನಿಗ್ಲ ಅಗಲೇ ಸಪೋರ್ಟ್ ಮಲ್ಪಲಿ ಎಂಕ್ಲೊಂಜಿ 4 ಜೋಕ್ಲಿಗೆ ಹೆಲ್ಪ್ ಮಲ್ಪನ ಅಗ್ಲೊಂಜಿ 3 ಜೋಕ್ಲಿಗೆ ಅಂದ್ರೆ ಹೆಲ್ಪ್ ಮಲ್ಪೇರಿ ದಯಪಂಡ ನಿಗಲ್ನ ಕಾಸು ಅಂಚಸ್ ನಿಗ್ಲ ಅಕ್ಲೇಗ್ಲ ಸಪೋರ್ಟ್ ಮಲ್ತಂಡ ಆ ಊರ್ಲ ಒರಿಯರಿ ಮಿತ್ತು ಬರ್ಪೇರಿ ಅಂಚಸ್ ತಪ್ಪ ನಗಲ್ ಬೊಕ್ಕಲ ಈ ವರ್ಷ 3 ಜೋಕ್ಲಿಗೆ ನೆಕ್ಸ್ಟ್ ನಮ್ಮ 5 ಜೋಕ್ಲಿಗೆ ಹೊರ್ಕ ಬಂದ್ಪೇರಿ ಭಾವನೆಗಳನ್ನ ಬರ್ಕೊಂಡು ಕರೆಕ್ಟ್ ಅಂಚಸ್ ನಿಗ್ಲ ಅಗಲೇಗ್ಲ ಸಪೋರ್ಟ್ ಮಲ್ಪಲಿ ಅಂದ್ರೆ ಯಾನು ಇಂಥ ಮಾಧ್ಯಮ ಮಾಡ್ಲತ್ತು ಪೋಯ್ವಾರ್ದೊಂಜಿ ಮಾಧ್ಯಮ ಮಾಡ್ಲಿ ರಿಕ್ವೆಸ್ಟ್ ಮಲ್ದೆ ಜನ ಕೂಡ ಇತ್ತೆಲ್ಲ ಬಂದ್ಬಿನಿ ಅನಾತೆ ಅಗಲೇಗ್ಲ ನಿಗ್ಲ ಸಪೋರ್ಟ್ ಮಲ್ಪಲಿ ಮಾಡುದು ಓಕೆ ವೆರಿ ಬ್ಯೂಟಿಫುಲ್ ಅನೇಕ ಜನರಿಗೆ ಒಂದು ಬದಲಾವಣೆಯ ನಾಂದಿಯನ್ನ ಹಾಡಿರುವಂತದ್ದು ನಮ್ಮ ಕರಾವಳಿ ಭಾಗದಲ್ಲಿ ರವಿ ಕಟಪಾಡಿ ಅವರು ಇದೇ ರೀತಿ ಇನ್ನೊಂದು ಕರೆ ಇದೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಇನ್ನ ಪುತ್ರ ಒಲ್ಪಡ್ದು ಕಾಲ್ ಮಾಡ್ತದಲ್ಲ ಶೇಖರ್ ಭಟ್ ನಮಸ್ತೆ ಸರ್ ರಿಟೈರ್ಡ್ ಟೀಚರ್ ನಮಸ್ತೆ ಸರ್ ನಮಸ್ತೆ ಮಾತಾಡಿ ಸರ್ ರವಿ ಕಟ್ವಾಡಿ ಅವರದ್ದು ಬಹಳ ಒಳ್ಳೆ ಮೆಚ್ಚುವಂತ ಒಂದು ಕೆಲಸ ಥ್ಯಾಂಕ್ ಯು ಸರ್ ಇದು ಕರಾವಳಿಯ ಜನಕ್ಕೆ ಇನ್ನೂ ಸ್ವಲ್ಪ ಇದರ ಬಗ್ಗೆ ಪಾಠ ಆಗಿದೆ ಯಾಕಂದ್ರೆ ಅಸಕ್ತ ಮಕ್ಕಳಿಗೆ ರೋಗಿದ್ದ ಮಕ್ಕಳಿಗೆಲ್ಲ ಒಳ್ಳೆ ಸಹಾಯ ಮಾಡ್ತಾ ಇದ್ದಾರೆ ಬೊಂಬಾಯಿಗೆ ಹೋಗಿ ಅಮಿತಾಬ್ ಬಚ್ಚನ್ ರೊಟ್ಟಿಗೆ ಮಾತಾಡಿದ್ದಾರೆ ತುಳುವನ್ನು ಮರೀಲಿಲ್ಲ ಅದು ನಿಜವಾಗಿ ಮೆಚ್ಚಬೇಕಾದ ವಿಷಯ ಅವರು ತುಳುವನ್ನು ಮರೀಲಿಲ್ಲ ಹೆಚ್ಚಿನ ಜನ ಬೊಂಬಾಯಿಗೆ ಹೋದ ಕೂಡಲೇ ಹಿಂದಿ ಮಾತಾಡಬೇಕು ಮಾಡ್ತಾರೆ ತುಳು ಮಾಡ್ತಾ ಬಿಡ್ತಾರೆ ನಿಜ ಹೌದು ನಿಮ್ಮ ಇದು ಕರೆಕ್ಟ್ ಬರ್ತಾ ಇಲ್ಲ ಸರ್ ಸ್ಕ್ರೀನ್ ಅಲ್ಲಿ ಯಾವ್ದು ಸರ್ ಯಾವ್ದು ಸ್ಕ್ರೀನ್ ಅಲ್ಲಿ ಸ್ಟಿಲ್ ಆಗಿದೆ ಹೌದಾ ಓಕೆ ನಮ್ಮ ಟೆಕ್ನಿಕಲ್ ಟೀಮ್ ಅನ್ನ ನೋಡುತ್ತೆ ರೈಟ್ ತುಂಬಾ ಪ್ರಾಬ್ಲಮ್ ಓಕೆ ಸರ್ ಥ್ಯಾಂಕ್ ಯು ರವಿ ಕಟ್ಟಾಡಿ ಅವರಿಗೆ ನಮ್ಮ ಕಡೆಯಿಂದ ಎಲ್ಲಿಂದ ಕರೆ ಮಾಡ್ತಾ ಇದ್ದೀರಾ ಸರ್ ತಾವು ಅವರಿಗೆ ಬೇಕಾದಷ್ಟು ಸಹಾಯವನ್ನು ಬೇಕಾದ್ರೆ ನಾವು ಮಾಡ್ತೇವೆ ಓಕೆ ಬ್ಯೂಟಿಫುಲ್ ಸರ್ ಎಲ್ಲಿಂದ ಕರೆ ಮಾಡ್ತಾ ಇದ್ದೀರಾ ಸರ್ ತಾವು ಕರಂದಾಡಿಯಿಂದ ಕಾಪು ಓಕೆ ಕಾಪುವಿಂದ ಕರೆ ಮಾಡ್ತಾರೆ ಟೆಕ್ನಿಕಲ್ ಟೀಮ್ ನೋಡುತ್ತೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಎಸ್ ಅದೇ ರೀತಿ ಕಲಾವಿದ ಇದ್ದಾರೆ ಕಲಾವಿದರ ಜೊತೆ ಸ್ವಲ್ಪ ಮಾತಾಡಬೇಕಾಗುತ್ತೆ ಯಾಕಂದ್ರೆ ಇಂಥ ಒಂದು ವಿಚಿತ್ರವಾಗಿರುವಂತಹ ವೇಷಭೂಷಣಗಳನ್ನ ಹಾಕ್ತಾರೆ ಅಂತ ಬಂದಾಗ ಕಲಾವಿದನ ಕೈ ಚಳಕ ಅದರಲ್ಲಿ ಇರುತ್ತೆ ಈಗ ಒಂದು ರವಿ ಕಟಪಾಡಿ ಅವರು ಹಾಕಿರುವಂತಹ ವಿಚಿತ್ರವಾಗಿರುವಂತಹ ವೇಷಭೂಷಣ ಈ ಕಲಾವಿದನ ಕೈ ಚಳಕದಲ್ಲಿ ಯಾವ ರೀತಿ ಬಂದಿದೆ ಒಂದ್ಸಲ ನೋಡೋಣ ಬನ್ನಿ.
ಸುಧುಪತ್ರ ಬಾರಿ ಪೊರ್ಲುದ ಒಂಜಿ ರವಿ ಕಟಪಾಡಿ ಅರ್ ಒಂಜಿ ರಕ್ಕಸನ ವೇಷ ಪಾಡು ರಕ್ಕಸನ ವೇಷ ಅಂಡ ದೇವರು ಮೆಚ್ಚುನಂಚಿನ ಕೆಲಸ ಮಲ್ಪನಂಚಿನ ರವಿ ಕಟಪಾಡಿ ಸೊ ಅಂಚಿನ ಕಲಾವಿದರುಲ್ಲೇರೆ ಇಂದು ಕಲಾವಿದನ ಕೈಚಳಕ ಅಂದೆ ಪನೊಲಿ ಬಾರಿ ಪೊರ್ಲು ರವಿ ಕಟಪಾಡಿ ರೇತ್ ಹೈಟ್ ಉಲ್ಲರ್ ಯಾನ 5.8 7 ಜಿನ ಎನ್ಮೋಲ್ಲರ್ ಅಂಡ ನಿಕುಲ್ ತುಯಿನ ಅಂಚಿನ ರಕ್ಕಸನ ವೇಷದ ಅದೆತ್ತಿನ ಐಟ್ 1 ಇಂಚಿದ ಒಂಜಿ 1 ಫೀಟ್ ಒಂಜಿ ಹೈಟ್ ಬೈದಿನ ಬಾರಿ ಮಲ್ಲ ಒಂಜಿ ದೈತ್ಯ ರಾಕ್ಷಸನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ವೇಷಭೂಷಣ ತೂಯಾರ ಐತ ಕೈಚಳಕ ನಮ್ಮ ಕಲಾವಿದೆ ಮುಲ್ಪೊಲ್ಲೇರು ಈ ಒಂಜಿ ವೇಷಭೂಷಣದ ಬಗ್ಗೆ ಬರೋಡು ಅಂಗ್ಲೂ ಡೀಟೇಲ್ ಆ ತೂದು ಬತ್ತ ಅಂಡ್ ಐಟ್ ಈರ್ ಬೈದಿನಂಚಿನ ಕಷ್ಟ ಇರ್ನ ಒಂಜಿ ಸವಾಲ್ ಇರ್ನೊಂಜಿ ಚಾಲೆಂಜಸ್ ಫೇಸ್ ಆಯ್ನಂಚಿನ ಎಂಚ ಮಲ್ತಾರ್ ಬಂದು ನೆಟ್ ಕಲಾವಿದನ ಕೈಚಳಕಲ ಬಾರಿ ಮಲ್ಲ ಮಟ್ಟುಂಡು ಆ ರಾತು ಪೊರ್ಲು ತೋಜೋಡು ಬಂದಾಗ ಪಲ್ಲೆ ಸರ್ ಬಿಫೋರ್ ದಟ್ ಒಂಜಿ ಕಾಲ್ ಉಂಡು ಅವೇನು ಸ್ವೀಕಾರ ಮಲ್ತು ಬರ್ಪೆ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ. ನಮಸ್ತೆ ಸರ್ ನಮಸ್ತೆ. ಇರ್ನ ಪುತ್ರ ಒಲ್ಪಡ್ದು ಕಾಲ್ ಬಂತದಲ್ಲಾರೆ ಉಡುಪಿ ಕುರ್ಕಾಲ್ ಹಿಡಿದು ಸದಾಶಿವ ಬಂಗೇರ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಕೇನುಂಡೆ ವಾಯ್ಸ್ ಕೇನುಂಡೆ ಕೇನುಂಡು ಈತದ ಕೇನುಂಡು ಸರ್ ಕೇನುಂಡು ಪಾತೆರ್ಲೆ ಸರ್ ಪಾತೆರ್ಲೆ ಆಯ್ತಾ ಏನಪ್ಪ ನೋಡ್ತೀನಿ ರವೀಣ ನಮಸ್ಕಾರ. ನಮಸ್ಕಾರ ಅಣ್ಣ ನಮಸ್ತೆ. ಅಂಜನೆ ಅಜಯ್ ಸರ್ಕಲ್ ನಮಸ್ತೆ. ನಮಸ್ಕಾರ. ಅದೇ ಬಣ್ಣಗ ಈತ ವಿಷಯ ನಮ್ಮನೆಗೆ ರವಿಯಣ್ಣೆ ಮಲ್ಪಲಕ್ಕತ್ತಿನ ಒಂಜಿ ಕೆಲಸ ನಿಜವಾಯಿನ ಒಂಜಿ ಹೃದಯ ಶ್ರೀಮಂತಿಕ ಐನ ಸಮಾಜಗೂ ಒಂಜಿ ಮಲ್ಲ ಕೊಡುಗೆ ಸಲ್ಲಿಸುವ ನಮ್ಮ ಮೆಚ್ಚೋಡಾಯಿನ ಆಂಡಲ್ಲ ಈ ನಮ್ಮ ಸರ್ಕಾರ ಬಕ್ಕ ಈ ನಮ್ಮ ಆರೋಗ್ಯ ಇಲಾಖೆ ದಾದ ಮಲ್ತ ಬಂಡ ನೆಟ್ ಒಂಜಿ ಪ್ರಶ್ನೆ ಬರ್ಪಣ ಆಯ್ತು ಆಗಲ್ಲ ವೈಫಲ್ಯ ನೆಟ್ ಎದ್ದಕ್ಕೆ ತೋಜಿ ಒಂದೊಂದು ಆರು ಮಲ್ಪಣ ಕೆಲಸ ಹೇಗಿಂದ ಬಂದಾಗ ಆರು ಮಲ್ಪಲಕ್ಕತ್ತಿನ ಕೆಲಸ ಈ ಸಮಾಜೋಡು ಅತಿ ಬಡ ಬಗ್ಗೆರ್ನ ಶುಶ್ರೂಷೆಗೆ ಅತಿ ಅಗತ್ಯವಾಗಿಲಕ್ಕತ್ತಿನ ಸ್ಪಂದಿಸವನ ಕೆಲಸ ಆರು ಮಲ್ತೊಂದಿರ್ಲೇರು ಆಗ ಅರಡ ಏತೋ ಲೀಸ್ಟು ನನ್ನ ಕೊರಡೊಂದು ಅರಡ ಮಲ್ಲ ಮನಸ್ಸುಂಡು ಏತು ಸಾಧ್ಯ ಆತಾರನ ಇತಿ ಬಿಟ್ಟು ಕೊರೊಂದಿರ್ಲೇರು ಅಂಡ ಈ ಸರ್ಕಾರದಾದ ಮಲ್ತು ನೋಡಿ ಈತು ಪುರ ಪ್ರಚಾರ ನಿಖಿಲು ಕೊರೊಂದಿರ್ಲೇರು ಇಂಚಿನ ಅರಡನೇ ಲೀಸ್ಟ್ ದೇತನಿಂದಾಂಡಲ ಬೇತವರ ಒವೇ ಡಿಸಿ ಆಡ ಇಕಡೆ ಎಲ್ಲ ಪೋಡೊಂದಿದೆ ದೇವನ ಅರಡ ಸ್ಪಷ್ಟ ಲೀಸ್ಟ್ ಉಂಡು ಸರಿಯಾದ ಕುಲಂಕುಷವಾದ ಕೊರ್ಲಕ್ಕತ್ತಿನ ಲೀಸ್ಟ್ ಅರಡ ಮಸ್ತ್ ಉಂಡು ಆಂಡ ಈ ಎಂಕನಿಟ್ ತೋಜಿ ಬರ್ಪಿನ ಒಣಕ ಸರ್ಕಾರ ನನ್ನ ಆರೋಗ್ಯ ಇಲಾಖೆ ದಾತ ಮಾಡ್ಕೊಂಡು ನನ್ನಾಂಡಲ ಕಣ್ಣಗಳು ಓಡುವಂತಿನ ಒಂದು ಎನ್ನ ಪ್ರಶ್ನೆ ಒಕ್ಕೊಂಜಿ ರಟ್ನೆ ಎಂಚಿನ ಮನ್ನಗ ಅರ್ನ ಈತ್ ಒಂಜಿ ಕೆಲಸವನ್ನು ಮಲ್ತೊಂದುಂಡು ಅರ್ದಲ್ಲ ಚಾನಲ್ದ ಪ್ರಚಾರದಲ್ಲಿ ಅಗತ್ಯಜ್ಜಿ ಆಂಡಲ ಕನ್ನಡ ಚಾನಲ್ ಪುರ ದಾತ ಮಲ್ತೊಂದುಂಡು ಬಂತಿನ ಎಂಕಲ ಅವು ಒಂಜಿ ಬೇಜಾರುಂಡು ಕುಡಂಜಿ ಒಕ್ಕೊಂಜಿ ಮೂಚಿನಾದ ಬನ್ನಗ ಅರ್ನ ವೈಯಕ್ತಿಕ ಬದುಕಿನ ಐತಿ ಈದ್ ಪುರ ಪ್ರಚಾರ ಗೀಚಾರ ಪೂರ ತಿಕ್ಕಿ ದಾರಿತ ಬಾರಿ ಉತ್ತಮ ಏರ್ದೇರು ಅಂಡ ಅರ್ನ ವೈಯಕ್ತಿಕ ಬದುಕದ ಬಗ್ಗೆ ನನ್ನ ಬಾರಿ ದುಸ್ತರಟುರ್ಲೇರು ಗೊತ್ತುಂಡು ಅವ್ರು ಬಂದ್ಪೂಜಾರು ಮಾತ್ರ ದೇವನಾಗ ಆರೊಂಜಿ ಸೆಂಟ್ರಿಂಗ್ ಮಲ್ತೊಂದು ಒಂಜಿ ಕೆಲಸ ಅವರಿಗೆ ಕೆಲಸ ಸಿಕ್ಕೊಂದಿಜ್ಜಿ ಪ್ರಚಾರ ಜಾಸ್ತಿ ಆತಂಡ ಅವರಿಗೆ ಅಂಡ ಅವ್ರನ್ನ ವೈಯಕ್ತಿಕ ಬದುಕದ ಬಗ್ಗೆ ಏನನ್ನಕ ಬಾರಿ ಬೇಜಾರು ಲಾಭ ಆ ವಿಷಯ ಒಂಚೂರು ನಿಕ್ಕಲ ಕೆನಲ್ ದಕ್ಕಲು ಒಂಚೂರು ನಾವು ರೂಪೋಡಾರ ನಾವು ವೈಯಕ್ತಿಕ ಬದುಕು ಒಂಚೂರು ಆತರಾವಲಿ ಬಂಪಿನ ಬಗ್ಗೆ ನಮ್ಮ ಚಿಂತೆ ಮಾಡ್ಕೊಡ ಸರಿ ಸರ್ ನಿಜವಾಯಿನ ಪಾತೆರ ಸರ್ ನಿಜವಾಯಿನ ಧನ್ಯವಾದ ಸರ್ ಧನ್ಯವಾದ ವಾಸ್ತವ ಸತ್ಯ ನೀರ್ ಪಂಡಾರ ಬಾರಿ ಪೊರ್ಲು ಪಾತೇರಿಯಾರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲು ಪಾತೇರಿಯಾರು ಪನಗ ಪ್ರತಿ ಉರಿಯಾಗ್ಲ ಒಂಜಿ ಮನಸ್ಸಿಗೆ ನಾಟು ನಂಚಿನ ವಾಸ್ತವ ಸತ್ಯ ನೀರ್ ಪಂಡಾರ ಪಾತೆರೋಡು ನೆತ್ತ ಬಗ್ಗೆ ಪಾತೆರ್ಗ ಸರ್ ಸರ್ ಅಂಚೆನೆ ಒಂಜಿ ಕಲಾವಿದನ ಒಂಜಿ ಕೈಚಳಕದ ಬಗ್ಗೆ ಪಾತ್ರ ಒಂದು ತಪ್ಪಲ್ನೆ ಸರ್ ಎಂಚ ವರ್ಕ್ ಮಾಡ್ತೊಂತಾರೆ ಏತ್ ಚಾಲೆಂಜಸ್ ಇತ್ತು ನಿಕ್ಲೆ ಇಂಕ್ಲ್ ಪಂಡ ರವಿಣ್ಣೆ ಪನ್ಪೇರು ನಮ್ಮ ವೇಷ ಪಲ್ಲ ವೆರೈಟಿ ಅದು ಪಡು ತೂವೆರೆಗೆ ಮಾತಾಗಲಿಲ್ಲ ಒಂಥರ ಪೋಡಿಗೆ ಅವಡು ಅಂಚದುಪ್ಪನ ಇಂಕ್ಲ ಐತ ಬಗ್ಗೆನೆ ಆಲೋಚನೆ ಮಲ್ಪ ಸೊ ಈ ವರ್ಷದ ವೇಷ ಪೋಯ ವರ್ಷದ ವೇಷ ಒಂದು ಅವೇನ ಇಂಕ್ಲ್ ಪಂಡ ಒಂದು ಡಿಫ್ರೆಂಟ್ ಮನ್ಪಡು ಮಾತಾಗಲ್ ಕಾಮನ್ ಮನ್ಪೇರ ಅಂಡ ಒಂತೆ ಡಿಫ್ರೆಂಟ್ ಮನ್ಪಗ ಒಂತೆ ಪಂಡೆ ರವಿಣ್ಣೆ ಪಂಡೆ ನಮ್ಮ ಹೈಟ್ ಜಾಸ್ತಿ ಮನ್ಪಗ ಬೇರೆ ಪಂಡೇರ್ ಆಪುಂಡ ಹೈಟ್ ಜಾಸ್ತಿ ಮನ್ಪರ ಆಪುಂಡ ಪಂಡೆ ಆಪುಂಡು ಒಂದು ಟ್ರೈ ಮನ್ಪಗ ಆಪುಂಡು ಈರ್ ಬಲೆ ಒಂದಿನ ಬಲೆ ಪ್ರಾಕ್ಟೀಸ್ ಮನ್ಪಗ ಐಕ್ ದಕ್ಕ ಮೆಟೀರಿಯಲ್ ಪುರ ಯೂಸ್ ಮಲ್ತು ಮನ್ಪ ಈರ್ ಬಲೆ ಪಂಡ ಅಂಚೆ ಸೊ ಬಕ್ಕ ಲಾಕ್ಡೌನ್ ಟೈಮ್ ಎಂಕ್ಲಿಗೆ ಅಪ್ಪ ಮೆಟೀರಿಯಲ್ ತಿಕ್ಕೊಂದಿತ್ತಿಜಿ ಸೊ ಎಂಕ್ಲಿ ಬ್ಯಾಂಗ್ಳೂರು ಕಾಲ್ ಮಲ್ತಾ ಒಲ್ಪಲ ತಿಕ್ಕುಜಿ ಬಕ್ಕ ಲಾಸ್ಟ್ ಒಂಜಿ ಮ್ಯಾಂಗ್ಳೂರ್ ದನೆ ಒಂಜಿ ಹಾಸ್ಪಿಟಲ್ ಪೋಯ ಅಲ್ಪ ಬಕ್ಕ ಆರ್ ಪಂಡೇರು ನಿಕಲೆ ಪೂನ್ ಹಿಡ್ದು ತಿಕ್ಕೊಂಡು ಮೆಟೀರಿಯಲ್ ಯಾ ನಿಕಲೆ ಕನತ್ ಬರ್ಪೆ ಅಂಚೆ ಬಕ್ಕ ಪೂನ್ ಹಿಡ್ದು ಮೆಟೀರಿಯಲ್ ಬತ್ತಿ ನಾವು ಅಂಚ ಐಟಮ್ ಅಲ್ಲಿ ನಾವು ವೇಷ ಇದು ಬಂಗ ಬರ್ರ ಉಂಡು ಐಟ್ ಖಂಡಿತ ಸುಲಭ ಮಾತಾಡಲ್ಲ ತುವೇರೆ ಸುಲಭ ಬಟ್ ಮಸ್ತ್ ಟಫ್ ಉಂಡು ಟಫ್ ಉಂಡು ಅದೇ ವರ್ಕ್ ಬೇಸ್ಡ್ ವರ್ಕ್ ಪಂಡ ಯಾನ್ ಒರಿಯೇ ಮನ್ಪುಜಿ ಏನೊಟ್ಟು ಕುಡಂಜಿ ಆರ್ಟಿಸ್ಟ್ ಉಳ್ಳೇರು ದಾರೇಶ್ ಬಂದ್ ಆರ್ಲ ಬರ್ಪಿರವರು ಹೆಲ್ಪ್ ಬಕ್ಕ ಕುಡಂಜಿ 2 ಜನ ಉಳ್ಳೇರು ದೀಪಕ್ ಪಕ್ಕ ವಿಕ್ಕಿ ಬಂದು ಸೊ ಎಂಕಲ್ ಟೋಟಲಿ 4 ಜನ ಒಟ್ಟು ಕೂಡದು ಮಲ್ಪನ ವರ್ಕ್ ಅಂಚದ ಈ ವೇಷ ಒಂಜಿ ಎಡ್ಡೆ ಬರ್ಪುಂಡು ಒರಿಯಡ್ದ ಆಪು ಜನ ಸತ್ಯ ಬಂದು ಒರಿಯಡ್ದ ಆಪು ಪಂಡ 2 ಕೈ ಸೇರಣ ಮಾತ್ರ ಚಪ್ಪಳ ಅಂಚದ ಪನ ಒಂಜಿ ಎಂಕಲ್ ಗ್ರೂಪ್ ವರ್ಕ್ ಓಕೆ ರೈಟ್ ಸರ್ ಬರ್ಪೆ ಕುಡಂಜಿ ಕಾಲ್ ಉಂಡು ಹಲೋ ಸರ್ ನಮಸ್ತೆ
ನಮಸ್ತೆ ನಮಸ್ತೆ ಸರ್, ನಮಸ್ತೆ. ಇರ್ನ ಪುದರ ಒಲ್ಪಡ್ದು ಕಾಲ್ ಮಂತದಲ್ಲರ ಸರ್, ಒಂದು ಅಶೋಕ ನಗರ ಇದೆ, ಸುವರ್ಣೀರ್ ಬಂದ್ ಪಾತೇರು. ನಮಸ್ತೆ, ನಮಸ್ತೆ ಸರ್. ಪಾತಿರ್ಲಿ ಸರ್, ಪಾಲನೆ ಸರ್. ಒಂದು ರಜ್ಜನಕ್ಲ ಸೊಲ್ಮೀರು ಸರ್. ನಮಸ್ಕಾರ ಸರ್. ಇದು ಪ್ರಥಮವಾದ ನಮ್ಮ ಸೋನಿ ಟಿವಿ ದಕ್ಲೆಗೆ ನಮ್ಮ ಮಾತ ಕುಡ್ಲದಕ್ಕೂ ಆನ್ಸರ್ ಬಂದ್ಪಡು ತುರುಟು ಕರೆಕ್ಟ್ ದಯಪಂಡ ಇನಿ ಮೇರೆ ತೇಜ್ರಿ ಮತ್ತು ಕುಳ್ಳೋಡ ಅಂದ ಕಾರಣ ನಮ್ಮ ಸೋನಿ ಟಿವಿ ದಕ್ಕಲು ಆದ್ರೆ ಈತ ಕೆಲಸ ಮಾಡ್ತಂತ ಈತ ವರ್ಷೋದಿಂಚಿ ಅವೇನು ಏಳ ಚಟ್ಪಟ್ ನಕಲಿಜ್ಜಿ ಆದ್ರೆ ಇನಿ ಸೋನಿದ ಟಿವಿದ ಹತ್ರ ಇನಿ ಕುಡ್ಲದ ಪುದರ್ ಒಂದಿ ಮಿತ್ ಬರ್ತಂಡೆ ಮಾತಾಡಗಳಿಗೆ ಕುಡ್ಲದ ಪುದರ್ ಬರ್ತಂಡೆ ಹತ್ರ ಸೋನಿಗೆ ನಮ್ಮ ಕುಡ್ಲದ ಮಾತೆಲ್ಲ ಒಂದು ಸ್ವಲ್ಪ ಸುರುಟೆ ಕೊಡ್ಕ ರಡ್ನೆತ ವಿಷಯ ಎಂಚಿನ ಪಂಡ ಆರ್ ಮಲ್ಪುನ ಕೆಲಸ ಉಂಡತೆ ಅವು ಜನ ಮೆಚ್ಚುನ ಈ ಬೇತೆ ರಾಜಕೀಯದ ಮಲ್ಪುನ ಕೆಲಸನು ಆರ್ ಮಲ್ಪುರತೆ ಅವು ಒಂದು ಬಾರಿ ಮಲ್ಲ ಕೆಲಸ ಪಂಡ ಇನಿ ಎಜುಕೇಶನ್ ಅವಾರ್ಡ್ ಮಾತೆಡ್ಲ ನಮ್ಮ ಮಸ್ತ್ ದುಮ್ಮು ಬೈದ ಆಂಡ ಇಂಚಿನ ಒಂಜಿ ಕಲೆನ್ ತೊಯ್ಪಾದು ಒಂಜಿ ಪಾಪದಕ್ಲೆ ಹೆಲ್ಪ್ ಮಲ್ಪುನ ಒಂಚಿನಿ ಭಾವನೆ ಮನೋಭಾವನೆ ಎಲ್ಲ ಭಾವನೆ ಈ ರಾಜಕೀಯದಕ್ಲೆ ಬೈದಿನ ಬಂದ ನಮ್ಮ ಮಂಗಳೂರು ಏಪನ್ನು ಏತೋ ಮಿತ್ತು ಬೋದು ನಿಜವಾಯಿನ ಪಾತ್ರ ಅರ್ನ ಪುದರ್ ಟಿವಿ ಬತ್ತಿ ಬಕ್ಕ ಮಾತಾಡ ಎನ್ನಾಕಲು ಕುಡ್ಲದಾಕಲು ಎನ್ನಾಕಲು ಬಂತಾರೆ ಐದು ತುಂಬ ಅರ್ನ ಕಷ್ಟೋಗಿ ಸ್ಪಂದನೆ ಮಾಡ್ತೀನಿ ಇತ್ತಿನಂಡ ಅಕಡೆ ನಮ್ಮ ಹ್ಯಾಂಡ್ಸ್ ಆಫ್ ಕೊರು ಕರೆಕ್ಟ್ ನಿಜವಾದ ಇನಿ ಮಾತಿಲ್ಲ ಆರೋಗ್ಯ ಬೇಡಿ ಬರ್ತಾರೆ ಅವು ಈ ಮಂಗಳೂರ್ದಯೇ ಇನಿ ಕರ್ನಾಟಕದಯೇ ಅಂಚೆ ಇಚ್ಛೆ ಬಂದು ಅಂಡ ಅಕಲತ್ತ ಮುಖ್ಯ ಅರೆಗೆ ನೀವು ಒಟ್ಟಾಗಿ ಏರು ಬೆರಿ ಸಹಾಯ ಕೊಡ್ತಿರ್ತಲೆ ಅಲ್ಲ ಅರ್ನ ಬರಿಟ್ ಕುಲ್ದಿರ್ತಲೆ ಅರ್ನ 4 ಜನ ದೋಸ್ತಿನಕಲು ಇರ್ತಲೆ ಅಕ್ಕಲು ಅಕ್ಕಳು ಗ್ರೇಟ್ ಸರ್. ಅಕ್ಲೆಗೆ ನಮ್ಮ ಮಾತಾಡಲ ಒಂದು ಕುಡ್ಲದ ಅಕ್ಕಳು ಅಕ್ಲೆಗಳ ಒಂದು ಸಬ್ ಕೊರೋಡು ಅಕ್ಲೆ ದಾತ ಮಾತ್ರ ಮೇಲೆ ನಮ್ಮ ಎದುರು ಕಣ್ಣೆದುರು ಬರ್ತಾರೆ ಎದುರು ಕುಡ್ಲಾಡುಲ್ಲ ಅಂಡ್ ಅರೇನ ಗೊತ್ತುಜಿ ಇತ್ತೆ ಗೊತ್ತಾಳೆ ಈ ಸೋನಿ ಟಿವಿ ಅರ್ನ ಒಂದು ಪ್ರಚಾರ ಬತ್ತಿಗೆ ಬಕ್ಕ ನಾಲ್ ಮೇಡ್ಲ ಅರ್ನ ಪುದರ್ ಬರ್ತೇನೆ ಭರತ ಬರೀಟಿನ ಅಕ್ಲೇನು ದುಮ್ಮು ಕಣತಂಡ ಕಣತಂಡ ಅಕ್ಕ ಗುರ್ತಾ ಬರ್ತೋಡು ಸರ್ ನಮ್ಮ ಎಷ್ಟೋ ಜನ ಉಳ್ಳೇರಿ ನಮ್ಮ ಕ್ರಿಕೆಟ್ ಆವಾಡು ಗೇಮ್ಸ್ ಆಡ ಐಟಿ ಮಸ್ತ್ ಜನ ಉಳ್ಳೇರಿ ಅಕ್ಲೇನು ದುಮ್ಮು ಕಣೆ ಇರ್ತೋಡು ನಾವು ಮಾತಾ ಮಿತ್ತು ಬತ್ತಿನ ಬಕ್ಕ ಎನ್ನಾಕು ಬಂತಿನತ್ತೆ ಮಿತ್ತು ಬತ್ತಿನ ಬಕ್ಕ ಮಾತಾಡಿಗಳ ಬಗ್ಗೆ ಗೊತ್ತಾಗ್ಬೋದು ಕುಡ್ಲದಯೇ ಕರ್ನಾಟಕದೇ ಆಯಂದೇ ಬಂದು ಬಂಡ ನಮ್ಮ ಅಂಚಿನ ಮಿತ್ತು ಬರ್ಪಿನ ಅಂಚಿನ ಸರಿ ಉರುವರ್ದು ಫೋನ್ ಮಾಡ್ತದಲ್ಲ ಅಶೋಕ್ ನಗರದ ಓಕೆ ಸರ್ ಇತ್ತೆ ವಿಚಾರ ಏನಪ್ಪನ್ನಾಗ ರವಿ ಕಟ್ಟಪಾಡಿ ಸೋನಿ ಟಿವಿಗೆ ಪೋಪಿನೇಡ್ ದುಂಬೆ ನಮ್ಮ ಕೋಸ್ಟಲ್ ಏರಿಯಾದ ಅದೊಂದು ಕರಾವಳಿ ಕರ್ನಾಟಕದ ಅದೊಂದು ಮುಲ್ಪ ಆಲ್ರೆಡಿ ಫೇಮಸ್ ಆದಿತ್ತೆ ಮುಲ್ಪ ಅರೇನ್ ಮಾತಿರ್ಲ ಅಪಗನೆ ಪುಗರ್ ಒಂದಿತ್ತಿರಿ ಇತ್ತರ ಪುಗರ್ ಒಂದಿರ್ಲಿ ಏಪರ ಪುಗರ್ ಒಂದಿರ್ಲಿ ಪುದರ್ ಕಟ್ಟಪ್ಪಾಡಿ ಒಂದಿತ್ತಿರಿ ಓಕೆ ಕಟ್ಟಪ್ಪಾಡಿನಾ ಕಟ್ಟಪ್ಪಾಡಿ ಬಂದಿದ್ದಾರೆ ಎಗ್ಲು ಪೂರತ್ತು ಓದಿತ್ತ ಪಾತಿರಿಯರ ಆದ ಹಿಂದಿಡು ಕುಡ್ಲದ ಕುಡಜಿ ಆದ ಬಂಡ ಹಿಂದಿ ನಮ್ಮ ಕುಡ್ಲದ ಜಾಸ್ತಿ ಎಡ್ಡೆ ಪಾತಿರ ಬರ್ತದೆ ಈತ ಪೊರ್ಲುಡು ಪಾತಿರ್ದಾರ ಪಂಡ ಅವು ಒಂಜಿ ನಮ್ಮ ಹೆರಿಮೆ ಸರಿತ ಸೋನಿ ಟಿವಿ ಹಿಡಿದು ರವಿ ಕಟಪಾಡಿ ಮಲ್ಲಾಯನತ್ತಿಗೆ ಎನ್ನಲ್ಲ ಕಡೆ ರವಿ ಕಟಪಾಡಿ ಹಿಡಿದು ಸೋನಿ ಟಿವಿ ದಾದೊಂಡು ಆ ಪ್ರೋಗ್ರಾಮ್ ದಾದೊಂಡು ಐಕೊಂಜಿ ನನಲಾತ್ ಪುಗರ್ತೆ ಬರ್ತದೆ ನಮ್ಮ ತುಳುನಾಡು ನಾವೇನ್ ಪನ್ಪುನಿ ಕರೆಕ್ಟ್ ಓಕೆ ಅವು ಈರು ಪಂಪಿನ ಕರೆಕ್ಟ್ ದಾಯಪನಗ 2018 ಇಸವಿದಾದುಂಡು ಪನ 2-3 ವರ್ಷ ದುಂಬು ಯಾಲ ರವಿ ಕಟಪಾಡಿಲ ಇಂಚನೆ ಕುಲ್ದು ಒಂಜಿ ಕಾರ್ಯಕ್ರಮ ಮಲ್ದಿತ್ತ ದಿ ರಿಯಲ್ ಹೀರೋ ಪಂಡದು ಓಕೆ ಅಂಚ ದಯಪನಗ ನಮ್ಮ ಜನಕ್ಲೆಗ್ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾಧ್ಯಮ ಒಂಜಿ ಗುರುತಿಸನಾಗ ಅವು ನಮಕ್ ಒಂಜಿ ಪೆರ್ಮೆದ ವಿಚಾರ ಐಕ್ ರವಿ ಕಟ್ಟಪಾಡಿ ಇನಿ ಎಂಕಲೊಟ್ಟಿಗೆ ಉಲ್ಲೆ ನನ್ನಲಾತ ಎಂಕ್ಲೆ ಖುಷಿ ದಯಪನ ಎಂಕಲ ಜವಾನಿ ಎಂಕಲ ಊರ್ದ ಜವಾನಿ ಎಂಕಲೊಟ್ಟಿಗೆ ಉಪ್ಪುನ ಜವಾನಿ ಅಂದತ್ತೆ ದಾವನ್ಪಾರ್ ನನ್ನಲಾತ ಯುವಕಿಯರು ದುಂಬಾರುಡು ನನ್ನಲಾತ ಯುವಕಿಯರಿಗೆ ಒಂದು ಸ್ಫೂರ್ತಿ ಆವಡು ಐಕ್ ಬೋಡದ ಒಂಜಿ ಕಾರ್ಯಕ್ರಮ ದಾದವನ್ಪಾರ್ ರೈಟ್ ಸರ್ ಥ್ಯಾಂಕ್ ಯು ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಸರ್ ಓಕೆ ಎಸ್ ಸರ್ ಪಾತ್ರದಿತ್ತ ನಮ್ಮ ಆಟದ ವಿಚಾರ ಬಂದಾಗ ಒಂಜಿ ಕಲಾವಿದನ ಒಂಜಿ ವಿಚಾರ ಬಾರಿ ಕಷ್ಟದ ವಿಚಾರ ಎಲ್ಲ ಬರ್ಪುಂಡು ಸೊ ಐಟ್ ಒಂಜಿ ಮಾಂಸ ಕಂಡ ಎಂಗ್ಲು ಪುರ ತೂಂದು ಐಟ್ ಒಂಜಿ ಬ್ಲಡ್ ಪುರ ಬರ್ಪುಂಡು ಮಾಂಸ ಕಂಡ ಬರ್ಪುಂಡು ತೂನಗನೆ ಪೋಡಿಗೆ ಆಪುಂಡು ವಿಚಿತ್ರವಾದ ಪುಂಡು ಸೊ ರವಿ ಅಣ್ಣ ಪನೊಂದು ಪುಲಾಕನೆ ಜೋಕುಲ್ ತೂನಾಗ ಪೋಡಿವೆ ಬನ್ ಅವ್ರಿಗೆ ಪತ್ತನಕಾಯಿ ಬಲಿ ಎಂಚವನ್ ಪರ್ ಈ ನಮ್ನ ಒಂಜಿ ಕ್ರೂಯಲ್ ಆದ ಕ್ರೂರವಾದ ಕೊರಡು ಪನ್ನಾಗ ಆ ಕಲಾವಿದೆಲ್ಲ ಕ್ರೂರ ಏನ್ ಪನ್ಪೇರ ಅಂದ ಕರೆಕ್ಟ್ ಎಂಕ್ಲೆ ಮಸ್ತ್ ಕಷ್ಟ ಆತ್ ನಾವು ವರ್ಕ್ ಮಲ್ಪನ ಮಸ್ತ್ ಸರಿ ಅವೇನು ಅವರ ದೆಪ್ಪುನು ಅವರ ಮಲ್ಪುನು ಅಂಚ ಮಸ್ತ್ ಒಂಜಿ ಮುಜಿನಾಲ್ ಸರಿ ಮಲ್ತ ಬಕ್ ಲಾಸ್ಟ್ ಗೆ ಐತೆ ಎಲುಬು ದಾದ ಮಲ್ಪ ಮಂಡೆ ಎಂಗ್ಲೆ ಗೊತ್ತಾಜಿ ಬಕ್ ಎಂಗ್ಲೆ ರಿಯಲ್ ಎಲುಬುನೆ ಯೂಸ್ ಮಲ್ತದು ರಿಯಲ್ ಎಲುಬು ಐತ ಮೋಲ್ಡ್ ಗೆತ್ತದು ಐತ ಬ್ಯಾಕ್ ಬೋನ್ ಏನತ್ತ ನಾವೇನ್ ಪೂರ ಐಟಮ್ ಅಲ್ದಿನ ಎಂಕ್ಲೆ ಓಕೆ ಅಂಚದವು ರಿಯಲ್ ಬೈದಂಡ ರಿಯಲ್ ಅದು ಬೈದನ್ ಕರೆಕ್ಟ್ ಎಸ್ ಸರ್ ಬರ್ಪೆ ಮಸ್ತ್ ಕಾಲ್ ಬರೋದು ಕಾಲ್ ರಿಸೀವ್ ಮಾಡ್ಬಿಡೋ ಹಲೋ ಸರ್ ನಮಸ್ತೆ
ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಇರ್ನ ಪುದರ್ ನಾನು ಸದಾಶಿವ ಬಂದು ಕುದ್ರಿಪದವ್ರದ್ದು. ನಮಸ್ತೆ ಸದಾಶಿವ ಅಣ್ಣ, ನಮಸ್ತೆ. ಪಾತೆರ್ಲೆ ಸರ್, ಪಾತೆರ್ಲೆ. ರವಿ ಅಣ್ಣ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ಬನ್ಲೆ. ನಮಸ್ಕಾರ. ಬಕ್ಕಾರ್ ಬರೀತಿತ್ತು ನಾನು ಅಪ್ಪ ಪುದರ್. ಅಜಯ್, ಅಜಯ್ ನಮಸ್ಕಾರ. ಅಜಯ್ ಅದೆಲ್ಲ ನಮಸ್ಕಾರ. ಯಾನ ಒಂಜಿ ಆರ್ಟಿಸ್ಟ್. ನಾನು ರವಿ ಅಣ್ಣನ ವೇಷ ಮಸ್ತ್ ವರ್ಷದ ಮುಂಚೆ ತಗೊಂಡಿತ್ತೆ. ಎಂಕ ಆ ವೇಷಡು ಭಾರಿ ವಿಶೇಷತೆ ತೋಜೊಂದಿತ್ತು. ಎಂಚ ಮಲ್ಪೇರ ಬಣದು ಇತ್ತ ಕ್ಲಿಯರ್ ಆಂಡಿ ಎಂಚ ಮಲ್ಪೇರ್ ಬಣದು. ಯಾನೆ ಅನ್ನ ಪರ್ಸನಲ್ ಅಭಿಪ್ರಾಯ ಬಂದ ಮೊರಲ್ಲವರ ಬಣದಿತ್ತೆ ರವಿ ಅಣ್ಣಕ್ಕೆ. ರವಿ ಅಣ್ಣೆ ಕೃಷ್ಣನ ಒಂಜಿ ಅವತಾರ. ಇಂಡಿಯಡು ರಡ್ಡು ಕೋಡಿಡು ಕೃಷ್ಣ ಅವತಾರದೇ ಇದೆ. ಒಂಜಿ ಕೇಂದ್ರ ಎರಿಗೇರಿಂದ ಕೊಡ್ಸಿ ಬಕ್ಕೊಂಜಿ ಆರ್ನ ಕಣ್ಣಗಳ ಬೂರ್ದು ಅರೆಡ್ದಿಲ್ಲ ಮೇರೆ ಮೆಚ್ಚಿಗೆ ಪಡೆಯೋಡು ಎಂಕ್ ಒಂಜಿ ಬಾರಿ ಒಂದು ಆಸೆ ಉಂಟು. ದೇವಣ್ಣ 6 ಇಂಚಿನಾಗಲ ಗುರುತರ್ಶನ ಒಂಜಿ ಕೆಲಸ ಮಲ್ತೊಂದುಲ್ಲೆ. ಅಮಿತಾಬ್ ಬಚ್ಚನ್ ಮೇರೆ ಬೇರಿ ಬಿಟ್ಟದು ಒಂದು ಮಲ್ತೇರ್ ಬಂತೀನಿ ಎದ್ದಲ್ಲ ಮೋದಿಲ ಮೇರೇನು ಬೇರಿ ಬಿಟ್ಟೋಡು. ಸರಿ ಸರಿ ಅಡೆಮುಟ್ಟ ಪೋಡು ಬಕ್ಕ ಅರೆ ನನ್ನ ದುಂಬುದ ಕೆಲಸದಲ್ಲ ದೇವರ ಆಯರ ಆಶೀರ್ವಾದ ಮಲ್ಪಡು. ಅರೆ 100 ವರ್ಷ ಎಡ್ಡೆ ಒಂದು ಮಲ್ಪಡು. ಆರ್ನ ಮನಸ್ಥಿತಿ ಉಂಟತೆ ದೇವರನ ಮನಸ್ಸವು ಮನುಷ್ಯ ಕಂಚ ಪೂಜೆ ಪಂಚೇರತೆ ತನಗೆ ಅಲ್ಪ ಇತರರಿಗೆ ಒಂದು ಅಂಚತ್ತು ಇತರರಿಗೆ ಸರ್ವಸ್ವ ಮೇರೆಗೆ ದಾಲೆಜ್ಜೆ ಇತ್ತು. ಒಂದು ವೇಷಗೂ ಪಾಡ್ನ ಕಾಸನ್ಲ ಮಕ್ಕಳು ಪ್ರೈವೇಟ್ ಆದ ಪಾಡ್ದು ವೇಷದ ಬತ್ತಿನ ಪೂರಾ ಜೋಕ್ಲೆ ಕೊರ್ಪೇರ್ ಬಂಡ ಒಂದು ದೇವರ ಮಲ್ಪನ ಕೆಲಸ. ದೇವರ ಮಲ್ಪನ ಕೆಲಸ ಅಂದಂದು ಯಾನ ಆಯ್ಕೆ ಬಂದಿದ್ದೀನಿ. ಯಾರು ಒಂಜಿ ಕೃಷ್ಣನ ಅವತಾರ ಅದೇ ಬೈದೇರಿ ಅರೆಗೆ ನಮ್ಮ ಕೈ ಮುಗಿಯೋಡು. ರವಿ ಅಣ್ಣ ದಾವನ್ ಇಂಚಿನ ಪಾತ್ರ ನಿಜವಾದ ಖುಷಿ ಆಪುಂಡ್ ಬರೀ ಪೆರ್ಮೆ ಆಪುಂಡ್ ಈ ನಮ್ನೆ ಅಭಿಮಾನದಿ ಒಂದೇರಿ ನಮಿತ್ ನಿಜವಾದ ನಿಮ್ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಕೆಲವರಿಗಿತ್ತ ನಿಜವಾದ ಎನನಾರ್ತಿ ಆರ್ಯರ್ನ ಹೆಂಗ ಗೊತ್ತಜಿ ಪೂರಾಗ್ಲ ವಿಶ್ ಮಲ್ಪೇರು ಎಡ್ಡೆ ಪಾತಿರೇರು ಅಣ್ಣ ಎಂಕ್ ಯಾನೇನು ಎಂಕ್ ಮಲ್ಪನ ಒಂಜಿ ಎಲ್ಯ ಬೇಲೆ ಜನಕ್ಕಲ್ನ ಮನಸ್ಸುದಲ್ಲಿ ರವಿ ಅಣ್ಣನಗ ಸ್ವಾರ್ಥನೇ ಇಜ್ಜ ಯಾನ್ ಬದುಕೊಡು ಎಂಕ್ ದಾದನ್ಲ ಅವಡು ಎಲ್ಲ ಎಂಕ್ ಲೈಫ್ ಉಂಡು ಪನ್ಪುಣ ಒಂಜಿ ಚೂರ್ಲ ಎಂಕ್ ಎಲ್ಲೆಗೆ ಎನ್ನ ನಿಜವಾದ ಒಂದು ಪೆನ್ನ ಕೈಕರ್ ಸಮ ಉಂಡು ಯಾನ್ ಎಲ್ಲೆಲ್ಲ ಬೆಂತಿನ್ವೆ ದಯಪಂಡ ಯಾನ್ ಶ್ರೀಮಂತೆ ನಿತ್ಯಲ್ಲ ಎಂದಲ್ಲ ಪನ್ನೆಗ ಏನ್ ಬಡವೆ ನೆತ್ತೇನ್ ಎನ್ನ ಬಾಡಿ ಏನ ಉಂಡ ಮಲ್ಲಜಿ ಸೊಸೈಟಿ ಪೋಪುನ ಅಕ್ಲೆಡೆ ಕೆಲವಡ ಕಾರ್ ಉಂಡು ಬೈಕ್ ಉಂಡು ಅಕ್ಲೆಡೆ ಎಡ್ಡೆ ಇಲ್ಲು ಉಂಡು ರವಿನ ಗುಡ್ಚ ಎಂಕ ಬರ್ಚಿ ಪೆಂಕ್ ಅಗಿಲಿಡ್ದೆ ಎಂಕ ಕೈಕಾರ್ ಉಂಡು ಯಾನ್ ಬೆನ್ ಪೆಂಕ್ ಒಂಜಿ ಎನ್ನೊಂಜಿ ಹಠ ಉಂಡು ಬನ್ನಿ ಯಾನ್ ಬೆಂದು ತಿನ್ನೋಡಿ ಎನ್ನೊಂಜಿ ಆಸೆ ಅಂಚಾನ್ ಬೊಕ್ಕೊರಿ ಅಂತ ದೊಡ್ಡ ಬದುಕುವೇಡ ಇನಿಕ್ ಯಾನ್ ಈ ಸ್ಟೇಜ್ ಇಡ್ಕುಲ್ಲು ಜಾನ್ ಯಾನ್ ಎನ್ನ ಇಲ್ಲಡೆ ಉಪ್ಪುವೆ ಪ್ರಚಾರ ಉಳ್ಳಪ್ಪಜಿ ರವಿಯೇ ಅದುಪ್ಪೆ ಕರೆಕ್ಟ್ ಇತ್ತ ದಾಯ ಪಂಡ ಎಂಕಲ್ ಇಂಚ ದುಂಬರ್ಬೋದು ಬೊಕ್ಕೊರಿಯನ ಬೇನಿನ ಎಂಕಲ್ ಅರ್ಥ ಮಲ್ತು ಎಂಕಲ ಟೀಮು ನಿಜವಾದ ಇನಿಕ್ ಯಾನ್ ಈವ್ನೆ ಕುಲ್ಲೆಡ್ ಎನ್ನ ದೋಸ್ತಿನಾಗಲು ಎದಗಲ 24 ಗಂಟೆ 2 ಗಂಟೆ ರಾತ್ರಿ ಕಾಲ್ ಮಲ್ತೇನಲ್ಲ ಪಾರ್ ಬರ್ಪಿನಾಗಲು ಇಪ್ಪು ನನ್ನ ದೋಸ್ತಿನಾಗಲಿ ಆಗಲ್ಲ ನಿಜವಾದ ಅಗಲಿನ ಪೂರ ಯಾನ್ ಅಗಲಿನ ಸ್ಟೆಪ್ ಮಲ್ತು ನಾನು ಈತ್ ಮಿತ್ತು ಬೈದಿನಿ ನೆತ್ತ ಕ್ರೆಡಿಟ್ ಪೂರ ಅಗಲೇ ಸೇರು ಆಂಡಲ ಎಂಕ್ ಮಲ್ಲ ಇಲ್ಲಿ ಕಟ್ಟೋಡು ಕಾರ್ ಬೋಡು ಬಂಗ್ಲೆ ಬೋಡು ಎಂಕ ಎನ್ನೊಂಜಿ ಪಪ್ಪ ಬಂದ್ ಒಂಜಿ ಪಾತೆರ ಬಂತೀರಿ ನಿಕ್ ಜೀವನೋಡು ಮಿತ್ತು ಬರೋಡು ನಿನ್ನ ತಿರ್ತಿಯರುಲ್ಲಿ ಇರ್ತಲ್ಲ ಆಯಂತೂಲ ಆಯ ಕಾರ್ಗೆ ತೊಂಡಿಂದಡ ಈ ಬನ್ನಿ ಆಯ ಕಾರ್ಗೆ ತನ್ನ ಮಲ್ಲೆ ಜಿಪ್ಪಡಿ ಎನ್ನ ಕೈಕರಂಡಲ ಸಮ ಉಂಟು ಕೆಲವರನ್ನ ಕಾರ್ಯಜ್ಜ ತಗ್ಲಿಂಚ ಬದುಕುವೇರು ಅವು ಯೋಚನೆ ಮಾಡ್ಲ ಇನ್ನಿಕ್ಕೆ ಅಂಚನೆ ಯೋಚನೆ ಮಲ್ತು ಬನ್ನಿ ಕೆಲವರು ಪನ್ಪೇರ ಅವ್ರನ್ನ ಎಲ್ಲೇ ಇಲ್ಲಿ ಕಟ್ಟದು ಜರಿಂಚ ಎಂಕ್ ಲಾಸ್ಟ್ ಟೈಮ್ ಒಂದು ಚಾನಲ್ ದಾಗಲಿ ಬರ್ತೀರಿ ಸರ್ ಇರು ನ್ಯಾಷನಲ್ ಲೆವೆಲ್ ಡುಲ್ಲರ್ ಈತು ಪುದರ್ ಉಂಡು ಸರ್ ಇರ್ನ ಇಲ್ಲದ ನಿಂಚೆ ಕೇಂದ್ರ ಏನ್ ಪಂಡೆ ಕಾಲಿ ಒಂಜೆ ಪಾತಿರ ಆಗ್ಲಿ ನ್ಯಾಷನಲ್ ಚಾನಲ್ ದಾಗಲಿ ಏನ್ ಪಂಡೆ ಸರ್ ಎಂಕ್ ಬೇಲೆ ಮಲ್ತ ಬತ್ತ ಜಪ್ಪೇರಿ ಇಲ್ಲ ಅಂಡಲುಂಡು ಕೆಲವರಿಗೆ ಇಲ್ಲೆಜ್ಜೆ ತಗಲಿಂಚ ಬದುಕೊಡು ಕೇಂದ್ರ ಅರ್ಧಾಲ ಜಾರ ಅರಂಟ್ ಬಸದು ಬೆರಿ ಬಿಟ್ಟಿರಿ ಸರ್ ಸಾರಿ ಬಂಡಿ ರಾಣ್ ಮುಗಿನ್ ಏನ್ ಪಂಡೆ ಸರ್ ರಾಂಡ ತೇಂಡೆ ಈತೆ ನಮಕ್ ಎಲ್ಲೆಗೆ ಎಂಕೆಲಿ ಬೋರ್ಡ್ ಇನ್ಪಿನ ಇನಿತ ಇನಿಕೆ ಎಲ್ಲ ಎಂಕಲ್ ಪನ್ಪಿನಿ ಅಂತ ತಿಂದು ಜೆತ್ತಿನ ಕಾಂಡೆ ಲಕಿಯಡೆ ಎಂಕವು ಲಕಜಿರ ಏರೆಗಂದ ಹೋಗುದು ಏರೆಗಂದ ದೀಪಿನಿ ಅನ್ನು ಅವೇ ಬನ್ನಿ ತೆಂಗ ಇನ್ನಿತ ಬಿಡ್ಚಿ ನಮ್ಮ ಏನ ಬೆನ್ಪಿನೇಟು ಒಂತೆ ನಮ್ಮ ಇಲ್ಲಾಗ ಒಂತೆ ಪಾಪ ದಕ್ಕಲಿಗೆ ಬೊಕ್ಕ ಏನು ಸೇವಿಂಗ್ ಮಲ್ತಿದ್ದು ಯಾನು ಎಲ್ಲಂಜಿ ಆರಾಮ್ ಅಡ್ಕುಲ್ಲುದು ಯಾನು ಬೆನಂದ ಇಲ್ಲ ಅಡ್ಕುಲ್ಲು ಎಂಕ ಸೀಕ್ ಎಂಕ ಸುರು ಎಂಕೆ ಸೀಕ್ ಬರ್ಬದ ಬೊಕ್ಕರಿ ವೇಷ ಬರ್ದು ಎಂಕ ಕೊರು ರವಿಗೂ ಶುಗರ್ ಶುರು ಆತಂಗೆ ಬಿಪಿ ಶುರು ಆತಂಗೆ ಎಂಕೆ ಅವು ದಾಲ ಬಡ್ಚಿ ಡೈಲಿ ಬೆನ್ಕ ಡೈಲಿ ತಿನ್ಕ ಬತ್ತಿನೆಟ್ ಒಂತೆ ರೆಗ್ಯುಲರ್ ಕೊರ್ಕ ಅವು ಜೀವನ ಅಮೇಜಿಂಗ್ ಅಮೇಜಿಂಗ್ ನಿಜವಾದ್ಲ ಬರೀ ಖುಷಿ ಆಪಂಡ್ ನೋ ವರ್ಡ್ಸ್ ಪಡೆದು ಐಕ್ಯ ಅನೇಕಡ ಪನ್ನಿನ್ನು ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್ ಪಡೆದು ಸಮಾಜ ಸೇವೆ ಪನ್ನಾಗ ನಮ್ಮ ಮಸ್ತ್ ಜನ ಅಂತೂತ ಈಸ್ ವೆರಿ ಡಿಫ್ರೆಂಟ್ ಬಂದು ಟೋಟಲಿ ಅಂಡ್ ಮಸ್ತ್ ಕಾಲ್ ಬರೋದುಂಡು ಕಾಲ್ ಸ್ವೀಕಾರ ಮಾಡ್ಕೊಡು ಮಾಧವ ಪೂಜಾರಿ ಕಾಲ್ ಬಂದಿರ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಸರ್ ಪಾತೆಲೆ ಸರ್ ಪಾತೆರ್ಲೆ ರವಿ ಕಟಪಾಡಿ ಉಲ್ಲೇರ ಪಾತೆಲೆ ನಮಸ್ತೆ ಅಣ್ಣ ನಮಸ್ತೆ ನಮಸ್ತೆ
ಪಾತೆರ್ಲೆ ಸರ್ ದಯಮಾಡಿ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬಿಡು. ಬಾರಿ ಕಷ್ಟಡು ಬಾರಿ ಕಷ್ಟಡು ಆಸ್ಪತ್ರೆಗೆ ಹೋಗ್ಬಿಡ ಬೇರೆ ಅಚ್ಚಾದೆ ಗಣೇಶನ್ ಬರ್ತದೆ ವಿಡಿಯೋ ಅಂತ ಬರ್ತದೆ ವಿಡಿಯೋ ಬರ್ತದೆ ನಮ್ಮ ಟಿವಿ ಹಿಂಗ್ ಮಾಡ್ತದೆ ರೀ ಕೈ ಕಾಲು ಮಾತ್ರ ಬರ್ಪೂಜಿ ಅಂಕ್ ಆಸ್ಪತ್ರೆಗೆ ಹೋಗ್ಬಿಡ ಬೇರೆ ಅಂಕ್ ಲಿವರ್ ಮಾತ ಕಿಡ್ನಿ ಲಿವರ್ ಪೂರ ಡ್ಯಾಮೇಜ್ ಆಯ್ತು. ಓಕೆ ಓಕೆ ಇದರ ಸಹಾಯ ಪುನಃ ನಮ್ಮ ಟಿವಿ ದಾಖಲ ತೆರಿಪಾಲಿ. ಖಂಡಿತ ಸರಿ ಸರಿ ಸರ್ ಸರಿ ಸರ್ ನಮ್ಮ ಕುಡ್ಲ ಸರಿ ಸರ್ ಓಕೆ ಓಕೆ ಸರ್ ಸರಿ ಸರ್ ಥ್ಯಾಂಕ್ ಯು ಮಾಧವ ಪೂಜಾರ್ನ ಪಾತೆರ ಅರೆ ಕಷ್ಟಡ್ ಉಲ್ಲೇರ್ ಪಣ್ಣದು. ಸೊ ಇಂಚೆ ಈ ಕಷ್ಟದ ವಿಚಾರ ಬಂದಾಗ ಎಂಚ ಮುಕ್ಲೆನ್ ಚೂಸ್ ಮಾಡ್ಬೋದು ಬಿಫೋರ್ ದಟ್ ರವಿ ಅಣ್ಣ ಪಾತ್ರ ದುಪ್ನಾಗ ಇನಿ ಮಾತೆರ್ಲ ಪಾತೆರ್ನು ಇತ್ತರ ಕೌನ್ ಬನೇಗ ಕರೋಡ್ಪತಿ ಬಾರಿ ಮಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂದು ವೇದಿಕೆ ಆ ವೇದಿಕೆಗೆ ಹೋಗ್ತಾರೆ. ಬಾಲಿವುಡ್ ದ ಬಿಗ್ ಬಿ ಅಮಿತಾಬ್ ಬಚ್ಚನ್ ಎದುರು ಕುಲ್ದು ಪಾತಿರ್ ಪನಗ ಅವು ಆತು ಕುಸಲ್ದ ವಿಚಾರತ್ ಅವನಿ ಭಾಗ್ಯ ಇರ್ಪಲ್ನಕನೆ ಸೌಭಾಗ್ಯ ಅವು ಮಾತೆರೆಗಳ ಬರ್ಪುಜಿ ಇರೇಗ್ ಬೈದಿನಿ ಇರ್ಪಲ್ನಕನೆ ಇರ್ ಮಂತಿನ ಅಂಚಿನ ನಿಷ್ಕಲ್ಮಶ ಸೇವೆಗೆ ಇರ್ನ ನಿಸ್ವಾರ್ಥ ಅಂಚಿನ ಸೇವೆಗೆ ಬೈದಿನಂಚಿನ ವಿಚಾರ ದಾದವನ್ ಪ್ರ ಒಂಜಿ ಒಂಜಿ ಘಟನೆ ಒಂಜಿ ವಿಚಾರ ಒಂಜಿ ಸಂದರ್ಭ ಎಂಚಿನ ಎಂಚ ಆಯ್ಕೆಯರ್ ಅಂಡ್ ಎಂಚ ಆಂಡಾಪಗ ಫಸ್ಟ್ ಟೈಮ್ ಎಂಕ್ ಒಂಜಿ ಕಾಲ್ ಬರ್ತನೆ ಕಾಲ್ ಬಂದಾಗ ನಮ್ಮ ನಾರ್ಮಲ್ ಅದು ನಮ್ಮ ತುಳುನಾಡ್ದಾಗ್ಲಿ ನಮ್ಮ ಹಲೋ ಏರ್ ಪಾತಿರ್ನಕ್ಕೆ ಅದಾಗ ಅವಲ್ ಪಾತಿರ್ ರವಿ ಕಟ್ಪಾಡಿ ಇಂಡಿ ಯಾನೆ ಬಂಡೆ ಬೊಕ್ಕ ನೆಕ್ಸ್ಟ್ ಆರ್ ಹಿಂದಿಡಿ ಪಾತಿರಿ ಅದಾಗ ಎಂಕ್ಲಿ ಯಾನ್ ಕೆಂಡೆ ಆಪ್ಕೋ ಹೊನ್ನೆ ಕೆಂಡೆ ಕಾರ್ ಪಂಡಿರಿ ಎಂಕ್ಲು ಸೋನಿ ಚಾನಲ್ ನಮ್ಮ ದಯ ಪಂಡ ಎಂಕಲ ಫ್ರೆಂಡ್ಸ್ ನಾಗ್ಲಿ ಎಂಕ್ಲಿ ಅಪಲ ಮಂಗೆ ಮಲ್ತ ಎಂಕ್ಲಿ ಬಟ್ ಒಂದು ಲೇಡೀಸ್ ವಾಯ್ಸ್ ಏರ್ಲ ಪಾತಿರಿ ಪಜಿಂದೆ ಬೊಕ್ಕ ಕೆಂಡೆ ಏನೇನಲ್ಲ ಎಂಕ್ಲಿ ಕೌನ್ ಬನ್ನಿ ಕಡು ಪತಿಟ್ಟು ಪಾತಿರ್ನುಪುನು ಇರು ಐಕ್ ಸೆಲೆಕ್ಟ್ ಆತಾರ ಎಂಕ್ ಶಾಕ್ ಆಂಡ್ ದಯ ಪಂಡ ನಮ್ಮ ಕಲ್ದಿನ ಕಮ್ಮಿ ನಮ್ಮ ಕಲ್ಪನೆ ದೆಚ್ಚಿ ಬೆಂತಿನವೇ ಜಾಸ್ತಿ ಏನ್ ಪಂಡೆ ಮೇಡಮ್ ಸಾರಿ ಮೇಡಮ್ ಎಂಕೈಟ್ ಇಂಟ್ರೆಸ್ಟ್ ಇಜ್ಜಿ ನಿಗಿಲ್ಕೇನ ಪ್ರಶ್ನೆಗ್ ಎಂಗ ಉತ್ತರ ಕೊರ್ಲಿಲ್ಲ ಸಾಧ್ಯ ಅಜ್ಜಿ ಆನ್ ಎಜುಕೇಟೆಡ್ ಲತ್ ಬೊಕ್ಕ ಅವು ಕೌನ್ ಬನ್ನೆಗ ಕರಡು ಬೆತ್ತು ಪಂಡ ಭಯಂಕರ ಬುದ್ಧಿವಂತೇರೆ ಮಾತ್ರ ಪಂಡ ನಮ್ಮ ಕತ್ತಿನಾಗ ಎಲೆಗತ್ತಂದು ಇಜ್ಜಿ ಆರು ಕಾಲ್ ಏನ್ ಬಂಡೆ ಸಾರಿ ಮೇಡಮ್ ಎಂಕೈಟ್ ಇಂಟ್ರೆಸ್ಟ್ ಇಜ್ಜಿ ಸಾರಿ ಮೇಮ್ ಪಂಡೆ ನಾನು ಕಾಲ್ ಕಟ್ ಮಲ್ತೆ ಕುಡರ ಮಲ್ತೆ 4 ಸರಿ ಕಾಲ್ ಮಲ್ಪರ ಪಂಡೇರು ಲಾಸ್ಟ್ ಪಂಡೇರು ಸರ್ ಪ್ಲೀಸ್ ಇರಿ ಅಂಚೂರು ಪಾತಿರ್ನ ಏನ್ ಪಾತಿರಿ ಕೂಡ ಪಂಡೇರು ಇರೇಗ ಎಂಕಲ ಪ್ರಶ್ನೆಗೆ ಕೊರ್ಪ ಏನ್ ಕೂಡ ಬಂತ ಎಂಕ ಸರಿಗಡೆ ಹಿಂದಿ ಬರ್ಪುಜಿ ಅಂಚದ ಬಾರಿ ಸ್ಟೇಜ್ ಇರ್ಕುಲುದು ಏನ್ ಪಾತಿರ್ನ ಒಂಚೂರು ಹೆಚ್ಚು ಕಮ್ಮಿ ಅಂಡ ಎಲ್ಲ ನಿಗಿಲ್ಲೆ ಪಡದು ನಿಗಿಲಿಗೆ ಶೇಮಾವರಿ ಬಲ್ಲೆತೆ ಮಂಡೆ ಇರೆಗ್ ಹೆಲ್ಪ್ ಮಲ್ಪೆರೆ ಕುಡಂಜಿ ಸ್ಟಾರ್ ನಟಿ ಏರಾಂಡಲ್ ಒಂಜಿ ಹೀರೋಜಿನ ಹೀರೋಯಿನ್ ಬರ್ಪೇರಿ ಬಾಲಿವುಡ್ ದ ಈ ರೈತ ಬಗ್ಗೆ ಮಂಡೆ ವೆಚ್ಚ ಮಲ್ಪಡ್ಚಿ ಈರ್ನ ಲೈಫ್ ದ ಬಗ್ಗೆ ಬಾತಿರ್ಲಿ ದಯಪಂಡ ಎಂಕ್ಲು ಈರ್ನ ಲೈಫ್ ಈರ್ ಏನ ಮತ ಮಲ್ದರ್ ಅವೇನ್ ಎಂಕ್ಲು ವರ್ಲ್ಡ್ ತೋಜವ ಅದ ಅವೇನ್ ತುವಿನಾಗ್ಲಾಂಡಲ್ಲ ಜವನ್ನೇರ್ನ ಮೈಂಡ್ ಪರಿವರ್ತನೆ ಅವು ಅದ ಅಕ್ಕಲ್ಲ ಮಲ್ಪು ಇರತ್ತ ಪಂಡೇರ್ ಎಂಕ ಅವು ಸೂಕ್ತ ಅಂದಿನ ದಯಪಂಡ ನಿಜವಾದ ಉರಿ ಮಲ್ತಿನ ಬೇಲೆನು ಎಡ್ಡೆ ಬೇಲೆ ಅಂದ ಕುಡರಿ ಮಲ್ಪೇರಿಂದ ನಮ್ಮ ಖಂಡಿತ ಸಪೋರ್ಟ್ ಯಾನ್ ಯಾಪಗಲಿ ಎನಿ ಟೈಮ್ ಲಾಸ್ಟ್ ಟೈಮ್ ಎಂಕಲ ಪೆರ್ಡೂರ್ದಾಗ್ಲಿ ಬತ್ತಿರ ರವೆನ್ನ ಎಂಕಲಿ ವೇಷ ಬರ್ದು ಜೋಕ್ಲಿ ಕಾಸ್ಕೊರ್ಪ ಈಗ ದಾದ ಮಲ್ಪೊಡ್ಗೆಂಡೇರ್ ಪೂರ A to Z ಪಂಡೆ ಲಾಸ್ಟ್ ಕಾಸ್ಕೊರ್ಪಿನಲ್ಲಾಗ್ಲಿ ಅನನಿಲ್ ಎತ್ತೇರು ಮಂದರ್ತಿದಾಗ್ಲಿ ಮಲ್ತೇರು ಮಂದರ್ತಿದಾಗ್ಲ ಬಂದಿರು ರವೆನ್ನ ಎಂಕ್ಲು ವೇಷ ಪಾಡ್ದಾಗ ಎಂಕ್ಲು ಕಾಸ್ಕೊರ್ಪ ದಾದ ಮಲ್ಪೊಡ್ಗೆಂಡೇರು ಎನ್ನ ಆರ್ಟಿಸ್ಟ್ ಇತ್ತೇರು ದಿನೇಶ್ ಮಟ್ಟು ಅಪಗ ಮೆರ್ನ ಪರಿಚಯ ಇತ್ತು ಜಂಕ್ ದಿನೇಶ್ ಮಟ್ಟು ಅರಡ ಪಂಡೆ ಆರು ಪಂಡಿರು ಜೋಕ್ಲಿಗೋಸ್ಕರ ಪೋಯಿ ಮಾರೆ ಪಂಡೆ ಎಂಕ್ಲು ಯಾನು ದಿನೇಶ್ ಮಟ್ಟು ಬೊಕ್ಕಾರು ಎನ್ನ ಫ್ರೆಂಡ್ ಗೌತಮ್ ಬಂದು 3 ಜನ ಪೋಯ ರಾತ್ರಿ ಪೇಂಟ್ ಮಲ್ತ ಅಗ್ಲ ವೇಷ ಪಾಡ್ದು ಬಾಲ್ಯ ಕಾಸ್ಕೊರ್ನ ಎನನೇಲಿ ಎತ್ತೇರು ದಯಪಂಡ ನಿಜವಾದ ಎಂಕ ಖುಷಿ ಅನ್ ದಯಪಂಡ ಎನ್ನ ಲೆಪ್ಪೊಡ್ ಒಂಜಿ ಮಲ್ತೇರ್ತಿಲ್ಲ ಸಕ್ಸಸ್ ಅಂಚನೆ ಮುಗುಲ್ ಕಲ್ಪೇರ ತೂಂಡ ಕಲ್ಪೇರತ್ತ ಪನ್ಪಿನ ಭಾವನೆಗೆ ಬರಡು ಬರ್ಸಂಡಿರು ಯಾನ್ ಓಕೆ ಮೇಡಮ್ ಬರ್ಪೆ ಬನ್ನಿ ತಟ್ಟಿ ಯಾನ್ ಎರೆಗ್ಲ ಬಂತು ಜನ ಒಂಜಿ ಫ್ರೆಂಡ್ ಬನ್ಕಿನ ಬಂಡೆ ಐಟು ಪುರ ಕ್ವಶನ್ ಕೆನ್ನು ರವೆಂಡ ಇರೆ ಗುಂದು ಕಡಪುಡು ಅವು ಕಡಪುಡು ಬಂಡೆ ಏನ ಬೊಡ್ಡೆ ಕಡಪುಡು ಯಾನ್ ಓದೋಜಿ ಬಂಡೆ ಎಂಕ್ ಬರ್ಚಿ ಬಂಡೆ ಬೊಕ ಈರೇನು ಯಾನ್ ಕೊನೆಪಿನ ಕುಂಟು ಮಾತ್ರ ಎಂ ಬ್ಯಾಕ್ ಮಲ್ತಿ ಇಪ್ಪೆ ಬಂಡೆ ದಯಪಂಡ ನಿಜವಾದ ತುಲೆ ಎಂಚ ಆತನ ಪಂಡ ಉಗ್ಗೆಲ್ದ ಕಪ್ಪೆ ಮಿತ್ತು ಬೈದಿಲ್ಲ ಕಾತನ ಎಂಕ್ ಬೊಕ್ಕ ಬಂಡೇರು ಇಜ್ಜಿ ಬೊಕ್ಕ ಲೊಕೇಶನ್ ಕಡಪುಡ್ಲಿ ಎಂಡೇರು ಲೊಕೇಶನ್ ಕಡಪುಡು ದಯಗುಂಡೆ ಶೂಟಿಂಗ್ ಬಂಡೆ ಯಾನ್ ಎರೆನ್ನ ಇಲ್ಲ ಬರ್ಪೇನ್ ಪಂಡ ಯಾನ್ ಇಲ್ಲಡ್ ತೆರಲ್ಪೆ ಸರ್ ಯಾನ್ ಇಲ್ಲಡ್ ಜಿರಿ ಔಟ್ ಸೈಡ್ ಸಿಕ್ವೇನ್ ದಯಪಂಡ ಬತ್ತಿನಾಗಲ್ ಪೂರಾಗಲ್ ಪನ್ಪಿನೇನೆ ಸರ್ ಇರ್ನ ಇಲ್ಲ ಅಂಡ ಮೊಗುಲ್ ಒಂಜಿ ಎಡ್ಡೆ ಮಲ್ದೇರ್ ಪಂಡ ಯಾನ್ ಪಂಡೆ ಸರ್ ಎನ್ನ ಇಲ್ಲಿ ಎಡ್ಡೆ ಜಿಲ್ಲಾ ಬಿಡ್ಚಿ ಬೇತೆ ಪ್ಲೇಸ್ ತೋಜೆ ಬಂಡೆ ಇಜ್ಜಂಗ್ಲಿ ಇಲ್ಲಾಗೆ ಬರ್ಪೀರ್ ಫಟ ಕಡಪುಲಿಂಡಿರ್ ಇಲ್ಲದ ಫಟ ಎತ್ತು ಕಡಪುಡಿಯ ಒಂದು ಎಡ್ಡಂಡು ಇಲ್ಲು ಮಸ್ತ್ ಎಡ್ಡಂಡು ಕ್ಯೂಟ್ ನೈಸ್ ಪಂಡಿರ್ ಎಂಕಲ ಖುಷಿ ಅಂದ ದಯಪಂಡ ಯಾವಲ್ ಎಡ್ಡೆಜ್ಜಿ ಪಂಡ ನಂಕಲ ಬೇಜಾರ ಅವನು ಅಗ್ಲ ಎಡ್ಡಂಡು ಪಂಡಿರ್ ಬತ್ತೇರು ಕುಲಾಯ್ಪುರ ಕುಲ್ಲೀರು ಶೂಟಿಂಗ್ ಮಲ್ತೇರು ಪೂರ ಮಲ್ತೇರು ವೇಷ ಪಾಡಿಯ ಮೇರ್ಲ ಬತ್ತೇರು ಎನ್ನ ಫ್ರೆಂಡ್ಸ್ ನಾಗಲ್ ಪೂರ ಬತ್ತೇರು ವೇಷ ಪೂರ ಪಾಡಿಯ ಪಿದಾಡಿಯ ಬೊಕ್ಕ ಪಂಡೇರು ಇರು ಮಂಡೆ ಬರೋಡು ಇರು ಎಂಕಲ್ ಫ್ಲೈಟ್ ಟಿಕೆಟ್ ಕಡಪುಡು ಅಂಡೇರು ಎಂಕಲ್ ಫ್ಲೈಟ್ ಟಿಕೆಟ್ ಕಡಪುಡಿಯರು ಕಡಪುಡ್ದಾಯ್ ಬೊಕ್ಕ ಎಂಕಲ್ ಪೋದಾಯ್ ಬೊಕ್ಕ ಅಲ್ಲೊಂದು ಎಡ್ಡೆ 5-star ಹೋಟೆಲ್ ಎಂಕಲ್ ಐತ ಮೆಟ್ಲು ಮಿತ್ತು ಬತ್ತಿನಗಲತ್ ನಮ್ಮ ಓಲ್ಲ ರೋಡ್ ಬರಟ್ ಗೂಡ್ದ ಹೋಟೆಲ್ ತಿಂದು ಬೋಪಿನಗಲ್ ಗಾಡಿ ಕ್ಯಾಂಟೀನ್ ಎಲ್ಲಿ ಕ್ಯಾಂಟೀನ್ ತಿಂದೆ ನಮ್ಮ ಆತಿಜ್ಜಿ ಐಕೆ ಎಂಕಲ್ ಪೋಯ 5-star ಹೋಟೆಲ್ ಪೋಯ ಕೊರಿಯರ್ ಪೋನ ಗಾಡಿ ಬನ್ನ ಗಾಡಿ ₹1 ಖರ್ಚಿದ ಅಂತ ಎಂಕಲ್ ಕೌನ್ ಬನೆ ಕಾರ್ಡ್ ಬತ್ತಿ ಗೊತ್ತು 15 ದಿನ ₹1 ಖರ್ಚು ಒಂದಿಜ 5 ಪೈಸೆ 5-star ಹೋಟೆಲ್ ಕುಲ್ಲಿಯ ಪೂರ ತಿಂಡ
ಎಂದ ಬಕ್ಕ ಭಯದನ ಬತ್ತೇರು ಆಗಲಿ ಮೇಡಮ್ಗೂ ಪೂರ ಕೆಲವು ಏನಾಯ್ತು ತುಳು ತಿನ್ನವೇನು ಹಿಂದಿರು ಮಾತಾಡ ಆಗಲಿ ತುಳು ಬರ್ಪುಜಿ ಕರೆಕ್ಟ್ ಲೆಪ್ಪನಾಗ ಕೇಂದಿರು ಮೇಡಮ್ ಸರ್ ಸರ್ ನಿಗ್ಲಿ ಏನಾಗೆ ತೊಂಬರ್ ಕೇಂದಿರು ನಮ್ಮ ಏತ್ ಬಂಡರ ನಮ್ಮ ಬುದ್ಧಿ ಬಿಡ್ಪಾನೆ ಯಾನ್ ಇಂಚೆ ಪಾತೆ ಬೇಜಾರ್ ಮಲ್ಪ ಏನ್ ಬಂಡ ನಾರ್ಮಲ್ ಕರೆಕ್ಟ್ ಆಬ್ವಿಯಸ್ಲಿ ಹಿಂದುವೇ ಜನಕ್ಲೆಂಗ್ ಇಷ್ಟ ಆಪಿನಿ ಇಂಕ್ಲ ಎಲ್ಲ ಕೇರೊಂದುಲ್ಲ ಇರ್ ಪಾತೇರ್ನಾಗ ಎಸ್ ಸರ್ ಪಾತೆಲ್ಲ ಸರ್ ಪಂಡೇರ್ ಏನ ಬೋರ್ಡ್ ಗೆತ್ತೊಂಡಿರ ಅಗ್ಲಿ ಏನನ ಗೆತ್ತೊಂಡಿರ ನಂಗೆ ಅಗ್ಲಿ ಇತ್ನೆಲ್ಲ ಮೆನು ದಿನ ನಂಗೆ ಓದೇರೆ ಬರ್ಪುಂಡ ಅಜ್ಜಿ ನಮ್ಮ ಚಿತ್ರದುದ್ದು ಆಪಲ್ ಆರ್ಡರ್ ಮಲ್ಪುನಾಗ ಓ ಮಲ್ಲ ಮಸ್ತ್ ಐಟಮ್ ಉಂಡು ಬಸ್ ಬರ್ಪುನ ಒಂದು ಬರ್ಲಿ ಮಲ್ವ ಆಯ್ತು ಕುದರ್ ಗೊತ್ತು ಜಿಲ್ಲ ಮಲ್ಲೇಜಿ ಅಂಚನೆ ಪನೆ ಏನ್ ಪಂಡೆ ಎಂಕ್ ಚಾಯ್ ಬಸ್ ಪಂಡೆ ಏನಂತೂ ಇನ್ನಾಗ್ಲಿ ಮೇರ್ಲಾ ಚಾಯ್ ಬಸ್ ಉಂಡೇರು ಕುಡೇರ್ಲ ಚಾಯ್ ಬಸ್ ಯಾರು ಪಂಡಿರಿ ಏನ್ ಈತ್ ಮಲ್ಲ ಹೋಟೆಲ್ ಬೈದಾರೆ ನಿಖಿಲ್ ಬೇತೆ ಏನೆಲ್ಲ ಆರ್ಡರ್ ಮಲ್ಪಿ ತಿನ್ ನ್ಯಾಶ್ ಮಲ್ಪಲೇಂಡೆ ಏನ್ ಪಂಡೆ ಮೇಡಮ್ ಇನಿ ಅಂಕಲ್ ಆಶ್ ಮಲ್ಪೋಲಿ ಎಲ್ಲ ಎಂಕಲ್ಲಡ ಅವೇ ಚಾ ಬರೋಡತ್ತೆ ಪಂಡೆ ಒಂಜಿ ದಿನ ಆಶ್ ಮಲ್ಪೋಲಿ ರಡ್ಡು ದಿನ ಆಶ್ ಮುಜ್ಜಿನ ದಿನ ನಮ್ಮ ಇಲ್ಲದ ನುಪ್ಪೆ ಮೀಂದ ಕೈಪೆ ಏನ್ ಪಂಡ ಐಕಾರ್ ಪಂಪೇರು ಕ್ಯಾ ಸಾರ ಕ್ಯಾ ಆದ್ಮಿ ಏನ್ಪೇರು ಬೊಕ್ಕ ಏನೇ ಪನ್ಪೇನಿ ಯಾನ್ ಇತ್ತಿನ ಪಂಡೆ ಇಜ್ಜಿ ಮೇಡಮ್ ಎಂಕಲ್ ಪುನಿ ಎಂಕಲ ಜೀವನ ಇಂಚೆನೆ ಎಂಕಲ್ ಸೆಕೆಂಡ್ ಮಸ್ತ್ ತಿಂದು ಗೋಪಿನ ಅಗ್ಲತ್ತು ಪಂಡೆ ಬೊಕ್ಕ ಮರ್ದಿನ ಎಡ್ಮ ಗಂಟೆ ಪಂಡೇರು ಎಡ್ಮ ಗಂಟೆಗೆ ಎಂಕಲ ಗಾಡಿ ಬರ್ಪಂಡು ಸ್ಟುಡಿಯೋಗಳು ಪೋಯ ಕೌನ್ ಮನೆ ಕೌಡ್ ಬತ್ತ പോയിട്ട് മിനിറ്റ് ബസ്സിൽ ಪುರ ಕುಲ್ಲೆ ಅಂತ ಪುರ್ತು ಕುಲ್ಲೆ ಏನು ಹಾಕೊಂಡು ತಿಗೆಲೆ ಬಡ ಬಡ ಹಾಕೊಂಡು ಎನ್ಕ ಒಂಜೇ ಪ್ರಶ್ನೆ ನನ್ನ ಮಂಡ್ಯ ಬಂಡ ತಿರ್ಗುನ್ ಬಂಡ ದಾದ ಪ್ರಶ್ನೆಗೆ ಏನು ಬೇರೆ ಬಂಡ ಅವಳು ಪೋದು ನಮ್ಮ ಬೆಬ್ಬೆಬ್ಬೆ ಬಂಡಾಡ ಏತೋ ಕಲ್ದಿನ ಗ್ಲಾಸ್ ಸೀಟು ಕುಲ್ಲು ನಗಲು ಆನ್ಸರ್ ಕೊರ್ರೆ ನಮ್ಮ ಬೇಲೆ ಶಾಲೆ ಬಿಡುದು 25 ವರ್ಷ ಹೊಡಿಂಚಿ ಬೇಲೆ ಪೋತಿನ ಬೇಲೆದ ಬಗ್ಗೆ ಎಂಡಕ್ಕೆ ಎಂಡಡನ್ ಏನಲ್ಲ ಆನ್ಸರ್ ಮಾಡೋಲಿ ಬಕ್ಕ ಮಂಡೆ ಕುಲ್ಲಿಯರು ಬಕ್ಕಾರ್ ಮಂಡರು ರವಿ ಆಪು ಡರ್ಗೆ ಕೇಂಡಿರು ದೇಪಂಡ ನಮಕ ಮರ್ಯಾದ ಪ್ರಶ್ನೆ ನೈ ಮೇಡಮ್ ಬಂಡೆ ಕರೆಕ್ಟ್ ಮಂಡೆ ನೇನೆ ಆಪ್ ಡರ್ಗೆ ನೈ ಮೇಡಮ್ ಬಿಂದಾಸು ಬಂಡೆ ಬಕ್ಕ ನೆಕ್ಸ್ಟ್ ಅನ್ಕಮ್ ಗೇಟ್ ಸಾರ್ ಬತ್ತಿರ ಆರು ಬೆಸ್ಟ್ ಪರ್ಸನ್ ನಿಜವಾದ ಎನ್ನೇದು ಆಯ್ತಾ ದುಮ್ನೆ ಎಂಕ್ಲಾರೆ ನಾನು ಹಂ ಪಿಕ್ಚರ್ ಅವೇ ಹೋಟೆಲ್ ರೂಮ್ ಹುಡುತು ಇನಾತೆ ಐಟಿ ಎಂಚ ಹತ್ತಿರ ನೆಟ್ಲ ಅಂಚೆನೆ ಉಲ್ಲೇರು ಬಕ್ಕ ಬತ್ತಿರ ರೆಡ್ಡೆ ಬೆರಿ ಬಿಟ್ಟದು ಪಾತಿರಿ ಯಾರು ಪಂಡೇರು ಪೋಡೇರೆಜ್ಜಿ ನಮ್ಮ ಒಂದು ಸ್ಟೇಜ್ ಪುನಃ ಎಂಜಾಯ್ ಮಲ್ಪೇರಿ ಎಂಜಾಯ್ ಮಲ್ಪಲಿ ಲೈಫ್ ಬಿಂದಾಸ್ ಆದ ಪೋಡು ಟೆನ್ಷನ್ ಪಿನ ಬುಡ್ದು ಬುಡ್ಲೆ ಬಂಡೇರು ದಾಲ ಪೋಡಿ ಚಿಯಾನ್ ಉಲ್ಲೇಂಡೇರು ಬೆರಿ ಪುರ ಬೋಟಿರಿ ಎಂಕ್ ಮಸ್ತ್ ಇಂಚೊಂಡು ಬಂಡ ಎಂಕಲು ಬರಿತಿಲ್ಲ ಕನಿ ಪಾತೇರಿ ದೇ ಬಂಡ ತುಲಿ ಒಂಜಿ ಪೊಸತ್ ಬತ್ತಿನೆಗಾಗಲು ಏತ್ತು ಎಡ್ಡೆಡ್ ಪಾತೇರಿ ಆಂಡ್ ಹಾಟ್ ಸೀಟೆಡ್ ಕುಲ್ಲಾಯಿರಿ ಬಂಡ ಎಂಕ್ ಎನ್ನ ಪೋಡಿಗೆ ಬೋರಿಗೋಸ್ಕರ ನಮ್ಮವರ ಟ್ರಯಲ್ ಮಲ್ಪುಗಂಡಿರು ಒಂಚ ಬರ್ಪಿನಿ ಹಾಟ್ ಸೀಟೆಡ್ ಕುಲ್ಲಿಯ ಪ್ರಶ್ನೆ ಪುರ ಪಾಡಿಯರು ಅದಾಗ ಎದುಡು ಬಚ್ಚನ್ ಸರ್ನ ಸೀಟೆಡ್ ಎನ್ ಬೇತ ಜನ ಹತ್ತಿರ ವಾಯ್ಸ್ ಪುರ ಸೇಮ್ ಅರ್ನಾನೆ ಪಾತೇರಿಯ ಪುರ ಪ್ರಶ್ನೆಗೆ ಎಂದ್ರೆ ಎಂಕ್ ಸುರುತ ಪ್ರಶ್ನೆ ಎಂಕ್ ಅರ್ಥ ಆಜಿ ಸಾಡ್ ಪಂಡೆ ಸರ್ ಒಂದು ಅವು ಇರು ಪ್ರಶ್ನೆ ಪಂಡಡೆ ನೆಟ್ ಉತ್ತರ ಒಂದು ಪನ್ನೊಲಿ ಪಂಡೆ ಬಕ್ಕಾರ್ ಪಂಡೆ ರಿಂಚ ಪನ್ನಗ ಒಂದು ಪಂಡ ಆಯ್ತು ನೀವು ಎದುಡು ಪಡಿ ಸರ್ ಅವು ಏದಾದಕ್ಕೆ ಸಾಡಿಗೆ ಮನ್ಪಿನಿ ಪಂಡೆ ಸಾಡಿಗೆ ನನ್ನ ಜನ ಫಾಲ್ಸ್ ಸರ್ ಪಂಡೆ ಅದ ಗೊತ್ತುಂಡು ಕೂಡ ಏನಕ್ಕೆ ಎಂಡೇರಿ ಯಾಕೆಂದ್ರೆ ಅವೇ ಗೊತ್ತಾಜೆ ಮೂಲ ಎಂಕೆಂಚೆ ಗೊತ್ತಾಪಿನ್ ಸರ್ ಪಂಡೆ ಬೊಕ್ಕ ಪೂರ ಪಂಡ ಪೂರ ಪ್ರಶ್ನೆ ಕೇಂದ್ರಿ ಎನ್ನ ಅಂದಾಜೆ ಪೂರ ಇಕ್ಲ ಪೂರ ಕರೆಕ್ಟ್ ಆನ್ಸರ್ ಕೊರಿಯನ್ 7 ಕ್ವಶನ್ ಒಂಜೆಗೆ 6 ಪಂಡೇರಿ ಬೊಕ್ಕದ ಆಜೆ ಜ್ಞಾನ್ ಪಂಡೆ ಬತ್ತ ಸರಿ ಅಂಡಕೆಂಡೇರಿ ಮೇಡಮ್ ಸರಿ ಅನ್ ಪಂಡೆ ಸರಿ ಅನ್ ಬಂಕೆ ಪೋಯ ಡ್ರೆಸ್ಸಿಂಗ್ ರೂಮ್ ಹೋದು ಬತ್ತ ಏನ್ ಮೇಡಮ್ ಗೆಂಡೆ ನಾಂಡೆಗೆ ಎಂಡೆ ಈ ಜಿನ ನೆಕ್ಸ್ಟ್ ಉನ್ನೆನೆಗೆ ಎಂಡೆ ಉನ್ನ ತುಂದು ಪುರ ಗೊತ್ತಾಣದ ನೆಕ್ಸ್ಟ್ ಅವ್ರು ಕೂಡ ಶುರು ಮಾಡಿ ನನ್ನ ದಯಮಂಡ ಬೊಕ್ಕ ಬರ್ಪಿನಾರು ಬಿಗ್ ಬಾಸ್ ಕರೆಕ್ಟ್ ಅಮಿತಾಬ್ ಬಚ್ಚನ್ ಶಾಲೆದ ಒಂಜಿ ಟೀಚರ್ ಟೀಚ್ ಮಲ್ಪನಾಯ್ಕಲ್ಲ ಪ್ರಿನ್ಸಿಪಾಲ್ ಬತ್ತು ಟೀಚ್ ಮಲ್ಪನಾಯ್ಕಲ್ಲ ಮಸ್ತ್ ವ್ಯತ್ಯಾಸ ಟೀಚರ್ ಅಂದ್ರೆ ಡೈಲಿ ಬತ್ತು ಬರ್ಪಿನಾರು ಪ್ರಿನ್ಸಿಪಾಲ್ ಅಪರೂಪ ಬರ್ಪಿನಾರು ಅದ ಗರಿಗೆ ಅಂಕಲ್ ಪೋಡಿಡೆ ಟೀಚರ್ ಅಮಿತಾಬ್ ಬಚ್ಚನ್ ಪೋಡಿಡೆ ಎಸ್ ಸರ್ ಬರ್ಪ ಮಸ್ತ್ ಕಾಲ್ ಬರೋದು ಕಾಲ್ ರಿಸೀವ್ ಮಲ್ಪ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಇದು ಸೋಮೇಶ್ವರ ಚಿಲ್ಲರ್ ದಯಾನಂದ್ ಸರ್ ದಯಾನಂದ್ ಅವ್ರು ನಮಸ್ತೆ ದಯಾನಂದ್ ಸರ್ ಮಾತಾಡಿ ಟಿವಿ ಹಿಡಿತಿನಾಗ್ಲೇ ಪೂರ ಸೊಲ್ಮೇಲೆ ಸಂಸ್ಕಾರ ನಮಸ್ಕಾರ ಸರ್ ಪಾತೇರ್ಲೆ ಪಾಲ್ನೆ ರವಿಯಣ್ಣಗೂ ನಮಸ್ಕಾರ ಹಾಕೋದಿಲ್ಲ ನಮಸ್ಕಾರ ಅಣ್ಣ ರವಿಯಣ್ಣ ನಮಸ್ಕಾರ ವೈಟ್ ಗಡ್ಡೆ ನಮಸ್ಕಾರ ಓಕೆ ಪಾಲ್ನೆ ಸರ್ ಪಾತೇರ್ಲೆ ನಮಸ್ಕಾರ ಇಂದೆ ಎತ್ತಲೆ ರವಿಯಣ್ಣ ಅಂದು ಪೂರಂದತ್ತೆ ದೇವರ ಕೊರ್ನ ಮಹಿಮೆ ಪಲ್ಲೆ ಸರ್ ಇರ್ನ ದಯಮಾಲ್ತಿ ಇರ್ನ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬಿಟ್ಟು ಸರ್ ಮಸ್ತ್ ಕಾಲ್ ಬರೋದು ಇಜ್ನ ಕಾಲ್ ಕಟ್ ಆಗ್ಬಿಟ್ಟು ದಯಮಾಲ್ತಿ ಇದು ಏತೋ ಕೋಟ್ಯಾಧೀಶರು ಹೆಚ್ಚಿನ ಕೊಳ್ಳುಂಡತ್ತೆ ಏತೋ ಕೋಟ್ಯಾಧೀಶ ಹೆಚ್ಚಿನ 1 ಲಕ್ಷ ನಾವು ಸರ ಕೊರೆಯರಿ ಈ ನಾವು ಸರ ಕೊರೆಯರಿ ಈ 1 ಲಕ್ಷ ನಾವು ಸರ ಕೊಡ್ತಾರೆ ಸುರುಕ್ಕೆ ರೈಟ್ ಸರ್ ಥ್ಯಾಂಕ್ ಯು ಇರ್ನ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬಿಟ್ಟು ಸರ್ ಇದನ್ನ ಕಾಲ್ ಕಟ್ ಆಗ್ಬಿಟ್ಟು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಕರೆ ಮಾಡಿದಾಗ ದಯಮಾಡಿ ತಮ್ಮ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಇಲ್ಲದ್ರೆ ಕರೆ ಕಟ್ ಆಗುತ್ತೆ ಅನೇಕ ಕರೆಗಳು ಬರ್ತಾ ಇದೆ ಸೊ ಅದಕ್ಕೋಸ್ಕರ ಎಸ್ ರವಿ ಕಟ್ಟಪಡಿಯೋಣ ಪಾತ್ರ ನಿಂತಾರೆ ನಮ್ಮ ಅಮಿತಾಬ್ ಬಚ್ಚನ್ ವಿಚಾರ ನೆಕ್ಸ್ಟ್ ಬೋಯ ಡ್ರೆಸ್ ಚೇಂಜ್ ಮಾಡ್ತಾ ಡ್ರೆಸ್ಸಿಂಗ್ ರೂಮ್ ಹೋದು ಡ್ರೆಸ್ ಚೇಂಜ್ ಮಾಡ್ತಾ ಬತ್ತ ಕುಲ್ಲನಾಗ
ಎಂಕಲ್ ಪಾತ್ರ ಪನ್ನಗ ಬಚ್ಚನ್ ಸರ್ ಬತ್ತೇರು ಬಚ್ಚನ್ ಸರ್ ಬತ್ತೆ ಲಾಖುದು ತನಕ ರವಿಜಿ ನಮಸ್ಕಾರ ಪನ್ನ ಎನ್ನ ಕನ್ನಡ ನೀರ್ ಬತ್ತ ಆತನ್ ದಯಪಂಡ ಪೋಡಿಗೆ ಅವು ಪ್ರೀತಿ ದಯಪಂಡ ಎಂಕೆಲ್ ಕಾಂಡೆ ಗಾಡಿದಾರ್ಲೆ ತೋಪಿನಾರ 7 ವರ್ಷ ಮುಂಚೆ ಅಲ್ತ ಗಾಡಿದ ಡ್ರೈವರ್ಗೆ ಯಾರು ಆರು ಬಚ್ಚನ್ ಸರ್ ನಡ್ದಂಬೋಪಿನ ತೂತುಜಿರ್ಗೆ ಎಂಚ ಉಲ್ಲೇருந்து ಟಿವಿಡೇ ತೂತಿನಿ ಈರ್ ಸರ್ ಕರ್ನಾಟಕ ಕೂಡ ಬತ್ತಾರೆ ಅಂತ ಪೇರ್ ಪಂಡ ಈರ್ ಗ್ರೇಟ್ ಇರ್ ನಪ್ಪೆ ಮೆಡ್ಡೆ ಪುಣ್ಯ ಮಲ್ದೇರ್ ನಿಜವಾದ ಮನ್ಪೆ ಏರಾ ಮಲ್ದಿನ ಪುಣ್ಯ ಎಂಕಾರ ಸಿಕ್ಕಿಯರ್ ಸತ್ಯ ಜನಕುಲ್ನ ಪೂರ ಜನಕುಲ್ನ ಆಶೀರ್ವಾದ ಏನ ಮಿತ್ತು ನಂಜ ಸಿಕ್ಕಿಯರ್ ಬೊಕ್ಕ ಪಾತಿರ್ನ पंडे रवि जी आप मुझसे भी बड़ा कलाकार है बहुत बड़ा आदमी है कई रेड्डे पातीरी बೊಕ್ಕ पंडे आर्ल बत्त बन्नी ಎಂಕೆಂಚನೆ ಪೋಡಿ ಅಡಿಚಿ ಲೈಫ್ ಮುನ್ನೆಟ್ಟಿ ಎಂಜಾಯ್ ಮಲ್ಪ್ಲೆ ಇಂಡಿರೆಂಡ ಓಕೆ ಸರ್ ಪಂಡೆ ಒಂತ ಧೈರ್ಯ ಬತ್ತನೆ ಆಂಡ್ ನನ್ನ ಅರಡ ಪಾತಿರ ಪನ್ಪಿನ ಕೊಂಚ ಧೈರ್ಯ ಬತ್ತನೆ ಬೊಕ್ಕ ವಾಟ್ ಸಿಟ್ಟಡ್ ಕುಲ್ಲೇರು ಪ್ರಶ್ನೆ ಪೂರ ಕೇಂಡೇರು ಲೈಫದ ಬಗ್ಗೆ ಪಾತಿರಿಯರು ಅದಕ್ಕೆ ಎಂಕೊಂಚ ಆಸೆ ಎತ್ತನ್ ಯಾ ನಡೆ ಪೋನಾಗ ಎನ್ನೆರಡಲ್ಲ ಪಂತಜಿ ಅರಡ ಎಂಕೊಂಚ ಆಸೆ ಉಂಡು ಸೀದಾ ಪೋಯ ಬೊಕ್ಕ ಅರಡ ಪಂಡೆ ಸರ್ ಈರು ಎಂಕಲ ಎನ್ನ ಎಣ್ಣಿ ಮಲ್ಲ ರಿಕ್ವೆಸ್ಟ್ ಉಂಡು ಪಂಡೆ ಏನಕ್ಕೆ ಇಂಡಿ ಅದಕ್ಕ ತುಳು ಬಾತಿರ ಸರ್ ಎನ್ನ ಮಲ್ಲ ರಿಕ್ವೆಸ್ಟ್ ಉಂಡು ಪಂಡೆ ಅದಕ್ಕ మీరు ಅನ್ಪಮ್ ಕೇರ್ ಸರ್ ಏನನ್ ಸಮತ ಇಯರ್ ಏನ ಮೇನ ರಿಕ್ವೆಸ್ಟ್ ಆದುಕೊಂಡು ಧ್ಯಾನ ಪಂಡೆ ಆತಟ ಗೊತ್ತು ಅದಕ್ಕೆ ಏನ್ ಪಂಡೆ ಸರ್ ಈ ಎಂಕಲ್ನ ಭಾಷೆಡೋರ ಎಂಕಲ ಜನಕ್ಲಿಗೋರ ನಮಸ್ಕಾರ ಕೊಡು ಪಂಡೆ ದಯಪಂಡ ನಮ್ಮ ತುಳುನಾಡದಾಗ್ಲಿ ಎಸ್ ನಮ್ಮ ಎರೆಗ್ಲ ನಮಸ್ಕಾರನೇ ಪನ್ಪಿನಾಗ್ಲ ಹಾಯ್ ಪನ್ಪಿನಾಗ್ಲ ನಮ್ಮ ನಮಸ್ಕಾರ ಪನ್ಪಿನಾಗ್ಲ ಸರ್ ಈರು ಎನ್ನ ಭಾಷೆಡೋರ ಪಾತಿಯೋಡು ಪನ್ಕಿನ ಏನ್ ಪಂಡೆರಡ ಉಡುಪಿ ಬೊಕ್ಕ ಕುಡ್ಲದ ಪನ್ನಗಾರ್ ಪಂಡೇರು ಅರೆ ಬಾಯ್ ಸಾ ಬೇಕೇಗ್ ಬಲಿ ಏನಿರ್ದ ಒಂಜಿ ಪನ್ನೆ ದಯಪಂಡ ನಿಜವಾದ ತುಳು ತಗ್ಲಿ ಹಿಂದಿ ಪಾತಿಯೋರಲ್ಲಿ ತುಳು ಕಷ್ಟ ಬೊಕ್ಕ ಯಾನರಡ ತುಳುಟು ಪಾತಿರಿ ಉಡುಪಿ ಬೊಕ್ಕ ಕುಡ್ಲದ ಮಾತಾ ಜನಕ್ಲಿಗೆಲ್ಲ ನಮಸ್ಕಾರ ಪನ್ಕಿನಾರ್ಲ ನಮಸ್ಕಾರ ಪಂಡೇರು ನಿಜವಾದ ನಮಸ್ಕಾರ ಪಂಡಿರ್ತಿಲ್ಲ ಅವೇ ನಮ್ಮ ಉಡುಪಿ ಕುಡ್ಲ ಕೋಟಿ ಎಸ್ ನಿಜವಾದ ಕೋಟಿ ಆ ಕೋಟಿಂಗ್ ಅಂತ ಕೊರ್ನಾರಿ ಖಂಡಿತ ನಿಜವಾದ ಪನ್ಪೇನ್ ಉಡುಪಿ ಬೊಕ್ಕ ಕುಡ್ಲದ ನಮ್ಮವ್ರಿಗೂ ಸಿಕ್ಕಿದಿನ ಕೋಟಿ ಬಂಡಾರನ ಖಾಲಿ ಒಂಜಿ ನಮಸ್ಕಾರ ಬೊಕ್ಕಾರ್ ಪಂಡಿರು ಒಲ್ಪ ಏನ್ಕಂಡೆ ಇರ್ನ ಮರ್ಮಲ್ನ ಊರ್ದಾಗ ಏನ ಎಂಕಲ್ಲ ತುಳ್ಳುಂಡು ಬಂದಿರಿ ಯಾಕೆ ಮಂಡಿ ಇರ್ನ ಮರ್ಮಲ್ನ ಊರ್ದು 1 ಗಂಟೆದ ಸಾಧಿ ಎಂಕ ಬಂಡಿ ನಾರ್ ಪಂಡೆ ನಮ್ಮ ಪೂರ ಒಂಜೆ ಫ್ಯಾಮಿಲಿ ಎಂಕಲ್ಲ ತುಳ್ಳುಂಡು ಬಂಡಿ ಅದೇ ಮಸ್ತ್ ಖುಷಿ ಎಸ್ ನಿಜವಾಗ್ಲೂ ಬ್ಯೂಟಿಫುಲ್ ವೆರಿ ಬ್ಯೂಟಿಫುಲ್ ರವಿ ಕಟ್ಟಪಾಡಿ ದಾಯಿ ನಾನೆಲ್ಲ ಡಿಫ್ರೆಂಟ್ ಆದ ಉಪ್ಪೇರ್ ಪನ್ನಾಗ ನಮ್ಗೆ ದಾಯಿ ಪೆರ್ಮೆ ಪನ್ನಾಗ ಬಿಗ್ ಬಾ ಒಂದು KBC ಪನ್ಪುನಂಚಿನ ಕೌನ್ ಬನೇಗ ಕರೋಡ್ಪತಿ ಪನ್ಪುನಂಚಿನ 10 ಮಲ್ಲ ವೇದಿಕೆಡೆ ಅಮಿತಾಬ್ ಬಚ್ಚನ್ ನಮ್ಮ ಬಾಲಿವುಡ್ ದ ಮಲ್ಲ ಸೂಪರ್ ಸ್ಟಾರ್ ಅಮಿತಾಬ್ ಬಚ್ಚನ್ ಅರ್ನಬಾಯ್ಡ್ ತುಳು ಭಾಷೆ ಪಾತೆರ್ಪಾಯ್ ಪನ್ನಾಗ ಅವು ನಮ್ಮ ತುಳು ಭಾಷೆದ ಪೆರ್ಮೆ ಅವೇನ್ ಪಾತೆರ್ಪಾಯ್ನಾರು ನಮ್ಮ ರವಿ ಕಟಪಾಡಿ ರವಿ ಅಣ್ಣೆ ಸೊ ಆ ವಿಡಿಯೋలో ಉಂಡು ಬಿಫೋರ್ ದಟ್ ಕುಡಂಜಿ ಕಾಲ್ ಬರೋದುಂಡು ಕಾಲ್ ಸ್ವೀಕಾರ ಮನ್ಪ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ಪಡ್ದ ಕಾಲ್ ಬಂತದಲ್ಲರೆ ಹಲೋ ಸರ್ ಇನ್ನ ಪುದರ್ ಒಲ್ಪಡ್ದ ಕಾಲ್ ಬಂತದಲ್ಲ ಸರ್ ಪುರುಷೋತ್ತಮ್ ಕುಪ್ಪೆ ಪದವು ನಮಸ್ತೆ ಸರ್ ಪಾತರ್ಲೆ ರವಿ ಕಟ್ವಾಡಿ ಸಾಮಾನ್ಯ ವರ್ಗೋಡು ಬರ್ತದೆ ಜನಸಾಮಾನ್ಯರನ್ನ ಕಷ್ಟೊಳಗು ಸ್ಪಂದನ ಮಲ್ಪುನ ಭಾರಿ ಎಡ್ಡೆ ಕೆಲಸ ಆರೋಗ್ಯ ದೇವರನ್ನ ಅನುಗ್ರಹ ಉಪ್ಪಾಡು ಬಂಡದಿ ಅನ್ನಟ್ಟು ನಾತೆ ಬಾರಿ ಬರ್ಲುದ ಪಾತೆರ ರೈಟ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಇದು ಪುರುಷೋತ್ತಮ ಅವರ ಮಾತುಗಳು ಅದೇ ರೀತಿ ಒಂದು ತುಳುವಿನಲ್ಲಿ ನಮ್ಮ ತುಳು ಭಾಷೆನ ಬಾರಿ ಮಲ್ಲ ವೇದಿಕೆ ಐತೊಂಜಿ ಕಂಪುದ ತೊಂಡ ಐತೊಂಜಿ ಪೊರ್ಲುದ ತೊಂಡ ಅವೇನು ಪಸರಿ ಸೈನ್ ಅಂಚನಾರ ನಮ್ಮ ರವಿ ಅಣ್ಣೆ ಆ ವಿಡಿಯೋ ಎಂಚುಂಡು ಅಪಗ ಅಮಿತಾಬ್ ಬಚ್ಚನ್ ತುಳುಟು ಪಾತ್ರ ದರ್ಪನಾಗ ಇಡೀ ನಮ್ಮ ತುಳುನಾಡದಕ್ಕೆ ಬಾರಿ ಖುಷಿ ಆಂಡ್ ಇಡೀ ಸೋಷಿಯಲ್ ಮೀಡಿಯಾದ ಫುಲ್ ವಿಡಿಯೋ ಬರೋದಿತ್ತಿನೇ ರವಿ ಅಣ್ಣನ ಅಮಿತಾಬ್ ಬಚ್ಚನ್ ಒಂಜಿ ವಿಡಿಯೋ ಮಸ್ತ್ ಜನ ಪುಗರ್ತದ ಪಾತ್ರ ಪರೊಂದಿತ್ತಿನ ಒಂದು ನಿಜವಾಯಿನ ಒಂಜಿ ತುಳುತ ಬಗ್ಗೆ ಮೋಕೆ ಉಪ್ಪುನ ಜವನ್ಯ ಮಲ್ಪುನಂಚಿನ ವಿಚಾರ ಅಂದ ಅವೇತೋ ಜನ ಮಲ್ಲ ವೇದಿಕೆ ಪೋಯಿರಣ ತುಳುಟು ಪಾತೆರ್ಪಾಯಿನಿ ಪಣ್ಣಗ ರವಿ ಕಟ್ಟಪಾಡಿ ಆ ವಿಡಿಯೋ ಬರೋದನ್ನು ಬಾರಿ ಪೊರ್ಲುದ ವಿಡಿಯೋ ತಗೊಂಡ್ ಬಂದ್ एक बार बूटर बच गया खेल भी समान और शुरू किया जाए रमन जी रवि जी हाँ जी एक बात बोलना चाहता हाँ बिल्कुल बोलिए आपको एक बार तुरु से मेरा लोगों से बात करना तुरु में बात करना होगा हाँ बोलिए सिखाना होगा हालांकि आपको बताते सर ये हमारे लिए बड़ी एम्बैरेसिंग बात हो गई है क्योंकि हमारे घर में भी तुरु भाषी है ऐश्वर्या जी जो अभिषेक की पत्नी है मैं तो उसके ऐश्वर्या मैम का गांव से 1 घंटा का रास्ता मेरा बताइए सर ये तो पारिवारिक हो गया मामला तो बोलिए तुरु में क्या बोलना पड़ेगा अरे भाई साहब एक वर्ड बोलिए उडुपी बक्का कुड्लदा ಮಾತಾ ಜನಕ್ಲೇಗ್ಲ ಎನ್ನ ಮೋಕ್ಯದ ನಮಸ್ಕಾರ साहब एक वर्ड बोलिए ಉಡುಪಿ ಬೊಕ್ಕ ಕುಡ್ಲದ ಮಾತಾ ಜನಕ್ಲೇಗ್ಲ
ಎರುಕಲಿಲ್ಲ ಎನ್ನ ಎನ್ನ ಮೋಕ್ಯದ ಮೋಕ್ಯದ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಇದು ಕೌನ್ ಬನೇಗ ಕರೋಡ್ಪತಿ ಪನ್ಪುನಂಚಿನ ಬಾರಿ ಮಲ್ಲ ವೇದಿಕೆಡ್ ಅಮಿತಾಬ್ ಬಚ್ಚನ್ ನಮ್ಮ ತುಳು ಭಾಷೆನ ಪಾತ್ರರು ಪನ್ನಗ ಐಕ ಮೂಲ ಕಾರಣ ಪನ್ನಗ ರವಿ ಅಣ್ಣೆ ನಿಜವಾದ ಬಾರಿ ಖುಷಿ ಆಪಿನಂಚಿನ ವಿಚಾರ ಇಡೀ ತುಳುನಾಡದ ಮಾತಾ ಜವನಿರ್ನ ಸ್ಟೇಟಸ್ ವಾಟ್ಸಪ್ ಸೋಷಿಯಲ್ ಮೀಡಿಯಾ ಮಲ್ಲ ಮಟ್ಟದ ವೈರಲ್ ಆಯ್ನಂಚಿನ ವಿಡಿಯೋ ಐಕ ಕಾರಣ ಒನ್ಸ್ ಅಗೇನ್ ರವಿ ಅಣ್ಣ. ಸೊ ಬಾರಿ ಖುಷಿದ ವಿಚಾರ ರವಿ ಅಣ್ಣನ ಒಂಜಿ ಬೇಲೆ ಸೊ ಅಂಚನೆ ಮಸ್ತ್ ಕಾಲ್ ಬರೋದುಂಡು ಕೂಡ ಒಂಜಿ ಕಾಲ್ ಸ್ವೀಕಾರ ಮಲ್ಪ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಹಲೋ ಸರ್, ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ಸರ್. ಇನ್ನ ಪುದರ್ ಒಲ್ಪರ್ದು ಕಾಲ್ ಬಂತದಲ್ಲಾರೆ? ಯಾನ್ ಬಂಟ್ವಾಳ ಪ್ರಕಾಶ್ ಬಂಟ್ವಾಳ ಇರ್ನ ಪುದರ್ ಪ್ರಕಾಶ್ ಪಿಂಟೋ. ಪ್ರಕಾಶ್ ಪಿಂಟೋ. ನಮಸ್ತೆ ಪ್ರಕಾಶ್ ಅಣ್ಣ. ಪಾತ್ರೆ ಸರ್, ಪಾತ್ರೆ ಕೆಂಚೋಲ ನಿಜನ ಅಣ್ಣ. ಯಾನ್ ಸೌಖ್ಯ, ಯಾನ್ ಸೌಖ್ಯ ಅಣ್ಣ. ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಪಾತ್ರೆ ಪಾತ್ರೆ ಸರ್. ಇನ್ನು ವೇಷವರು ಮಸ್ತ್ ಎಡ್ಡ ಹಾಕೊಂಡು. ಥ್ಯಾಂಕ್ಸ್. ಓಕೆ ಅಣ್ಣ, ಪಾತ್ರೆ ಪಲ್ಲೆ. ಹಾ, ಕೊರೋನಾ ಟೈಮ್ ಪೂರ ಮಸ್ತ್ ಕೊರೋನಾ ಟೈಮ್ ಮಸ್ತ್ ಡೆಸ್ಪಾರ್ ಅಂತ. ಓಕೆ ಓಕೆ, ರೈಟ್ ಸರ್, ರೈಟ್ ಸರ್. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಸ್ವಲ್ಪ ನೆಟ್ವರ್ಕ್ ಸಮಸ್ಯೆ ಇದೆ ಅಂತ ಕಾಣುತ್ತೆ. ಥ್ಯಾಂಕ್ ಯು ಪ್ರಕಾಶ್ ಪಿಂಟ್ ಅವರೇ. ಸೊ ಅವೇ ನಮ್ಮೊಂಜಿ ವಿಡಿಯೋ ತಗೊಂಡ್ ಬತ್ತ ನಮ್ಮ ಅಮಿತಾಬ್ ಬಚ್ಚನ್ ತುಳುಟು ಪಾತೆರ್ನಾಗ ಆ ಒಂಜಿ ವಿಚಾರದಾದೊಂಡು ಇರು ತುಳುಟು ಏಪ ಪಾತೆರ್ಪಾರ ಆ ವಿಡಿಯೋ ಫುಲ್ ಸೋಷಿಯಲ್ ಮೀಡಿಯಾ ವೈರಲ್ ಆದಿತ್ತು. ಮಾತ್ರಗಳೊಂಜಿ ಖುಷಿ ಪನಗ ಅವು ನಮ್ಮನೆ ವಿಡಿಯೋ ನಮ್ಮ ಇಲ್ಲದ ಜವಾನಿ ಪನ್ಪುನಂಚಿನ ವಿಚಾರ ಬೊಕ್ಕ ತುಳುಟು ಪಾತಿರ ಅಮಿತಾಬ್ ಬಚ್ಚನ್ ಪನ್ನಗ ಒಂಜಿ ಬಾರಿ ಮಲ್ಲ ಗಿಫ್ಟ್ ಕೊಡ್ಲ ಕಿರೇಕಟ್ ಪಲ್ನಕ ಒಂಜಿ ಕೋಟಿ ವಿನ್ನಾಯನಂಚಿನ ಖುಷಿ ಆಯ್ತು ತಿಕ್ಕೊಂಡು ಖಂಡಿತ ದಾದ ಪನ್ಪರ ಈ ಒಂಜಿ ಎಂಕೊಂದು ವಿಡಿಯೋ ಯಾನ್ ಪಾತಿರ್ದೆ ಅಡಿಗೆ ಸ್ಟಾಪ್ ಬಟ್ ಊರು ಬತ್ತಿ ಬಕ್ಕ ಕೌನ್ ಮನೆಗ ಪೂರಾಗ್ಲಿ ಊರು ಬತ್ತಿ ಬಕ್ಕ ಏನಾಂಡು ಏತಿಗೆ ಏತು ಸಿಕ್ಕಂಡು ಏತಿಗೆ ಏನ್ ಮಂಡೆ ಅವು ಅಗ್ಲಿ ಫಸ್ಟೇ ಪಂತೇರು ಅಗಲ್ನ ಪ್ರೋಗ್ರಾಮ್ ಬರಂದ ನಮ್ಮ ಪಂಡ್ರೆಜ್ಜಿ ಪಂಡದು ಯಾನ್ ಎನ್ನ ಇಲ್ಲಾಡ್ಲಜ್ಜಿ ಗೊತ್ತು ಪುಣ್ ಎಂಕ್ ಮೇರೆಗ್ ಎನ್ನುಟ್ಟೆ ಮುಜೇ ಜನಕ್ಕೆ ವಿನಃ ಬಕ್ಕ ಎರೆಗ್ಲಜ್ಜಿ ಎನ್ನ ಫ್ರೆಂಡ್ಸ್ ನಗ್ಲಿಕ್ಕೆ ಏನ್ ಮೇರೆ ಏನ್ ಪಂಡೆ ಶುಕ್ರವಾರ ತೋಲಿ ಏರನ್ನು ಶುಕ್ರವಾರ ತೋಲಿ ಶುಕ್ರವಾರ ಪೂರ ಶುಕ್ರವಾರ ನಿಜವಾದ ಸೋನಿ ಚಾನಲ್ ದಾಂತಿ ನಗಲ್ ಪೂರ ಆನೆ ಬಾಡ್ದೀನಿ ಎಂಕಲ್ಲಾಡ್ಲ ಆನೆ ಸೋನಿ ಚಾನಲ್ ಬಾಡ್ದೀನಿ ಹೆಚ್ಚಿನಗ್ಲು ಸೋನಿ ಚಾನಲ್ ಬಾಡ್ದೇರು ಅಂಚದು ಪನಗ ಬೊಕ್ಕ ಯಾನ್ ಪಂಡದಾಯ್ ಬೊಕ್ಕ ತುವೇರೆ ಪಂಡ ಹೆಚ್ಚಿನಗ್ಲು ಸ್ಟೇಟಸ್ ಕಾಡಿ ಅವು ತುಳುಟೆ ಮಾತಾಡ್ದಿನಿ ಯಾನು ಅವು ಈತು ವೈರಲ್ ಆಪುಂಡು ನಾನು ಕನಸಿಡ್ಲೆ ಎನ್ನದಿನಿ ಅಜ್ಜಿ ದಯಪಂಡ ನಮ್ಮ ಒಂಜಿ ಮಾತೃಭಾಷೆನ ನಮ್ಮ ಮದೆ ಪೂಜಾ ಕರೆಕ್ಟ್ ಅಂದ್ರೆ ಅವು ಮಾತೃಭಾಷೆನ ಅವ್ಲು ಪೋದು ಅವು ಪನ್ನೆಡ್ ಬೊಕ್ಕ ಅವು ಈತ್ ಮಿತ್ತು ಪೋಪುಂಡು ಬಂದ ಕನಸಿಡ್ಲೆ ಅಂದ್ರೆ ಒಂಜಿ ಖುಷಿದಾದ ಪಂಡ ಮಾತೇರ್ಲ ಸಪೋರ್ಟ್ ಮಲ್ದಿರ್ತಲೆ ಕವಿ ಖುಷಿ. ಎಸ್, ನಿಜವಾದ ಸಪೋರ್ಟ್ ಮಲ್ಪೋಡ ಇರ್ ಮಲ್ದಿನ ದೇವರ ಮೆಚ್ಚುನಂಚಿನ ಕೆಲಸ ಅಪಗ ನಮ್ಮ ನರಮಾನಿಲು ನರಮನುಷ್ಯರು ಐಟದಲ್ಲ ನಮ್ಮ ಮಸ್ತರ ಮಲ್ಪನಂಚಿನ ವಿಚಾರ ಇಜ್ಜಿ ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪನಂಚಿನ ವಿಚಾರ. ಸೊ ನಮ್ಮ ಅಜಯ್ ಬಿಫೋರ್ ದಟ್ ಒಂಜಿ ಕಾಲ್ ಉಂಟು. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ನಮಸ್ತೆ ಸರ್. ಓಕೆ ಸರ್, ಇನ್ನ ಪುದರ್ ಒಲ್ಪರ್ದು ಕಾಲ್ ಬಂತದಲ್ಲ ಸರ್? ವಿಶ್ವನಾಥ್ ಶೆಟ್ಟಿ ಬಂದು. ವಿಶ್ವನಾಥ್ ಶೆಟ್ಟಿ ಕಾವೂರು, ಮಂಗಳೂರು ಕಾವೂರು. ಓಕೆ ಓಕೆ, ನಮಸ್ತೆ ಸರ್. ಪಾತೆರ್ಲೆ ಸರ್, ಪಾತೆರ್ಲೆ. ರವಿ ಕಟಪಾಡಿ ಕಾರಣ ಸ್ನೇಹಿತರಿಗೆ ಉಡಲ್ದಿಂಜಿ ನಮಸ್ಕಾರ. ನಮಸ್ಕಾರ ಸರ್. ಪಾತೆರ್ಲೆ ಸರ್, ಪಲ್ಲೆ. ರವಿ ಇದು ಬಾರಿ ಮಲ್ಲ ಸಾಧನೆ ಮಾಡ್ತಾರೆ. ಅಮಿತಾಬ್ ಬಚ್ಚನ್ ಅಂತ ಬಾಲಿವುಡ್ ದಿಗ್ಗಜ ತುರುಡು ಪಾತಿರ್ಪಾದಾರೆ ಐಕ್ ನಾನೊಂಜಿ ಸೊಲ್ಮೇಲಿದೆ ಸೊಲ್ಮೇಲಿ ಸರ್. ಓಕೆ, ಜವಲ್ಲ ಈರು ದೇಶದ ಅತ್ಯುನ್ನತ ಪ್ರಶಸ್ತಿ ಕಮಲ ಪ್ರಶಸ್ತಿಗೆ ಅರ್ಹತೆ ಉಂಟು ಇರಿಗೆ. ನನ್ನ ಬರ್ಪಿನ ದಿನಕ್ಲೇಡು ಬಹುಶಃ ಮೋದಿ ಸನ್ಮಾನ್ಯ ಮೋದಿ ಇದನ್ನು ಗುರುತಿಸಿದ ಕಮಲ ಪ್ರಶಸ್ತಿ ಇದೆ ಕೊರಡು ಬಂದು ಭಗವಂತರ ಪ್ರಾರ್ಥನೆ ಮಾಡ್ತಾರೆ. ರೈಟ್ ಸರ್, ರೈಟ್. ನನ್ನ ಇಂಚಿನೇ ಇರ್ನ ಹೃದಯ ಪಾಪದಕ್ಲಿಗೆ ಮಿಡಿಯಾಡು ಪಾಪದಕ್ಲ ಸೇವೆ ಮಂತೊಂದು ಪುಳೆ ದೇವರಿಗೆ ಖಂಡಿತವಲ್ಲ ಆಶೀರ್ವಾದ ಕೊಡ್ತಾರೆ, ಕೈಕಾಲು ಸುಖ ಕೊಡ್ತಾರೆ. ಮುಂದೆ ಬಗ್ಗೆ ಆಯುರಾರೋಗ್ಯ ಭಾಗ್ಯವನ್ನು ಕೊರಡು ಒಂದು ಹಾರೈಸುವೆ. ವೆರಿ ಬ್ಯೂಟಿಫುಲ್ ಸರ್. ಇನ್ನೊಂದು ಮೋಖ್ಯದ ಆರೈಕೆ ಬಾರಿ ಖುಷಿ ಆಪುಣ್ಕೆ ಅನ್ನಾಗ ಎಸ್ ಯೋಗ್ಯತೆ ತಿನ್ನಕ್ಲಿಗೆ ಯೋಗ ಬರ್ಪುಂಡು ಪನ್ಪುನಂಚಿನ ನಂಬಿಕೆ ಆ ನಂಬಿಕೆ ಐನಾತು ಬೇಗ ನಿಜ ಆಪುಣಿ ಪನ್ಪುನಂಚಿನ ಪಾತೆರ ನಿಜ ಆವಾಡು ಪಂದೆ ಇಂಕೊಲ್ಲ ಒಂಜಿ ಆಶಯ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್, ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಸರ್, ಅಂಚಿನ ಅಜಯ್ ಅಣ್ಣ ಈರ್ಲ ರವಿ ಅಣ್ಣನೊಟ್ಟಿಗೆ ಪೋಪರ್ ನಮ್ಮ KBC ಪನ್ಪುನಂಚಿನ ಆತ್ತು ಮಲ್ಲ ಒಂಜಿ ವೇದಿಕೆಗೆ ಅಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇರೇಗೆ ಇಂಚಿತ್ತು. ಫಸ್ಟ್ ಆಫ್ ಆಲ್ ಪನ್ನಡ ಮನ್ನ ರವೆನ್ನೆ ಆನೆಂಜಿ ಪಾತೆರೆ ಬಂದಿರ್ತೀರಿ ಇಲ್ಲಿ ಎಂಕ್ ಒಂಜಿ ಮೇಕಪ್ ಹೊರ ಮಲ್ಪ್ಲೆ ಬಕ್ಕ ನೀರನ್ನು ಮಿತ್ತು ಕೊನಪೆ ಬಂದಿರಿ ಅವು ಇನಿ ಸಕ್ಸಸ್ ಆಂಡ್ ದಯಪಂಡ ಯಾನ್ ಇನ್ನಿದು ಆತ್ಮಲ ಪ್ರೋಗ್ರಾಮ್ ಪೋಪೆ ಬಂದು ಫಸ್ಟ್ ಪ್ರಯತ್ನ ಡೇ ನಡೆ ಪೋಯ. ಕರೆಕ್ಟ್ ಕರೆಕ್ಟ್, ಫಸ್ಟ್ ಪ್ರಯತ್ನ ಈರ್ ಅಮಿತಾಬ್ ಬಚ್ಚನ್ ಗೆ ಒಂಜಿ ಈರ್ನ ಆರ್ಟ್ ನ ಪ್ರೆಸೆಂಟ್ ಮಲ್ಪೋರಪಗ ಖಂಡಿತ ಅವು ಫೋಟೋ ಇಂಕುಲ್ ಪಾಡಿ ಕಡೆ ಈರ್ಲ ಆರ್ಟ್ ಪ್ರೆಸೆಂಟ್ ಮಲ್ಪೋರ ಇಂಚೆತ್ತಿನ ಇರೇಗ ಆ ಒಂಜಿ ಸಂದರ್ಭ
ಕರೆಕ್ಟ್ ಯಾನ ಬಂಡ ಆ ಪೋಪಿನ ದುಂಬೆ ಒಂಜಿ ದಿನ ದುಂಬು ಮಲ್ದಿನ ಆ ಪೇಂಟಿಂಗ್ ದಯಪಂಡ ಎನ್ನ ಆಂಟಿ ಪಂಡೇರು ಆ ಪೇಂಟಿಂಗ್ ಮನ್ಪ್ಲ ದಯಪಂಡ ಕಾಲಿಪೋದು ಬರ್ಪನೆ ಬಿಡ್ಲ ಒಂಜಿ ನಿನ್ನಲ ದಾಲ ಕೊಡ್ತು ಬಾಲ ಬಂದಿತ್ತೇರು ಅಂಚ ನೆತ್ತ ಕ್ರೆಡಿಟ್ ಪೂರ ರವಿಯಣ್ಣಗ್ ಪೋಡ್ ದಯಪಂಡ ಅರಡಸ್ರ ಧ್ಯಾನ ಆಮಿತ್ತು ಅಡಿಮುಖ ಪೋಯ ಖಂಡಿತ ಮಸ್ತ್ ಖುಷಿ ಆಪ. ಎಸ್ ವೆರಿ ಬ್ಯೂಟಿಫುಲ್. ಎಸ್ ಇನ್ನೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಓಕೆ ಇರ್ನಪುದಲ್ಲಿ ಒಲ್ಪಡ್ದು ಕಾಲ್ ಬಂತದಲ್ಲರ ಯಾನ ಪಚ್ಚನಾಡಿ ಅರುಣ್ ನಮ್ದು ಪಚ್ಚನಾಡಿ ಇದೆ. ನಮಸ್ತೆ ಸರ್, ಪಾತಲ್ಲಿ ಸರ್. ನಂದು ಯಮಂದ ರವಿ ಕಡಬಾಟಂಜಿ ಅರ್ನಂಜಿ ಬಾರಂಜಿ ಎಟ್ಟೆ ಅಂತ ಒಂಜಿ ಮಂಡ ಅಮಿತಾ ಚಂದಂಜಿ ಆರಂಜಿ ಅಮಿತ ತುಳು ಪಾತ್ರ ಪೈರಾ. ಓಕೆ ಪಲ್ಲೆ ಪಾತಿರ್ಲೆ ಅಮ್ಮಂದ ಒಂಜ ಅವನ್ಜಿ ಬಾರಿ ಖುಷಿ ಆಂಡಿರೇಗ ಅತೆ ಅಮ್ಮ ಹಿಂಗ್ ಬಾರಿ ಖುಷಿ ಮಂಡಾಯಿ ಬಾರಿ ಖುಷಿ ನಿಂಗೆ. ಓಕೆ ರೈಟ್ ಸರ್ ಥ್ಯಾಂಕ್ ಯು ಪಲ್ಲೆ ಸರ್ ಪಲ್ಲೆ ಸರ್ ಪಲ್ಲೆ ಪಾತಿರ್ಲೆ ಯಾಂಬಲ ಮಾತ್ರ ಜೀರಂಜಿ ಮಲ್ತಾರ್ದಿಂಗ್ ಬಾರಿ ಖುಷಿ ನಂಗೆ ಒಂಜಿ ಎರಡಂಜಿ. ಓಕೆ ರೈಟ್ ಥ್ಯಾಂಕ್ ಯು ರವಿಯಣ್ಣ ಒಂಜಿಯರಿಗೆ ನಮಸ್ತೆ ಪಲ್ಲೆ ಬಾರಿ ಖುಷಿ ಆಂಡಿರ ಬಾತಿರ್ತೆ. ದಟ್ಸ್ ವೈ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಓಕೆ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಎಸ್ ಅದೇ ರೀತಿ ಅನೇಕ ಮಕ್ಕಳಿಗೆ ಸಹಾಯ ಹಸ್ತವನ್ನ ಚರ್ಚಿದ್ದಾರೆ. ಇದೇ ಮುಟ್ಟ ಏತು ಜನಕ್ಕೆ ಇರು ಹೆಲ್ಪ್ ಮಲ್ದಾರಿ ಏತು ಮಲ್ಲ ಅಮೌಂಟ್ ಹೆಲ್ಪ್ ಆತೀನಿ ಇದೇ ಮುಟ್ಟ ಈತು ಜನ ಎಂಕಲ್ ಸಾಧಾರಣ ಎನ್ನ ಒಂಜಿ ಫಸ್ಟ್ 10 ವರ್ಷ ಒಂಜಿ ವೇಷ ಪಾಡೋತ್ತೆ ಎಂಕೊಂಜಿ ಆಸೆ ಜನಕ್ಲಿಗೆ ಒಂಜಿ ವೇಷ ಪಾಡ್ದೇನ ತೋಜೋಡ್ ಪನ್ನ ಫಸ್ಟ್ ಟೈಮ್ ಎಂಕೊಂಜಿ ರಾಜ್ಯ ಪನ್ಪಿನಾರು ಮೇಕಪ್ ಮಾಡ್ತೀರ ಸ್ಪೈಡರ್ ಮ್ಯಾನ್ ಪಾಡಿಯ ಬನ್ನೆಂಜದಾರು. ನೆಕ್ಸ್ಟ್ ಎಂಕೊಂಜಿ 2-3 ವರ್ಷ ಪಾಡಿನಾರು ದಿನೇಶ್ ಮಟ್ಟು ಆರು ಎಂಕ ನೆಕ್ಸ್ಟ್ ದ ವೇಷ ಆರು ಪಾಡ್ನಿ ಬೊಕ್ಕ ಅವೆಡ್ ಬೊಕ್ಕ ಅದಗಲೆ ಎನ್ ಕಾಸ್ಗೆ ತನಕ ನೆಕ್ಸ್ಟ್ ಒಂಜಿ ಬಾಲೆಂತು ಈ ಬೊಕ್ಕ ಎಂಕಲು ಆಜಿ ವರ್ಷ ಬೊಕ್ಕ ಏನ್ ಫಂಡ್ ಕಲೆಕ್ಷನ್ ಮಲ್ಪೇರು ಶುರು ಮಲ್ತೀನಿ. ಅದಾಗ ಎನ್ನೊಟ್ಟಿಗೆ 7 ಜನ ದೋಸ್ತಿ ಆಡ್ಲು ಇನಿಕೆ ಎನ್ನ ಟೀಮು ಎನ್ನ ಎಕ್ಕಡರ ಪನ್ನೆಕ್ಕನೆ 100 ಮಿತ್ತು ಜನ ಒಲ್ಲೇರು ಬೊಕ್ಕ ನೆಕ್ಸ್ಟ್ ಎಂಕ್ ಮೇಕಪ್ ಅಂದಾರು ಸಂತೋಷ್ ಬೊಕ್ಕ ಗಣೇಶ್ ಮಂಚಕಲ್ ಅವೇಡ್ ಬೊಕ್ಕ ಮೆರ್ನ ಪರಿಚಯ ಅಂಡ್ ಅದಾಗ ಎಂಕಲ್ 10 ಆಜಿ ವರ್ಷೋಡು 22 ಜೋಕ್ಲೆಗ್ 54 ಲಕ್ಷ ರೂಪಾಯಿ ಕಾಸು ಕೊಡ್ತದೆ ದಯಪಂಡ ಆ ವೇಷ ಪಾಡ್ನೆ ದಾದ ಪಂಡ ಪೂರಾಗ್ಲಿ ಬಂದ್ಬೇರಿ ಎಂಕಲ್ ವೇಷ ಪಾಡಿಯ ಖರ್ಚು ಈತು ಪೋಂಡು ಒಣಸ್ತ ಈತು ಪೋಂಡು ಎಂಕೆಲಿಗೆ ದಾದ ಪಂಡ ನಿಜವಾದ ಪನ್ಪೆ ಎಂಕಲ್ಲ ಒಂಜಿ ಉಚಿತ ಸೇವೆ ದಂಚಿನ ಆತನು ಎಂಕಲ್ ವೇಷ ಪಾಡ್ನಾಗ ಫಸ್ಟ್ ಟೈಮ್ ವೇಷ ಪಾಡ್ನಾಗ ಎಂಕೆಲಿಗೆ ಬೊಕ್ಕ ಎಂಕಲ್ 100 ಜನ ಎಂಕಲ್ ಟೀಮ್ ಜಾಸ್ತಿ ಆಯ್ತು ಬಂದಲ್ಲ ಫಸ್ಟ್ ಅಷ್ಟೇ ಮಿದಾನೆ ಮಧ್ಯಾಹ್ನದ ಒಣಸ ಎಂಕೆಲಿ ಉಡುಪಿಡಿ ಬಿಸ್ಮಿಲ್ಲಾ ಹೋಟೆಲ್ ಇಮ್ತಿಯಾಜ್ ಪನ್ಪಿನಾರ್ ಕೊರೊಂದುತ್ತೇವೆ ಬೊಕ್ಕ ನೆಕ್ಸ್ಟ್ ಮರ್ದಿನ ಮಲ್ಪೆದಾರ್ ರವೆಣ್ಣೆ ಪನ್ಪಿನಾರ್ನ ಇಲ್ಲಡ್ ಎಂಕೆಲಿ 100 ಜನಕ್ಕೆ ಮಧ್ಯಾಹ್ನದ ಒಣಸು ಬಯ್ಯದ ಚಾ ರಾತ್ರಿದ ಒಣಸು ನೆಕ್ಸ್ಟ್ ಕಾಸು ಬೊಕ್ಕ 6 ಫ್ರೆಂಡ್ ನೆಗಲ್ನೆಲ್ಲ ಪೂರೈಸೋದು ಕಾಸು ಕಲೆಕ್ಷನ್ ಮಲ್ಪೇರು ಎಂಕಲ್ಲ ಲಕ್ಷ ವರ್ಷಕ್ಕೆ ಎಂಕೆಲೆ ಲಕ್ಷ ಕಾಸು ಮಿತ್ತಿ ಎರಡು ಬಂಡ ನಿಜವಾದ ಮಲ್ಪೆದಾಗಲಿಗೆ ಫಸ್ಟ್ ಹ್ಯಾಟ್ಸ್ ಅಪ್ ಅನ್ನೋಡು ದಯ ಬಂಡ ಮಲ್ಪೆದಾಗಲ ಮನಸ್ಸು ಎಂಚೊಂಡು ಬಂಡ ಈರು ಪೋದು ಇಂಚ ಪೋದು ಎಂಕೆಲೆ ಇಂಚ ಅಂಚೊಂಡು ಹುಷಾರ್ಜಿ ಮರ ಕೊರ್ಲೆ ಪಂಡಾಗ್ಲು ದುಂಬು ಬೀರ ತೂಪಿನಾಗ್ಲತ್ತ ದೇ ಪಂಡಾಗ್ಲು ಅಗಲ ಮನಸ್ಸಾತ ಎಡ್ಡೆಂಡು ಅಗಲ ಪನ್ಪೇರು ಇರೆಗೆ ಎಂಕಲು ಜೀವ ಕೊರ್ಲೆ ರಡಿಲ್ಲ ರವೆಣ್ಣ ಇರು ಏನ ಬೋರ್ಡ್ ಕೇನ್ಲಿ ಪನ್ಪೇರು ಅಂಚಿನಾಗ್ಲಿ ಪನ್ಪೇರು ಏರು ವೇಷ ಬಾಡ್ಬಾರಡು ಇರೇಗ ಬರ್ಪಿನ ಕಾಸಿರಿ ಬರ್ಪಿನ ನಿಜವಾದ ಪನ್ಪೆ ಮಲ್ಪೆದಾಗ್ಲಿ ಇನಿಕ್ ಓಲ್ಲ ಏನ್ ಮಲ್ಪೆಡ್ಬೋದು ವೇಷ ಬಾಡು ಉಸಿಯಾಡಿ ಅನ್ಪೆ ಎಲ್ಲೇ ಬೋದು ಏನ್ ವೇಷ ಬಾಡು ಅಷ್ಟೇ ಮಿಜ್ಜಿದ ಆಲಜಿ ನಮ್ಗೆ ವಿಶೇಷ ಅಜ್ಜಿ ಎಲ್ಲೇ ವೇಷ ಬಾಡ್ದೆ ಏನ್ ಮಲ್ಪೆಡು ಉಸಿಯಾಡಿ ಏನ್ ಕಮ್ಮಿ 7 ಲಕ್ಷ ರೂಪಾಯಿ ಕಾಲಿ ಮಲ್ಪೆದ ಏರಿಯೋಡಿಗೆ ಪುಲಿಂಗ್ ಮಾತು ನಂಬಿಕೆ ಇದು ಕೊರ್ಪೇರು ಅಂಚಸ ಎಂಕಲ್ 22 ಜೋಕ್ಲಿಗೆ 54 ಲಕ್ಷ ಕೊರಿಯ ಬೊಕ್ಕ ಫ್ರೆಂಡ್ ಅವ್ರಿಗೆ ಸುದರ್ಶನ್ ಎಂಕಲ್ ದೀಸ್ವನ್ಪ ಬೊಕ್ಕ ಮಹೇಶ್ ರಡ್ಡಿ ಜಂತ ರಿಕ್ಷೋಡು ಖಾಲಿ ಬಾಟ್ಲಿಗೆ ನಲ್ಲಿದ ನೀರ್ ಜಿಂಜದು ಪಿರೋಡು ಐಸ್ ಬಾರ್ದು ಡ್ರಮ್ ಉಡು ರಡ್ಡು ವೇಷದ ಬೆತ್ತಡಿ ರಿಕ್ಷಾ ಬೋಪುಂಡು ಐಟ್ ನೀರ್ ಓಲ್ ನೀರ್ ಖಾಲಿ ಅಂಡ್ ಅವ್ಳು ಡ್ರಮ್ ಉಡು ಪಾಡುವ ಬೊಕ್ಕ ಅವ್ರು ಮಲ್ಪೆಡ್ ಕೊಡು ರಮೇಶ್ ಅಣ್ಣೆ ಬಂದುಲ್ಲೇರು ಅರ್ನ ಇಲ್ಲಡು ಮಧ್ಯಾಹ್ನ ಕೆಲ ಫುಡ್ ಪೂರ ಆರು ಜ್ಯೂಸು ಬೊಂಡ ಏನು ಬೋಡ ಆರು ಮಲ್ತೀಪೇರು ಎಂಕಲ್ ಲೆತ್ತು ಪೂರ ಧರ್ಮಗೊರೊಂದುಪ್ಪನಾಗ ಎಂಕಲಿಗೆ ನೀರ್ದ ಖರ್ಚಿಜ್ಜಿ ಫುಡ್ದ ಖರ್ಚಿಜ್ಜಿ ಪೆಟ್ರೋಲ್ಗೂ ಅಗಲ ಕಾಸು ಜೋಕುಲ್ನ ಅಗಲ್ ಬಂದ್ಪಿ ರವಣ್ಣ ಅವ್ ಜೋಕುಲ್ನ ದುಡ್ಡು ನಂಕು ಬಿಡ್ಚಿ ಈರ್ಗೆ ಪೂಜಾರಿ ಎಂಕಲ್ ದಯಾಗಿ ಎಂಕಲೇ ಬಿಡ್ಚಿ ಬಂದ್ಪಿ ವೇಷದ ಖರ್ಚು ಏತೆ ಖರ್ಚು ಬತ್ತನಲ್ಲ ಅವು ಎನ್ನ ಸ್ವಂತ ದುಡ್ಡು ದೇಪಂಡ ಅಷ್ಟೇ ಮಿಡ್ಬಕ್ಕ ಎದಾಗ ಬೆನ್ಪೆದುಲಿ ಐಟು ಒಂತೆಂತೆ ವರ್ಪದರ್ಪದೆ ಅನ್ನು ಪಿಗ್ಮಿಗೋ ಇಕ್ಲ ಪಾಡಂ ಬಂದಾಗ ಅಷ್ಟೇ ಮಿಗು ಒಂಜಿ ತಿಂಗಳು ಬಂದಾಗ ಮೆಟೀರಿಯಲ್ ಗೋಸ್ಕರ ಕಲಿದ ಮೇರಡ ಕೊರ್ಪೆ ಏನ ಬೋರ್ಡ್ ಏನ ಕೊನಲೆ ಒಯ್ಕಲ ಕಮ್ಮಿ ಅಲ್ಪಡ್ತಿ ಕಮ್ಮಿ ಕೊರ್ಪಿನ ದಯಪಣ ಎಂಕಲ್ ವೇಷದಗೆ ಪೂಜೆ ದಯ ಗೊತ್ತಾನೆ ವೇಷದ ಕಾಸು ಎಂಕಲ್ ಗೆತ್ತದು ಮಲ್ಕೊಂಡ ಎನ್ನ ದಾದೊಂಡ ಇಟ್ಟು ಸೇವೆ ದಾಲ ಸೇವೆ ಯಾನೆ ಅಟ್ಟಿಲ್ ಮಲ್ತೆ ಯಾನೆ ತಿಂದಂಡ ಅನ್ನದಾನ ಓಲಾಪುಂಡವು ಅವು ಅನ್ನದಾನ ಅವರ ಸಾಧ್ಯನೇ ಜಿ ಅಂಚಸ್ ಎಂಕಲ್ ವೇಷದ ಇಟ್ಟು ಗೆಪ್ಪುಜಿ ಪನ್ಪೆ ಏನ್ ಪನ್ಪೆ ಪಬ್ಲಿಕ್ ಓಪನ್ ಆದ ಪನ್ಪೆ ಕಾಸು ಲೆಕ್ಕ ಮಲ್ಪೆ 20 ರೂಪಾಯಿ ಗೆಪ್ಪು ದಯ ಗೊತ್ತಾನೆ ಒಂಜಿ ತೊಟ್ಟೆ ಪೇರು ಚಾಕ್ ಅಗಲಿ ಅವನ ಪೇರು ಪತ್ತಲ್ಲಿ ಬನ್ನಿ ಆಮೇಲೆ ಬುಡ್ಚಿ ಇಲ್ಲಡ್ಗೆ ತೊಂಗವನ್ಗೆ ಬುಡ್ಸಿ ಪೇರು ಗೆತ್ತ ದಾನೆ ಅಪ್ಪ ನಮ್ಮ 4 ಜನ 15-14 ಜನ ಅಲ್ಲ ಒಂಜಿ ಚಾಪರ್ ನೆಟ್ ಏನಪ್ಪ ಅನ್ಪೇರು ಅವೇ ಒಂಜಿ ಅಂಕಲ ವೇಷ ಪಬ್ಲಿಕ್ ದಾಗಲ ದುಡ್ಡು ಅವು ಎರ್ನ ದುಡ್ಡು ಗೊತ್ತು 20 ರೂಪಾಯಿ ಅಂತ ಎಂಕಲ್ ಗೆಪ್ಪುನ್ ಗ್ಯಾರಂಟಿ ಉನ್ನೆಂತೂದು ಎಂಕ್ ಲಾಸ್ಟ್ ಟೈಮ್ ನಮ್ಮ ಬರ್ಕೆ ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್
ಅಗ್ಲು 2 ಲಕ್ಷ ರೂಪಾಯಿ ಸ್ಟೇಜ್ ಇಟ್ಕೊಳ್ಳೋದು ಸನ್ಮಾನ ಮಲ್ತೇರು ದಯಪಂಡ ಯಾನ್ ಬರ್ಕೆ ಯಾರನ್ನ ಎದ್ದು ಐನ ಯಾನ್ ಮಲ್ಲ ಫ್ಯಾನ್ ದಯಪಂಡ ಅರೇನ್ ಎತ್ತೋ ಸರ್ತಿ ಯಾನ್ ಅರೇನ್ ದಸರದಾನ್ಯದಾಗ ತೂದು ಓಲ್ಲೇರು ಎಂಕರೇನ್ ತೂವೋಡು ದೇವಣ್ಣ ಬರ್ಕೆ ಫ್ರೆಂಡ್ಸ್ ಪಿಲಿ ಪಂಡ ಎಂಕ ಆತ ಇಷ್ಟ ದೇಪಂಡ ಯಾನ್ ದುಂಬುಡಿಂಚಾಯ್ತ ಅಭಿಮಾನಿ ಅಡೆ ಮುಟ್ಟ ಬತ್ತದ ಕಾತ ಎಂಕಾರ ಏರಿಂದೇ ಗೊತ್ತಿಜಿ ನಾನು ಏರೇನು ತೂಪಿನಿ ಪಿರ ಬರುತ್ತೆ ಲಾಸ್ಟ್ ಟೈಮ್ ಎಂಕಾರ ಬ್ಯಾಂಗ್ಳೂರ್ ಸಿಕ್ಕಿ ಬೊಕ್ಕ ಎಂಕ ಯಾನ ಸನ್ಮಾನ ಉಂಡು ಪನ್ನಗಾರನ ಎದುರ್ತು ನಾನು ಅರೆಂತು ನಿಜವಾದ 6 ಸ್ಟೇಜ್ ಇಲ್ಲಿ ಕಟ್ಟೋಡು ರವೇನಂದ್ರೆ 2 ಲಕ್ಷ ಕೊಡ್ತೀರಿ ಪಂಡೆ ಇಲ್ಲೇ ಕಟ್ಟೋಡು ಇಲ್ಲೇ ಕಟ್ಟೋಡು ಇಲ್ಲು ಕಟ್ಟಿಲ್ಲ ಕಮ್ಯಾಂಡ್ ಎನ್ನ ಕೊಂಚ ಕಾಲ್ ಮಲ್ಪ್ಲೆ ಯಾನ್ ಜಿನ ಜವನಿಯರ್ ಬರ್ಪೇರು ಕೊರ್ಪೇರು ಬಂತೀರಿ ಏನ್ ಸರ್ ಅವು ಆವಣ್ಣ ಖಂಡಿತ ಕಟ್ಟುವೆ ಬಂಡೆ ದಯಪಂಡ ಅರೆ ಗೊತ್ತುಂಡು ಯಾನ್ ಇದ ಮುಟ್ಟ ಬೈದಿನ ಕಾಸಿನ ನಂದಿ ಒಂದುಜಿ ಅವಳು ಒಂಜಿ ಪೇಷಂಟ್ 2 ಲಕ್ಷ ಕೊರಿಯ ದಯಪಂಡ ಒಂಜಿ ಬಂಗಾಂಡ ಕೊರಿಯಾರೆ ದಯ ಗೊತ್ತುಂಡು ಅಂದ್ರೆ 5 ಜನ ಬೊಕ್ಕವನ್ನೇರಿಗೆ ದಯಪಂಡ ತಪ್ಪು ಮಲ್ತಾತನೆ ಒಂದಿನ ಯಾನೆ ಪಂಡೆ ಸಾರಿ ಅಣ್ಣ ಇಂಚ ದಯಪಂಡ ಎನ್ನ ಕೈಟ್ ಕಾಸುತ್ತದೆ ಉರಿ ಬತ್ತಕ್ಕೆ ಎಂಡ ದುಡ್ಡಿಜ್ಜಿ ಪಂಡ ಆ ದುಡ್ಡಿಗೆ ಬೆಲೆನೇಜಿ ಅವು ಎಂಕ್ 2 ಲಕ್ಷ ಆದುಪ್ಪು ಪಾರ್ಟಿಗೆ 10 ಲಕ್ಷ ಮಿತ್ತ ಆದುಪ್ಪು ದಯಪಂಡ ಆ 10 ಸಿಕ್ಕಿನ ದುಡ್ಡು ಬೊಕ್ಕ ಲಾಸ್ಟ್ ಬೊಕ್ಕಂಜಿ ಎಂಗ್ ಸನ್ಮಾನ ಸಿಕ್ಕಿಂಡು ಮೂಲತ್ವ ಫೌಂಡೇಶನ್ ಮೂಲತ್ವ ಅವುಲು ವರ್ಲ್ಡ್ ಡೋರಿಯನ್ ನಾಡು ಕೊರ್ಪಿನ ಅವಾರ್ಡ್ ಅವುಲ ಒಂಜಿ ಅವಾರ್ಡ್ ಕೊರಿಯರ್ ಎಂಕ್ ಲಾಸ್ಟ್ ಟೈಮ್ ಸಿಕ್ಕಿಂಡು ಅವೆ ಮ್ಯಾಂಗ್ಳೂರ್ಡು 50,000 ಕೊರಿಯರ್ ಅವೇ ನಂಜನೆ ಒಂಜಿ ಪೇಷಂಟ್ ಕೊರಿಯ ಇತ್ತೆ ಒಂಜಿ ಏರ ಒಂಜಿ ಸರ್ಪಂಡಿರ ಎಂಗ್ ಕಮಲ ಪ್ರಶಸ್ತಿ ದಮ್ಮ ಎಂಗ್ ಕಮಲ ಪ್ರಶಸ್ತಿ ಓವುಲ ನಿಗಲ ಪ್ರಶಸ್ತಿ ಪೂರ ದಾಲ ಬಡ್ಜಿ ಎಂಗ್ ಶಿಸ್ತರು ಬೆನ್ನದು ಎನ್ನಾತೆ ಅನ್ನಿತಡೆ ಈ ಪ್ರಶಸ್ತಿದ ಮಿತ್ತು ಪ್ರಶಸ್ತಿ ಬರಬಹುದು ದಾಯ ಮಂಡ ನಂಗೆ ಜೀವನ ಮಲ್ಪೇರಿ ಬಂಗಾಪು ದುಮ್ಮು ಯಾನ್ ಸತ್ಯ ಯಾನ್ ಓಪನ್ ಪನ್ಪಿನಿ ದುಮ್ಮು ಯಾನ್ ಮಾತ ಗೊಬ್ಬರ ತುಂಬಿರಿ ಪೂರ ಕೆಲಸ ಎಲ್ಲ ಮಲ್ದೆ ಮದ್ದೆ ಬಂಡ ನಂಗೆ ಜೀವನ ಪೂಡ ಎಂಕ್ ನಾಚಿಗೆಜ್ಜಿ ಏನೇ ಬೇರೆ ಮಲ್ಪೆ ಬಯ್ಯ ಮುಟ್ಟ ಬೆನ್ಪೆ ಅನ್ನ ಸಂಬಳಗೆ ತೊಂದು ಬರ್ಪೆ ಈ ಪ್ರಶಸ್ತಿ ಎಂಕ್ ಸಿಕ್ಕನ ಪೂರ ಸಿಕ್ಕ ನಾನು ಏರ್ ಸನ್ಮಾನದಾಗ್ಲಿ ಕೇಂದ್ರೇಟ್ ಅಲ್ಲ ಅಗ್ಲಾದ ಬಾಯಿ ಬಿಟ್ಟು ಅವು ಸಿಕ್ಕದಿನ ಪಂಡೆಡ್ ಅಂದ ನೆನ್ಪೆ ಇಜ್ಜಿ ನೆನಪನ್ಪ ಇದೇ ಗೊತ್ತ ಈ ಪ್ರಶಸ್ತಿ ಅವು ಒಂದು ನೆನಪಿನ ಪೊಕ್ಕ ಅವು ಬರ್ರಿಗೆ ಬಲ್ಲಿ ಮನುಷ್ಯ ಆ ಮಲ್ಪನೆ ಕೆಲ್ಸಗೂ ಸಪೋರ್ಟ್ ಬರೀ 2 ಅವು ಪ್ರಶಸ್ತಿ ಸಿಕ್ಕಿ ತಟ್ಟಿಗೆ ನಮ್ಮ ಪ್ರಶಸ್ತಿ ನಂಗದಲ್ಲ ಕೊಮ್ಮು ಬರ್ಪುಜಿ ಅದ ಜನಕ್ಕೂ ನೆನಪಿ ಅರ್ಧ ಬೇಲೆ ಮಲ್ಪನ ಮಾರೆ ಅರ್ಧ ಬೇಲೆ ಅರ್ಬಟ್ ಚೀರ್ ಬಲ್ಲಿ ಕುಲ್ಲೆ ಒಂಜಿ ದಿನ ಬತ್ತು ಕುಲ್ಲ ಏರು ನಂಗೆ ಬೈಯಾಗಿಲ್ಲ ಬೋದು ಬಂಜಿಂಜಿ ಹೇಳುತ್ತೆ ನಮ್ಮ ಒಂದು ಪ್ರಶಸ್ತಿ ಎದುರ್ದಿದ್ದು ಹೆಂಗಿರಿದಲ್ಲ ಬಂಜಿಂಜಿ ಬಟ್ ಪನ್ಪಿನ ಪ್ರಶಸ್ತಿ ಕೊರ್ಪಿನ ಅಗ್ಲುಂಜಿ ನಮ್ಮ ಮಿತ್ತ ಅಭಿಮಾನದಿ ಇದು ಕೊರ್ಪಿ ಮಸ್ತ್ ಪ್ರೀತಿ ಅಂಡ್ ಪ್ರಶಸ್ತಿ ಗವರ್ಮೆಂಟ್ ಪ್ರಶಸ್ತಿ ಪೂರ ಎಂಚಾಪುನ್ ಪಂಡ ಸಿಕ್ಕಂಡು ಗ್ಯಾಪ್ ಅನ್ನಗ ಅರಡವು ಬೇಲೆ ಮಲ್ಪರ್ಲಿ ಯಾರು ಮಲ್ಲ ಜನ ದಾಲಜಿ ನಿಜವಾದ ಮಲ್ಲ ಜನ ಓಲಾಪಿನಿ ಮಲ್ಲ ಜನ ಎನ್ನ ಕೇಳ್ಪೇರು ಯಾರು ಮಲ್ಲ ಜನ ಯಾನ್ ಪನ್ಪಿನಿ ಮಲ್ಲ ಜನ ಏರ್ ಪಂಡ ಸೈದಿನಗ್ಲು ಅಗ್ಲು ಮಲ್ಲ ಜನ ದೇನಾಗ್ಲು ಕಣ್ಣಿಗೆ ತೋಜಿಚೇರು ಅಗ್ಲು ಮಲ್ಲ ಜನ ನಮ್ಮ ಪೂರ ನಾರ್ಮಲ್ ಮನುಷ್ಯರು ಅರೆಗೇನುಂಡವು ಎಂಕುಪ್ಪುನ್ ಜೀವಡು ಪೂರ ಪಾರ್ಸು ಎಂಕೇನುಂಡವು ಮೇರೆಗೂ ಮತ್ತ ಮಲ್ಲ ಜನ ಏರಾಯ ರೇಟ್ ನಿಜವಾದ ಮಲ್ಲ ಜನ ಐ ಕನ್ಪಿನಿ ಈ ಪ್ರಶಸ್ತಿದ ವಿಚಾರ ಪೂರ ಇಡೀಗೆ ನಮ್ಮ ಡ್ರಾಪ್ ಮಲ್ಪುಗ ನನ್ನ ನೆಕ್ಸ್ಟ್ ಬದುಕದು ಎಂಚ ಬದುಕುಗ ಅನ್ಪಿನ ಐತ ಬಗ್ಗೆ ಯೋಚನೆ ಮಲ್ಪುಗ ಯು ಆರ್ ರಿಯಲಿ ಅಮೇಜಿಂಗ್ ಇಟ್ಸ್ ಲೈಕ್ ರಿಯಲಿ ಡಿಫ್ರೆಂಟ್ ಆಲ್ಸೋ ನಿಜವಲ್ಲ ಸರ್ ಇರಗೊಂಜಿ ಮಲ್ಲ ನಮಸ್ಕಾರ ಪನೋಡ ಇರ್ನೊಂಜಿ ಆ ಥಿಂಕಿಂಗ್ ಲೆವೆಲ್ ಇರ್ನೊಂಜಿ ಯೋಚನಾ ಒಂಜಿ ಶಕ್ತಿ ಒಂಜಿ ಬೇರೆ ವಿಚಿತ್ರವಾಯಿ ನಂಚಿನವನ್ನ ಯಾನೊಂಜಿ ಪ್ರಶ್ನೆ ದಾಯಿ ಇರಿಂಚಾನ್ ಮೆತಕ್ಲ ಕೆಂದು ಪೋಡು లేపనగా 2 లక్ష ఇల్లు కట్ట కొరియర్ కుడుంజాల 50,000 కొరియర్ పంతేరు ఇల్లు కట్టరే పోడ దాయికి దెత్తెత్తు కొర్పారు దాయికి ఇరుగబడదు ಒಂಚೂರ್ಲ ದೀಪು ಚರ್ಪಣ ನಚ್ಚಿನ ವಿಚಾರ ಮಸ್ತಿನ ಕೇಂದುಪ್ಪರಿತ ಸೊಸೈಟಿ ಹೆಚ್ಚಿನಾಗಿ ಬನ್ಪಿರಾಯ ಮರ್ಲೆ ಮಂಡೆ ಸಮುಂಡ ನಿಜದ ಗಾಯ ಗಾತದ ಮರನಿ ಬಂದು ಕೇಬಿಸಿದ್ರು ದುಡ್ಡು ಡಿಸ್ಕೌಂಟ್ ಮರ ಮರ್ಲತ ಮಂಡೆ ಸಮ ನಿಜದ ಎಂಕ ಮಂಡೆ ಸಮನಿ ಜಾನ್ ಮರ್ಲೇನಿ ಏನು ಬ್ಯಾನ್ ಒಪ್ಪಿವೆ ಮರ್ಲೇನಿ ಟ್ಯಾಂಕೋರ್ ಬ್ಯಾನ್ ಸಮತ್ತೆಡ ಪೂರ ಇಲ್ಲಾರ್ದಿಪ್ಪೆ ಓಕೆ ಅದಕ್ಕೆ ಬೊಕ್ಕರಿನ ಬಗ್ಗೆ ಯೋಚನೆ ಮಲ್ಪ ಎನ್ನ ಫ್ಯಾಮಿಲಿ ತೋಬೆ ಎನ್ನ ಫ್ಯಾಮಿಲಿ ಬಂದ್ಪಿನಿ ಹೆಂಗ್ ಪನ್ಪೇರು ಏನ ಮಾರ ñammalle ರೇಜಿದ ನಿಕ್ಕೆಲ್ಲ ಏನು ಹೆಚ್ಚಿಗೆ ಮಂಡ ಏನ್ ಬೇಡ ಹೆಂಗೆ ಹೆಚ್ಚಿಗೆ ಮಂಡ ಅಮ್ಮ ಕೂಡ ನಿಮಗೆ ಹೆಜ್ಜೆರ ತೂಪೇರು ಈಸ ಜೋಕುಲ್ ಅಂತಿನಗ್ಲು ಬದುಕೊಂಡಿದ್ದೇರೆ ದಯಪಂಡ ಯಾನ್ 3 ಗಂಟೆ ಮಲ್ತದಿ ಇದು ಎರೆಗೋಸ್ಕರ ಬಂಡ ಅವೇ ದುಡ್ಡುವರಿಯ ಪಾಪದಾಯ ಕೊರಂದ ಅಗ್ಲು ಎಲ್ಲೇ ಪನ್ಪಿರ್ತಲ್ಲ ಅವ್ ಕಟ್ಪಾಡ್ದಾಗ್ಲು ನಿಕ್ಕು ಕಾಸು ಒಟ್ಟು ಮಲ್ತು ಕೊರಿ ಇನಿಕಿ ಈತ ಮಲ್ಲ ಜನ ಹೇಳ ಅಗ್ಲಿ ಕಾರಣ ದಯಪಂಡ ಈ ನನರೇ ಹೆಲ್ಪ್ ಮಲ್ಪಲ ಪನ್ಪೇರು ಕರೆಕ್ಟ್ ಅಂದತ್ತೆ ಎಂಕ್ಲ ಅಂಚಸದ ಎಂಕ್ಲ ಬೊಕೊಂಜಿ ಪನ್ಪೇರು ಪೂರ ಅಗ್ಲು ಮಲ್ಲ ಗೆಲೆ ಕೊರ್ಲಿ ಎಂಕಲ ಕಿಡ್ನಿ ಪೋತುಂಡು ಲಿವರ್ ಪೋತು ನಿಜವಾದ ಪನ್ಪೇನ ದಯದಿ ಇದು ಮಾಪ್ ಮಲ್ಪೇನಿಗ್ಲು ಎಂಕಲ ಒಂಜಿ ಟೀಮ್ ಒಂಜಿ ಕಂಡೀಷನ್ ಯಾನೇ ಸುರು ಮಲ್ದಿನ ಕಂಡೀಷನ್ ಯಾನೇ ಮಲ್ದಿನ ಪುಟಿನ ಬಾಲ್ ಹಿಡಿದು 12 ವರ್ಷದ ಜೋಕ್ಲಿ ಮುಟ್ಟ ಮಾತ್ರ ಎಂಕ್ಲೆ ಹೆಲ್ಪ್ ಮಲ್ಪು ಓಕೆ ತತ್ತಿಂದ 15 ವರ್ಷದ ಮುಟ್ಟ ಬರ್ಪ 15 ವರ್ಷದ ಮಿತ್ತದಾಗಲೇ ಹೆಲ್ಪ್ ಮಲ್ಪುಜೆ ದಯ ಬಂಡ ಆ ಜೋಕ್ಲಿ 15 ವರ್ಷದ ಬೊಕ್ಕದಾಗಲೇ ಜೋಕ್ಲಿ ಪ್ರಪಂಚ ಏನಂದ ಅರ್ಥ ಅದುಪುನ್ ಆ ಪುಟಿನ ಜೋಕ್ಲಿಗೆ ಪ್ರಪಂಚ ಏನಂದೇ ಸರಿಕಟ್ಟು ಎಂಚ ಉಣ್ಣೊಂದೇ ನಮ್ಮ ಒಂದೇ ಗೊತ್ತುಜಿ ಭೂಮಿ ಎಂಚ ಉಣ್ಣೊಂದೇ ಗೊತ್ತುಜಿ ಅಂಚಸದ ಆ ಜೋಕ್ಲಿಗೆ ಖರ್ಚು ಮಲ್ತೆ ಡೈಕ್ಲಿ ಎಡ್ಡೆ ಆಡ ಬೊಕ್ಕ 4 ಜೋಕ್ಲಿ ಖರ್ಚು ಮಲ್ಪು ಸತ್ಯ ಅಂದಾಜು ನಿಜ ಸರ್ ಅದಕ್ಕೋಸ್ಕರ ಎಂಕ್ಲಿ ಜೋಕ್ಲಿನ ಏತ್ ಏನ್ ಮರನ್ ಬತ್ತಿನ ಕೆಲವು ಜನ ಎಂಕ ಕಾಲ್ ಮಲ್ತೇರು ಐಕ್ಯಾನ್ ಬನ್ಪೆ ಪೂರ ಗಿಡ ಮಾಪ್ ಮಲ್ಪ ಲೆಕ್ಕ ದೇಪಂಡ ಎಂಕಲ ಇಟ್ಟು ಮಲ್ಲ ಗೆಲಿಗಂದ ದೀತಿಜ ಎಂಕಲು ಪುಟಿನ ಬಾಲ್ ಹಿಡಿದು 12 ವರ್ಷದ ತತ್ತಿನ 15 ವರ್ಷ ಕೊರ್ಪ ಅವಿಡ್ ಮಿತ್ತದಾಗೆಲ್ಲ ಎಂಕಲ್ ಕಾಸು ಕೊರ್ಪಿ ಯಾವ್ದೇ ಎಂಕಲ ಟೀಮ್ಡೆ ಆ ರೂಲ್ಸ್ ಉಂಡು ಬಂದು ರೂಲ್ಸ್ ಮಲ್ದಿನ ಯಾನೇ ಬ್ರೇಕ್ ಮಾಡಿ ದಯಪಂಡ ಎನ್ನ ಅಕ್ಕನ ಮಗಲಿ ಹುಷಾರ್ದ ಅಂತ ತಿಪ್ಪನಾಗ ಯಾನ ಇಟ್ಟು ಕಾಸು ಕೊರ್ತುಜಿ 2 ಕಾಸು 7 ಲಕ್ಷ ಉಂಡು
ಏನ್ ಬನ್ನಿ ತೆನ್ನ ಟೀಮ್ ದಾಗ ಮಾತೇರ್ ಬಂಡೇರ್ ರವಿ ಗೆತ್ತ ಅಕ್ಕನ ಮಗಲಿ ಕಾಸ್ಕೊರ್ಲ ಆಪರೇಷನ್ ಬೋರ್ಡ್ ಅತನ್ ಏನ್ ಬಂಡೆ ಬುಡ್ಚಿ ಎಂಕಲ್ ಗಟ್ಟಿಲ್ಲ ಎಂಕಲ್ ಸಾಲ ಮಲ್ತ ದಾಂಡಲ್ ಕೊರ್ಕ ದೇ ಬಂಡೆ ಎನ್ನ ರೂಲ್ಸ್ ನಾನು ಗೆಪ್ಪೇರೆ ಸಾಧ್ಯನೇ ಇಜ್ಜಿ ಬಂಡೆ ಇನಿಕ್ಲ ಅನ್ಪಿ ನನಕ್ಲಾತಿ ಎನ್ನ ಎಲ್ಲ ಡೇರಿಗೆ ಹೆಚ್ಚಿಗೆ ಮಂಡಲ ಇಂಚ ಬತ್ತಿನ ಫಂಡ್ ನಾನು ಜೋಕ್ಲಿಗೆ ವಿನಃ ಮಲ್ಲಗಲಿ ಎರೆಗ್ಲ ಕೊರ್ಪುಜಿ ಇವನ್ ಎಂಕ್ ಏನ ಅಂಡಲ ಐತ ದುಡ್ಡು ಬನ್ಪೆನ್ ಎಂಕ್ ಬುಡ್ಚಿ ಎಸ್ ಸರ್ ಇರೆಡ್ದು ಯಾನ್ ಇಡೀ ಸಮಾಜ ಕಲ್ಪನಂಚಿನ ವಿಚಾರ ಮಸ್ತುಂಡು ನಿಜವಾದ್ಲ ತೆರೀನಾಥ್ ಮುಗಿಯುಜಿ ಪನ್ಪುನಂಚಿನ ಬಾರಿ ಹೆಮ್ಮೆ ಆಪುಂಡು ಪೆರ್ಮೆ ಆಪುಂಡು ಮೇರೆ ತೂನಾಗ ಮೇರೊಂಜಿ ಯೋಚನಾ ಶಕ್ತಿ ಮೇರನ ಥಿಂಕಿಂಗ್ ಲೆವೆಲ್ ಈಸ್ ಡಿಫ್ರೆಂಟ್ ಪಂಡದ ಈಸ್ ಅಮೇಸಿಂಗ್ ಆಲ್ಸೋ. ಸೊ ಅದೇ ರೀತಿ ಅನೇಕ ಕರೆಗಳು ಬರ್ತಾ ಇದೆ, ಕ್ಷಮಿಸಬೇಕು. ಇವರ ಮಾತುಕತೆ ನೋಡಿದಾಗ ಮಾತಾಡಲೇಬೇಕು ಅನ್ನೋದು ಕೆಲವು ವಿಚಾರಧಾರೆಗಳು ವಾಸ್ತವಕ್ಕೆ ಸತ್ಯವಾಗಿರುವಂತಹ ಹತ್ತಿರವಾಗಿರುವಂತಹ ವಿಚಾರಗಳು. ಕೊನೆಯದಾಗಿ ಒಂದು ಕರೆ ಸ್ವೀಕಾರ ಮಾಡ್ತೇನೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಧ್ವನಿ ಕೇಳ್ತಾ ಇದೆಯಾ? ಹಲೋ, ನಮಸ್ತೆ ಸರ್. ನಮಸ್ತೆ ಸರ್, ನಮಸ್ತೆ. ಪಾತ್ರಲ್ಲ ಸರ್, ಇನ್ನ ಪುದರ ಒಳಪಡ್ದು ಕಾಲ್ ಮಾಡ್ತದಲ್ಲ. ಯಾನ ಶಾಹುಲ್ ಅಮೀದ್ ಕೆಂಪಿ ಕಂಕನಾಡಿ ಹಿಡಿದು ಪಾತಿರದಲ್ಲೇ. ಕಂಕನಾಡಿ ಹಿಡಿದು. ನಮಸ್ತೆ ಸರ್, ಪಾತ್ರಲ್ಲ ಸರ್. ಸರ್, ನಮ್ಮ ರವಿ ಸರ್ನ ವಿಷಯ ಯಾನ ಕೋನ್ ಬನೆಗ ಕ್ರೋಡ್ಪಟ್ಟಿ ಇಡ್ಲ ತೂಯೆ ಬಾರಿ ಮಸ್ತ್ ಒಂಜಿಂದ ಅಂಡೆ ನಮ್ಮ ಊರ್ದ ಒಂಜಿ ಒಂಜಿ ಮನ್ಪುನ ಬೇಲೆ ಉಂಡತ್ತ ಸರ್. ಒಂಜಿ ಬಾರಿ ಒಂಜಿ ನಮ್ಮ ಯುವ ಸಮುದಾಯಕ್ಕೆ ಒಂಜಿ ಉಂಡತ್ತ ಒಂಜಿ ಭಯಂಕರ ಒಂಜಿ ಪ್ರೇರಣೆ ಆರಂಚಿನ ಒಂಜಿ ಪಂಡ ನಮ್ಮ ಎಲ್ಲಿ ಪುನಾಗ ಏತೋ ಜನ ವೇಷ ಪಾಡದೆ ಒಂಜಿ ಮದ್ಯಪಾನ ಮಂತದೆ ಅಂಚ ಮಂತದೆ ಅಕ್ಕಲ್ನ ಒಂಜಿ ಇಂದು ಮಂತೊಂದಿತ್ತೇರೆ ಆಂಡಲ್ಲ ಒಂಜಿ ವೇಷ ಪಾಡ್ದಲ್ಲ ಒಂಜಿ ಮಾನವೀಯತೆ ತೋಜಾ ಒಂದಿ ಪಂಡ ನಾವು ರವಿ ಸರ್ ತೋಜಾ ಏರೆ ಇಂದು ನಮ್ಮ ಮಾತ್ರಲ ಒಂಜಿ ನಮ್ಮ ಒಂಜಿ ಯುವ ಸಮುದಾಯಕ್ಕೆ ಒಂಜಿ ಬೆಟ್ಟೆ ಒಂಜಿ ವಿಷಯ ಯಾನಿತ್ತೆ ಒಂಜಿ ಜಾತಿ ಧರ್ಮ ಮಾತ ಒಂಜಿ ಮರೆತದೆ ಒಂಜಿ ಬಾರಿ ಒಂಜಿ ಹಂಬಲ್ ಒಂಜಿ ಹೃದಯ ಒಂಜಿ ಮಂತೊಂದಿಪ್ಪನ ಒಂಜಿ ಬೇಲೆ ಉಂಡತ್ತ. ರಿಯಲಿ ಹ್ಯಾಂಡ್ಸ್ ಅಪ್ ಸರ್ ಆರೆಗೊಂಜಿ ಸರ್. ಒಂಜಿ ಆರೆ ಕೊರ್ಲಿ ಒಂಜಿ ಹಾಯ್ ಪನೋಡು ಸರ್. ಪಲ್ಲೆ ಸರ್, ಪಲ್ಲೆ ರವಿ ಸರ್ ಕೇನೊಂದುಲ್ಲರ ಸರ್. ಸರ್ ಒಂಜಿ ಬಂದ್ಜಿ ರವಿ ಬನ್ಲೆ. ಹಲೋ ಹಲೋ ಸರ್, ಈರು ಸರ್ ಬಂದ್ಜಿ ಸರ್ ಬನ್ಪಿನಾತ್ ಮಲ್ಲ ಜನ ತಜಿ ರವಿ ಪನ್ಲೆ ಎಂಕ ಐಟೆ ಖುಷಿ ಉಂಡು ಅಂದ ಸರ್. ಓಕೆ ಓಕೆ ಸರ್, ಥ್ಯಾಂಕ್ ಯು. ಓಕೆ ಸರ್, ಥ್ಯಾಂಕ್ ಯು. ಎಸ್ ರವಿ ಕಟಪಾಡಿ ಅವರು, ಕೊನೆಯದಾಗಿ ಇದೆಲ್ಲವೂ ಕೂಡ ನಡುವೆ ಒಂದು ತಮಗೂ ಕೂಡ ಒಂದು ಜೀವನ ಇದೆ, ತಮಗೂ ಕೂಡ ಒಂದು ಬದುಕು ಇದೆ. ಆ ಬದುಕು ಸುಂದರವಾಗಿರುತ್ತದೆ. ಒಂದು ಸಣ್ಣ ಕುಟುಂಬ, ಒಂದು ಬಡತನ ಇದ್ರೂ ಕೂಡ ಖುಷಿ ನೆಮ್ಮದಿಯಿಂದ ತಾವಿದ್ದೀರಾ. ಎಂಚೊಲ್ಲರ್ ಅಮ್ಮ ಬೊಕ್ಕ ಈರ್ ಬೊಕ್ಕ ಎಜ್ಜನೊಲ್ಲರ್ ಎಂಚಾಪುಂಡು ಜೀವನ ಎಂಚಿನ ಸೆಂಟ್ರಿಂಗ್ ಬೇಲೆ ಪೋಂದುಲ್ಲರ್ ಬೊಕ್ಕ ಬೇತಪುರ ಬೇಲೆ ಮಂತುಲ್ಲರ್ ದಾದಾಪುರ ಒಂದು ಎಂಚ ಒಂದು ಪಲ್ಲೆ ಸತ್ಯನ್ಪೆ ಎಲ್ಲರೂ ಖುಷಿ ಇಟ್ಟುಲ್ಲ ದಯಪಂಡ ಎನ್ ನಮ್ಮೆರೊಂಜಿ ಪಂತೇರ್ ಯಾನ್ ನಿಗಿಲ್ಲ ಆಸ್ತಿ ಮಲ್ತಿ ಈ ಪೂಜೆ ಯಾನ್ ಆಸ್ತಿ ಮಲ್ತ ದಿಯರ ನಿಗಿಲ್ ಮೆಗ್ಗೆ ಪಲೆ ಕಂಟೆ ಮರ ಒಟ್ಟುಡು ಪೂಜಾರ ಒಗ್ಗಟ್ಟು ಪೂಜೆ ಓಲಾತಿ ಅಪ್ಪೆಮ್ಮೆ ಮಸ್ತ್ ಆಸ್ತಿ ಮಲ್ತ ಮೆಗ್ಗೆ ಪಲೆ ಒಟ್ಟುಡು ಪೂಜೆ ಎಂಕಲ್ಲ ಮೂಜಿ ಸನ್ಸ್ ಜಾಗ ಗವರ್ಮೆಂಟ್ ಕೊಡ್ತಿ ಎಂಚ ತುಂಡು ಮಲ್ತನಲ್ಲ ಎಂಕೆಲಿ ಒಂಜಿ ಸಾಧಾರಣ ಒಂಜಿ ಗೂಡ್ದಂಗಡಿ ದಿವರೆ ಜಾಗ ಯಾವ ದೇವಂಡ ಎಂಕಲ ಆಜಿ ಜನ ಐನ್ ಜನ ಆಜಿ ಜನ ಜೋಕುಲು ಅಂಚಸ್ಪನ ಖುಷಿ ಇಟ್ಟುಲ್ಲ ಇಲ್ಲ. ಟೈಮ್ ಟು ಟೈಮ್ ಒಣಸುಂಡು ಚಾ ಉಂಡು ಅವಿಡ್ ಮಿತ್ತು ನಂಗೆ ದಾಲ ಬಿಡ್ಚಿ ಅವಿಡ್ ಮಿತ್ತು ತಿಂಡೇಲ ಆಪುಜಿ ಅಂಕಳ್ಳ ದಾಲ ಜಂಕ್ ಮಂಡೆ ಬೆಚ್ಚನೆ ಜನ ಖುಷಿ ಇಟ್ಟಿಲ್ಲ. ಬೇಲೆ ಪೋಪೆ ಬೇಲೆ ಎತ್ತನ ಬೇಲೆ ಪೋಯೆ ಇಜ್ಜಿನ ಬತ್ತೆ ಎಲ್ಲರ ಕುಲ್ಲೆ ತಿಂಡೆ ಜತ್ತೆ ಎನ್ನ ದೋಸ್ನೆಗಳು ಒಳ್ಳೆ ಯಾನು ಎಂಕಲ್ಲ ಸ್ಟೋನ್ ಜಿಮ್ ಇದೇ ಪಂಡ ಎಂಕ್ ಜಿಮ್ ದಾಗ್ಲು ರಡ್ಡು ಜಿಮ್ ದಾಗ್ಲ ಸಪೋರ್ಟ್ ಕೊಡ್ತಾರೆ ಎಂಕಲ್ಲ ವಜ್ರ ಜಿಮ್ ಈ ಸ್ಟೋನ್ ಜಿಮ್ ದಾಗ್ಲು ಬೊಕ್ಕ ಏನ ರವಿ ಫ್ರೆಂಡ್ಸ್ ದಾಗ್ಲು ಎನಿ ಟೈಮ್ ಏನ್ ಕಾಲ್ ಮಲ್ತೇನೆ ಪೂರಾಗ್ಲಿ ಹೆಂಗ್ ಸಪೋರ್ಟ್ ಮಲ್ದಿನಾಗ್ಲಿ ಎಪ್ಪುನು ಇಜ್ಜೆ ಅಂಚಿನ ದೋಸ್ತಿನಾಗಲೊಟ್ಟಿಗೆ ಯಾನ್ ಯಾಪಗಲ್ಲ ಬೇಜಾಡು ಉಲ್ಲೆ ಅಂತ ಪಂಡ್ರೆ ಚಾನ್ಸೇ ಇಜ್ಜಿ ಅಂಚಸ್ ಯಾನ್ ಖುಷಿ ಇಟ್ಟಿಲ್ಲ ಅದೇ ಪಂಡ ಅಗ್ಲ್ ಬಂಗ ಅಂಡಲ್ಲ ಅಗ್ಲಿ ಎಂಕ್ ರಾಜನ ಜೀವನ ತೋಜೆ ಕೊಡ್ತೀನಿ ಅಗ್ಲು ಎಂಚ ಬದುಕೋಡೊಂದು ಅಗ್ಲ್ ಸಪೋರ್ಟ್ ಮಲ್ತಿನೇಟಿ ಇನಿಕೆ ಯಾನ್ ಈ ಸ್ಟೇಜ್ ಇಟ್ಟು ಸತ್ಯ ನಿಜ ನಿಜ. ಎಸ್ ಸರ್, ಎಸ್ ಸರ್. ಅಜಯ್ ಅಣ್ಣ ಲಾಸ್ಟ್ ಅಲ್ಲಿ ದಾದಾ ಪಂಡ್ರೆ ಇಷ್ಟಪಡುವವರು ಈ ಸಂದರ್ಭ. ಎಸ್ ಸರ್. ದಯಪಂಡ ಮೇರ್ನೊಟ್ ವರ್ಕ್ ಮಲ್ತಿ ಪಕ್ಕ ಎಂಕ್ಲ ಒಂಜಿ ಸೇವೆ ಮಲ್ಪುನ ಒಂಜಿ ಒಂದು ಬೈದಿನ. ಸೊ ಯಾನ್ಲ ಅರ್ನೊಟ್ಟಿಗೆ ಸೇವೆ ಮಲ್ತೊಂದುಲ್ಲೆ. ಸೊ ದಾದ ಅರ್ನ ಅಮೌಂಟ್ ವೇಷದ ದಾಲ ದೆತ್ತೊಂದು ಮುಂದಿಜ್ಜಿ ಎಂಕ್ಲೆ ಖುಷಿ ಒಂದುಂಡು ಅರ್ನೊಟ್ ವರ್ಕ್ ಮಲ್ಪೆರೆಗ್. ಓಕೆ ದಾಲ ಒಂಜಿ ಐಡಿಯಾ ಮಲ್ದಾರ ನಾನು ನೆಕ್ಸ್ಟ್ ರವಿ ಅಣ್ಣ ನಿಂಚ ತೂಪ ಆಡು ಬಂಡದ ದಾಲ ಆಲ್ರೆಡಿ ಐಡಿಯಾ ನೆಕ್ಸ್ಟ್ ಇಯರ್ ಮುಲ್ ರಿವೀಲ್ ಮಾಡ್ಕೊಲಿಯಾ ಈರು ಒಂಜಿ ಕೋಟಿ ದೀಂಡಲ ಎಂಕಲ್ ಪನ್ಪಿನಕ್ಕ ಜಾರು ಆರಂದು ಪನೇರ್ ಅಂಡ ಒಂಜಿ ಎನ್ನ ಒಂಜಿ ಲಾಸ್ಟ್ ಒಂಜಿ ರಿಕ್ವೆಸ್ಟ್ ಉಂಟು. ಓಕೆ ಸರ್. ಎಸ್ ಸರ್. ಹೆಚ್ಚಿನಾಗ್ಲಿ ಎಂಕ್ಲು ಅಷ್ಟೇಮಿ ವೇಷ ಮಾಡ್ದು ಪನಗ ಎಂಕ್ಲು ಉಡುಪಿ ಒಲ್ಲ ಮಾಧ್ಯಮ ಕುಲ್ಲನ ಪನ್ನುತ್ತೇರು ಸರ್ ಇರು ಕುಡ್ಲಾ ಬರಡು ಪನ್ನುತ್ತೇರು ಅಂಡಲ ಎಂಕೊಂಜಿ ಆಸೆ ಉಂಟು ದೇಪಂಡ ಒಂಜಿ ವರ್ಷ ಏನ್ ವೇಷ ಪಾಡ್ದು ಕುಡ್ಲಾ ಬರಡು ಪನ್ಪಿ ಎಂಕೊಂಜಿ ಆಸೆ ಉಂಟು. ಓಕೆ ರೈಟ್, ಬ್ಯೂಟಿಫುಲ್. ಖಂಡಿತ ಯಾನ್ ಕುಡ್ಲಾ ಬತ್ತು ವೇಷ ಪಾಡ್ದು ಕುಡ್ಲಾಡ್ ತಿರ್ಗಿ ಅಂದ ದಯಜೀತಿ ಎಂಕೆಲಿಗ್ ನಿಗಲಿ ಸಪೋರ್ಟ್ ಮಲ್ಪ್ಲೆ ಈತೆ ಸರ್. ಮಂಗಳೂರು ದಸರಾ ಬಂದು ಬಾರಿ ಗಮ್ಮತ್ತು ಡಾವು ಖಂಡಿತ ಸರ್. ಒಂಜಿ ಅಪ್ಪಗ
ನಮ್ಮ ರವಿ ಕಟಪಾಡಿ ಬರ್ಪೇರು ಬನ್ನಾಗ ಎಂಕ್ಲೆಗ್ ಒಂಜಿ ಪೆರ್ಮೆದ ವಿಚಾರ ಅಂಡ್ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಜನಕ್ಲೆಗ್ ಸಹಾಯ ಆಪುಣ ವೇತೋಜಂತ ಒಂಜಿ ಕಷ್ಟಗಿ ಸ್ಪಂದಿಸಲು ನಂಬಿಕೆ ಉಂಡು ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಮಸ್ತ್ ಕಾಲ್ ಬರೋದುಂಡು ಅಂಡ್ ಸ್ವೀಕಾರ ಮಾಡ್ಬೋದು, ಬಟ್ ಟೈಮ್ ಇಜ್ಜಿ ಸಮಯದ ಅಭಾವ ತುಂಬಾನೇ ಇದೆ ಅನ್ನುವಂಥದ್ದು. ಅನೇಕ ಕರೆಗಳು ಬರ್ತಾ ಇದೆ, ರವಿ ಕಟಪಾಡಿ ಅವ್ರ ಜೊತೆ ಮಾತಾಡಬೇಕು, ಅವರಿಗೆ ಶುಭ ಹಾರೈಕೆಗಳನ್ನು ಹೇಳಬೇಕು ಅನ್ನೋ ನಿಟ್ಟಿನಲ್ಲಿ. ಆದರೆ ಸಮಯದ ಅಭಾವ ಒಂದ್ ಕಡೆ ಆದ್ರೆ ಒಂದು ಹೆಮ್ಮೆ ಇದೆ, ಯಾಕಂದ್ರೆ ಇವರು ಮಾತಾಡುವಂತಹ ವಿಚಾರಗಳು ಅಂದ್ರೆ ಅನೇಕ ಕರೆಗಳು ಬರುತ್ತೆ, ಆದ್ರೆ ಇವರ ವಿಚಾರಧಾರೆಯನ್ನ ಸ್ವಲ್ಪ ಸಮಾಜಕ್ಕೆ ಮುಟ್ಟಿಸುವಂತ ಕೆಲಸವನ್ನ ನಾವು ಮಾಡಬೇಕಾಗುತ್ತೆ. ಇದರಿಂದ ಹಲವಾರು ಯುವಕರು ಸಮಾಜದಲ್ಲಿ ಇನ್ನಷ್ಟು ಬದಲಾವಣೆಗಳನ್ನು ತರಬೇಕು, ಆ ಕ್ರಾಂತಿಕಾರಿ ಬದಲಾವಣೆಗಳಿಗೆ ನಾಂದಿ ಹಾಡಿದ್ದಾರೆ ರವಿ ಕಟಪಾಡಿ ಅವರು. ಹೆಮ್ಮೆಯಾಗುತ್ತೆ. ಅನೇಕ ಯುವಕರು ಈಗ ವೇಷ ಹಾಕ್ತಾ ಇದ್ದಾರೆ, ವೇಷದಿಂದ ಸಂಗ್ರಹವಾಗಿರುವಂತಹ ಹಣವನ್ನ ಅನೇಕ ಬಡ ಮಕ್ಕಳ ಚಿಕಿತ್ಸೆಗೆ ಕೊಡ್ತಾ ಇದ್ದಾರೆ. ಇದೆಲ್ಲದಕ್ಕೂ ಕೂಡ ಕಾರಣ, ರೀಸನ್ ಅಂತ ಹೇಳಿದ್ರೆ ಬಿಹೈಂಡ್ ರವಿ ಕಟಪಾಡಿ ಅವರು. ಒನ್ಸ್ ಅಗೇನ್ ನಿಜವಾಗ್ಲೂ ಕೂಡ ಹೆಮ್ಮೆಯಾಗುತ್ತೆ. ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನುವಂತಹ ಮಾತೇನಿದೆ, ಈ ಮಾತು ಸತ್ಯ ಕೂಡ ಆಗಿದೆ. ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ವಾಹಿನಿಯಲ್ಲಿ ಮಾಧ್ಯಮದಲ್ಲಿ ರವಿ ಕಟಪಾಡಿಯವರು ನಮ್ಮ ತುಳುನಾಡಿನ ಕಂಪನ್ನ, ತುಳು ಭಾಷೆಯ ಕಂಪನ್ನ ಪಸರಿಸ್ತಾರೆ. ಇದು ಹೆಮ್ಮೆಯ ವಿಚಾರ ಕೂಡ ಹೌದು. ಅದೇ ರೀತಿ ಒಂದು ಮಾತುಗಳು ಆಗ ಒಬ್ರು ವ್ಯಕ್ತಿ ಕರೆ ಮಾಡಿರುವಂತದ್ದು ವಾಸ್ತವ ಸತ್ಯವೂ ಕೂಡ ಹೌದು. ಯಾಕಂದ್ರೆ ಇವರು ಇಷ್ಟು ಕೆಲಸವನ್ನ ಮಾಡ್ತಾ ಇದ್ದಾರೆ, ಇಷ್ಟು ಒಳ್ಳೆಯ ಕೆಲಸವನ್ನ ಮಾಡ್ತಾ ಇದ್ದಾರೆ, ಇಡೀ ಸಮಾಜಕ್ಕೆ ಒಳ್ಳೆಯ ಕೆಲಸವನ್ನ ಪರಿವರ್ತನೆಯನ್ನ ಮಾಡ್ತಾ ಇದ್ದಾರೆ. ಆದ್ರೆ ನಮ್ಮ ಸರ್ಕಾರ ಅದೇ ರೀತಿ ನಮ್ಮ ಆರೋಗ್ಯ ಇಲಾಖೆ ಏನ್ ಮಾಡ್ತಾ ಇದೆ ಅನ್ನುವಂತ ಪ್ರಶ್ನೆಯನ್ನ ಕೂಡ ಕೇಳ್ತಾ ಇದ್ದಾರೆ. ಅನೇಕ ಜನರಿಗೆ ನಾವು ನೋಡಿದ್ದೇವೆ, ಅನೇಕ ಕೋಟಗಳಲ್ಲಿ ಅಥವಾ ಇನ್ನಿತರ ವಿಚಾರಗಳಲ್ಲಿ ಅವರ ಜೀವನಕ್ಕೆ ಒಂದು ಒಳ್ಳೆಯ ಕೆಲಸವನ್ನು ನಮ್ಮ ಸರ್ಕಾರ ಮಾಡಿಕೊಟ್ಟಿದೆ. ರವಿ ಕಟಪಾಡಿ ಅವರು ಯಾಕೆ ನಮ್ಮ ಘನ ಸರ್ಕಾರದ ಮುಂದೆ ಕಾಣ್ತಾ ಇಲ್ಲ ಅನ್ನುವಂಥದ್ದು ದೊಡ್ಡ ಮಟ್ಟದ ಪ್ರಶ್ನೆ. ಜನಪ್ರತಿನಿಧಿಗಳು ಇದ್ದಾರೆ, ನೋಡ್ತಾ ಇದ್ದಾರೆ ರವಿ ಕಟಪಾಡಿ ಅವರ ಕೆಲಸವನ್ನ. ಈ ಬಾರಿಯೂ ಕೂಡ ಉಡುಪಿಯಲ್ಲಿ ಅದೇ ರೀತಿ ನಮ್ಮ ಕರಾವಳಿ ಭಾಗದಲ್ಲಿ ಒಳ್ಳೆಯ ಜನಪ್ರತಿನಿಧಿಗಳು ಇದ್ದಾರೆ ಅನ್ನುವಂತಹ ಒಂದು ನಂಬಿಕೆ ಇದೆ. ಆ ನಂಬಿಕೆಯ ಮೂಲಕ ಒಂದು ಮಾತನ್ನ ಹೇಳ್ತಾ ಇದ್ದೇವೆ, ರವಿ ಕಟಪಾಡಿ ಅವರು ನಮ್ಮ ಜೊತೆ ಇದ್ದಾರೆ. ರವಿ ಕಟಪಾಡಿ ಅವರ ಕೆಲಸವನ್ನ ತಾವುಗಳು ನೋಡಿದ್ದೀರಾ, ಇಡೀ ದೇಶ ನೋಡಿದೆ, ಇಡೀ ರಾಷ್ಟ್ರ ಕೊಂಡಾಡಿದೆ ಕೂಡ ಹೌದು. ಸ್ವಲ್ಪ ಇವರ ಯೋಗ್ಯತೆಗೆ ಅದೇ ರೀತಿ ಇವರ ಯೋಗ್ಯತೆಗೆ ಅಂತ ಹೇಳಿದ್ರೆ ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನೋ ಮಾತೇನಿದೆ. ಅದ್ಭುತವಾಗಿರುವಂತಹ ಕೆಲಸ ಕಾರ್ಯಗಳನ್ನ ನಮ್ಮ ಜನಪ್ರತಿನಿಧಿಗಳು ಮಾಡಿದ್ದಾರೆ. ಸೊ ಅದೇ ರೀತಿ ರವಿ ಕಟಪಾಡಿ ಅವರ ಒಂದು ಜೀವನಕ್ಕೆ ಒಂದು ಒಳ್ಳೆಯ ಒಂದು ದಾರಿದೀಪವಾಗ್ಲಿ, ಆದರ್ಶ ಆಗ್ಲಿ ಇತರರಿಗೆ ತಾವು ಮಾಡುವಂತ ಕೆಲಸಗಳು ಅಂತ ಹೇಳ್ತಾ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ರವಿ ಕಟಪಾಡಿ ಎಡ್ಡ ಹೊಡು ಸರ್. ಇದು ನನಲಾತ್ ಕಷ್ಟಡ್ ಉಪ್ಪು ನಂಚಿನಕಲು, ಕತ್ತಲಿಡ್ ಉಪ್ಪು ನಂಚಿನಕಲು, ಮಸ್ತ್ ಮಲ್ಲ ಮಟ್ಟದ ಸೀಕ್ ಬತ್ತದ ದಾಲ ಇಜ್ಜಿಪ್ ಜೀವನ ಪನ್ನಗ ಈರಾಕ್ಲೆಗೆ ದೇವೇರ್ಲಕ ಹೀರೋಲಕ ಬೈತಾರೆ ಅಂಡ್ ಇರ್ನ ಒಂಜಿ ಪುಣ್ಯದ ಕೆಲಸ ಇಂಚಿನೆ ದುಂಬು ಒಂದು ಪಡ. ಥ್ಯಾಂಕ್ ಯು ಸೋ ಮಚ್ ರವಿ ಕಟಪಾಡಿ ಅಂಡ್ ಅಜಯ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ವೀಕ್ಷಕರೇ, ಇದು ಇವತ್ತಿನ ವಿಶೇಷ ಅಶಕ್ತರ ಬೆಳಕು ರವಿ ಕಟಪಾಡಿ ಅವರು. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.